ಮಾತೆರೆಗಳ ಸೊಲ್ಮೆಲು ಲಾಕ್ಡೌನ್ ಬದುಕು ಕಥೆ ವ್ಯಥೆ ಪಂಪಿನ ಒಂಜಿ ಲೇಸದ ಗೊಂಚಲು ಏನು ಮಲ್ತೊಂದಲ್ಲ ಈಗಲೇ ಮಾತೆರೆಗಳು ಗೊತ್ತಿತ್ತಿಲಕನೆ ಕೊರೋನಾ ಪಂಪಿನ ಸೀಕರದಾತ್ರ ಇಡೀ ಲೋಕನೇ ರಡ್ಡು ತಿಂಗಳು ಹಿಡಿದಿಂಚಿ ಬಂದಾದ ಇಡೀ ಬದುಕನೆ ಒಂಜಿ ರೀತಿ ಕೈದು ಮಲ್ತದ್ದು ಗುಲಾಯಿಸಿ ಹಿಡಿದು ಬಂದಲೆ ಇನಿ ಬೇತೆ ಬೇತೆ ಕ್ಷೇತ್ರದ ಸಂಕಡಲದಾದ ಅಕಲ ಬೇನೆ ಬೆಸರಲ್ದಾದ ಎತ್ತೆತ ಕತೆ ಕುಲ್ದಾದ ಒಂದೇನು ಪೂರ ನಿಕಲ ದುಮ್ಮತೆ ಕಡಿದೆ ಒಂದಲ್ಲ ಇನಿ ಕೊಲ್ಲಿ ರಾಷ್ಟ್ರ ಉಡುಪನ ನಮ್ಮ ತುಳುವೆರ್ನ ಅಂಚನೆ ಕನ್ನಡದ ಅಕಲ್ನ ವಾರೀತಿದ ಕಷ್ಟದ ಬದುಕುಂಡು ಆಯ್ತ ಉಲಮರ್ಮದಾದ ಅಕಲ್ನ ಬದುಕದ ಎತ್ತೆ ಕಥೆ ದಾದ ಪನ್ನೆನ ನಮ್ಮ ತಿರುಂಡ್ರಲ್ಲ ಬದಲೆ ತುಳು ಬದುಕದ ಸಾವಿರ ವರ್ಷದ ಇತಿಹಾಸಗೂ ತನ್ನ ಕೊಡ್ತೀನಿ ಮಲ್ಲ ಒಂಜಿ ತುಳುವೇರೇರು ಕನ್ನಡಿಗೇರಿಯರು ಅಂತ ಬಂಡ ನಮ್ಮ ಕೊಲ್ಲಿ ರಾಷ್ಟ್ರ ಉಡುಪನ ಚಿತ್ರನ ತುಳುವೇರು ಬಾರಿ ಮಲ್ಲ ಮಟ್ಟದ ತುಳುತ್ತ ಒಂಜಿ ಲೇಸಲೇನ ಅಲ್ಪ ಮಲ್ಪಾದಿನಲ್ಲ ಒಂದು ಜಾತ್ ಸಾಧನೆ ಅಲ್ಪ ಮಲ್ದಿನ ಕುಲ್ರ ಮೊಟ್ಟುಗುಲೇರು ಬಂದಲೆ ಇನ್ನು ಅಕುಲು ಬಾರಿ ಬಂಗೋಡುಲೇರು ರಡ್ಡು ತಿಂಗಳು ಹಿಡಿದಿಂಚ ಅಕುಲ ಕೆಲಸ ಒಪ್ಪಂದೆ ಸರಿಕಟ್ಟು ತಿನ್ನರೆಲ್ಲ ವ್ಯವಸ್ಥೆ ಇಜ್ಜಂದಿನ ಅವೇತ ತುಳುವೆರಂಚ ಕಡೆ ಕನ್ನಡ ಕೊಡಿದು ಕಬ್ಬು ಬುಡೊಂದಲೇರು ಅಕಲ್ನ ವಿಚಾರ ನಿಕಲ ದುಪತಿ ಕಡಿದು ಒಂದಲ್ಲ ಬಂದರೆ ಇನ್ನು 4 ಜನ ವಿಶೇಷವಾದ ಭಿನ್ನಾದಿಗೆ ನಮ್ಮೊಟ್ಟಿಗೂ ಕುಲ್ಲರೆಲ್ಲರು ಅಂಚಂದು ನಮ್ಮ ಟಿ ವಿ ಹೊತ್ತ ಕುಲಿಜರು ನಮ್ಮ ಗಲ್ಫ್ ರಾಷ್ಟ್ರದೇ ಪಂಡ ಕೊಲ್ಲಿ ರಾಷ್ಟ್ರದೇ ಅಕಡ ಪಾತ್ರ ಕತೆ ಮಲ್ತೊಂದಿಲ್ಲ ಸುರುಕಾದ ನಮ್ಮ ಕೊಲ್ಲಿ ರಾಷ್ಟ್ರ ಪಂಡಗ ನಮ್ಮ ತುಳುವೆರ್ನ ಮಲ್ಲ ಸಾಲಡು ಎತ್ತರಡು ಮಿತ್ತರಡು ನೆಗತ್ತು ತೋಜನಾರು ದುಬೈ ಉಪ್ಪುಣಂಚಿನ ಸರ್ವೋತ್ತಮ್ ಶೆಟ್ರು ದುಬೈದ ಸರ್ವೋತ್ತಮ್ ಶೆಟ್ರು ನಮ್ಮೊಟ್ಟಿಗೂ ಸೀದಾ ಸಂಪರ್ಕ ಹೋಗೋ ಬೈದೇರು ಇತ್ತ ಆರಡಕ್ಕೆ ಏನಕ ಬಂದಲೆ ಸರ್ವೋತ್ತಮಣ್ಣ ನಮಸ್ಕಾರ ಸರ್ವೋತ್ತಮಣ್ಣ ನಮಸ್ಕಾರ ವಿಶೇಷವಾದ ಕೊಲ್ಲಿ ರಾಷ್ಟ್ರದ ಕಲೆಗೆ ಅಭಿನಂದನೆ ಪನ್ನೊಂದಿಲ್ಲ ಸುರುಕಾದ ಧೈರ್ಯನ್ ಕೊರೊಂದಿಲ್ಲ ನಮ್ಮ ಮಾತೆಲ್ಲ ಒಂಜಾದ ಈ ಕೊರೋನಾದ ವಿರುದ್ಧ ಲಡಾಯಿ ಮಲ್ಪಗಂದ ಪನ್ನೊಂದು ಅಲ್ತ ಸ್ಥಿತಿ ಅಂಚಂಡು ಸರ್ವೋತ್ತಮಣ್ಣ ಐಕಿ ಈರೇ ಸರಿಕಟ್ಟು ಪನ್ನೋಡಾಯ್ನಾರು ಸುರುಟು ನವೀನಣ್ಣ ಹಿರೇ ನಮಸ್ಕಾರ ನಮ್ಮ ಟಿವಿ ಮಾತಾ ಸಿಬ್ಬಂದಿಲೆ ನಮಸ್ಕಾರ ಶಿಕ್ಷಕರಿಗೆ ಇದು ಮಟ್ಟ ಇಲ್ಲಿ ಗೊತ್ತುಂಡತೆ ಮಸ್ತ್ ಜನ ಪರಿಡ ಪೇಪರ್ ಮುಲ್ತ ಸ್ಥಿತಿಗೆ ಮಸ್ತ್ ಹಾಳು ಮಸ್ತ್ ಜನಂತ ಮಸ್ತ್ ಜನಂತ ಕೆಲಸ ಅಂತ ನಿರ್ಬಂಧನ ಅಕಲು ಕೊಟ್ಟು ಅಲ್ಪ ಮುಲ್ಪ ಮತ್ತು ಪೋಂದು ಜನಗಳು ಕೋಡಿ ಜನಕ್ಕೆ ಉದ್ಯಮದ ಕಲೆಗೆ ಉದ್ಯೋಗ ಮಲ್ಪನ ಕಲೆಗೆ ಮಾತ್ರ ತೊಂದರೆ ಆಗುಂಡು ಮೂರು ವಿಶೇಷವಾದ ಮರಣಿ ರಡ್ಡು ಸರ್ತಿ ವಿಮಾನ ಬತ್ತನು ಒಂಜಿ ವಾರ ಬುಡ್ದು ಕೊಡೊಂಜಿ ವಾರ 177 ಜನ ಬತ್ತಿರು 177 ಜನ ಬತ್ತಿರು ಒಟ್ಟು ಗೊಂಜಿ 355 ಜನ ಇಡೆಗೆ ಬತ್ತಿರು ಬಹುಶಃ ನಲ್ಲ ಸಾರ ಕಟ್ಲೆ ಜನ ಅಲ್ಪ ಕಾತೊಂದುಲೇರು ಅಂತ ಒಂಜಿ ಮಾಹಿತಿ ಉಂಡು ಸರ್ವೋತ್ತಮಣ್ಣ ಬಹುಶಃ ಹೆಚ್ಚಿನ ಕುಲು ಇರೆಗೆ ಫೋನ್ ಮಲ್ತೊಂದುಲೇರು ಈರು ಪ್ರವೀಣ ನಂಜನ ಸುಮಾರು ಜನ ಬರೀ ಭಂಗ ಬಿಡೊಂದುಲ್ಲಾರು ವಾರ್ತಿದ ಸಮಸ್ಯೆలు ಅಲ್ಪಂಡು ಸರ್ವೋತ್ತಮಣ್ಣ ಮೂಲ ಬಂಗಾಡು ಅದು ಪಂಜರು ఒక ఊరుడు ಹಿರಿಯರ್ನಗಳು ಮೂಲ ವಿಸಿಟ್ ಇರ್ಬೋತಾರೆ ಅಪ್ಪ ಅಮ್ಮನಗಳು ಬೊಕ್ಕ ಮಾಮಿ ತಮ್ಮದನಗಳು ಮನ ಮೂಲ ಸಿಕ್ಕುಬಿಡ್ತಾರೆ ಅಗಲು ಮೂಜಿನ ಅದು ಮರ್ದದ ವ್ಯವಸ್ಥೆ ಮೆಡಿಸಿನ್ ಮತ್ತೆ ಇಂಡಿಯಾಡ್ ಮಲ್ತವತ್ನಗಳು ಮೂಲ ತಿಕ್ಕುಬಿಡ್ತಾರೆ ಆಗಲಿ ಇಂಡಿಯಾಡ್ ಬತ್ತ ಮೆಡಿಸಿನ್ ಮಲ್ಪಡು ಪಣದು ಮೂಲ ಬೋರ್ಡು ಪಣದುಲ್ಲೇರು ನಾಲ್ಕನೇದು ಮೂಲ ಉದ್ಯೋಗವನ್ನು ಕಳೆದು ಗೆತ್ತಲಿನಗಳು ಉದ್ಯೋಗ ಗೆತ್ತಲಿನ ಕೆಲಸ ಹೋತುಂಡು ಈ ಕೆಲವರು ಇಲ್ಲಡೆ ಕೊಡಂದರು ಅದನ್ನು 3-4 ತಿಂಗಳು ಎಂತ ಊರುಗಳ ಆ ಒಂದು ತವ ಕೊಡಲೇರು ಇದು ಮಸ್ತ್ ಬಾರಿ ಕೊರ್ಮೊಂದುಲ್ಲೇರು ಮೂಲು ಇತ್ತ ಆಗಲಿಗೆ ಪೋವರೆ ಒಂಜೇ ಸಮಸ್ಯೆ ಇಂಗ್ಲಿಷ್ ರಿಪ್ಯಾಟ್ರಿಯೇಷನ್ ಬಂಪೇರು ವಿಮಾನದ ವ್ಯವಸ್ಥೆ ಸರಿಗಟ್ಟು ಇಚ್ಚಿ ಮೂಲು ಖಂಡಿತ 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 ಸರ್ವೋತ್ತಮಣ್ಣ ಇಡೀ ಇತಿಹಾಸ ಬಾರಿ ಮಲ್ಲ ಏರ್ ಲಿಫ್ಟ್ ಪಂದೊಂಜಿ ಸುದ್ದಿ ಆಂಡವರ ಇಡೀ ಗಲ್ಫ್ ದಾಖಲೆನ ಪಿರ ದೇಶಗಳು ಎತ್ತಂಬರ್ಪಿನ ಆಂಡಲ ಸರಿಕಟ್ಟು ವಿಮಾನದ ವ್ಯವಸ್ಥೆ ಆಯ್ಜಿ ಹತ್ತಂದಂಡ ಅಲ್ಪಲ ಒಂಜಾತ ತೊಂದರೆ ಆಂಡ್ ಪನ್ಮಿನ ಪಾತಿರೋಲ್ ಬರೋದುಂಡು ಅವು ವ್ಯವಸ್ಥೆ ನಮ್ಮ ಸರ್ಕಾರ ಸಾಧ್ಯ ಇಜ್ಜಿ ಬೇಗ ಬಣ್ಣಾಗ ಖಾಲಿ ಇವೇಡ್ ಒಂಜಿ ಕಂಟ್ರಿ ಕನ್ನಡದಗಳು ಖಾಲಿ 3,000 ಜನ ಇಲ್ಲೇರು ಇಡೀ 2 ಲಕ್ಷ ಜನ ನಮ್ಮ ಏರ್ ಇಂಡಿಯಾ ವಿಮಾನ ಕೊಡಲಿ ಕಡೆ ಕೊಡಲಿ ಅಬುದಾಬಿ ಬೊಕ್ಕ ದುಬೈ ಡೆಲ್ಲಿದಲ್ಲ ಕೇಳಂದಿಲ್ಲೇರು ಮುಂಬೈದಾಗಲ್ಲ ಕೇಳಂದಿಲ್ಲೇರು ಕೇರಳದಾಗ ಆಂಧ್ರದಲ್ಲೂ ತಮಿಳ್ದಾಗಲೂ ಕೇಳಂದಿಲ್ಲೇರು ಅವೇ ಲೆಕ್ಕ ನಮ್ಮ ಕನ್ನಡದಾಗಲ್ಲ ಅಂಡ ಆತರನ್ನ ಕನ್ನಡದಾಗಲ್ಲ ತುಳುವರ್ನ ಸಂಖ್ಯೆವಂತ ಕಡಿಮೆ ಉಂಟು 3,500 ಆಂಡಲ ನಂಕ್ ವಿಮಾನ ಬರ್ತತೆ ಮೂಲು ಇದ ಮಟ್ಟ ಪಾಡ್ನಿ ಅಬುದಾಬಿ ಕ್ಯಾಪಿಟಲ್ ಸಿಟಿ ಆಫ್ ಯುಎಇ ಇದ ಮಟ್ಟ ಒಂಜಿ ವಿಮಾನ ಬೆಂಗಳೂರಿಗೆ ಹೋಗ್ತದೆ ಒಂದು ಕುಡ್ಲಾಗಲ ಹೋಗ್ತದೆ ವ್ಯಕ್ತಿ ಏನು ಲಡಾಯಿ ಮಾಡ್ಕೊಂಡು ಜಾಗಲ್ಲೈತೆ
ಸರತವಣ್ಣ ಹೆಂಗೋ ಒಂಜಿ ಮಾಹಿತಿ ತಿಕ್ಕಡು ಇರ ನಮ್ಮ ಮಾನ್ಯ ಮುಖ್ಯಮಂತ್ರಿಗಳೆಲ್ಲ ಪಾತೆರ ಕತೆ ಮಲ್ತಿದ್ದಾರೆ ಕುಡಲಾತು ವಿಮಾನವನ್ನು ಒದಗಾವ ಲೆಕ್ಕ ಆ ರೀತಿದ ಪ್ರತಿಕ್ರಿಯೆ ಮಾನ್ಯ ಮುಖ್ಯಮಂತ್ರಿಗಳ ತಿಕ್ಕಂಡು ಸರತವಣ್ಣ ಅಬುದಾಬಿಡುಲ್ಲ ಆಕ್ಚುಲಿ ಎಂಕಲ್ ಒಂಜಿ KNRI ಗ್ರೂಪ್ ಉಂಡು ದುಬೈ ಪ್ರವೀಣ್ ಕುಮಾರ್ ಶೆಟ್ರು ಯಾನ್ ಮುಖ್ಯಮಂತ್ರಿಗಳ ಪಾತ್ರದ ನಮ್ಮ ಮಾನ್ಯ ಮಂತ್ರಿ ಅದನ್ನ ಸಿಟಿ ರವಿಡ ಪಾತ್ರದ ಅದನ್ನ ಅಗಲ ನಲ್ಪ ಪುನ ಅಗಲ ಡಿಪಾರ್ಟ್ಮೆಂಟ್ ಕನ್ನಡದ ಪ್ರಾಧಿಕಾರ ಅದ ಅಧ್ಯಕ್ಷರಾದ ಪುನಃ ನಾಗಾಭರಣ ಅರಡ ಪಾತ್ರದ ಮುರಳೀಧರ್ ಆರೋನ್ಜಿ ಬಪ್ಪಂಜಿ ಆಫೀಸರ್ ಅರಡ ಪಾತ್ರದ ಅಂತಾನೆ ಪ್ರವೀಣ್ ಕುಮಾರ್ ಶೆಟ್ರು ಮರಳಿ ಫೋನ್ ಮಾಡ್ತಾರೆ ನಮ್ಮ MP ಸದಾನಂದ ಗೌಡರೆಲ್ಲ ಪಾತ್ರಿರ್ತಾರೆ ಸೊ ಇಂಚಾದ ಪನಕ ಆ ಒಂಜಿ ಉಮೇದ್ವಾರಿ ಕಡೆ ಸದ್ ದುಬೈ ಒಂಜಿ ರಡ್ಡು ವಿಮಾನ ಪೋಂಡು ಅವ್ರ ಸದಾನಂದ ಗೌಡ ಮಸ್ತ್ ಫೋರ್ಸ್ಫುಲಿ ಮತ್ತ ಪಾತ್ರದ ಬಸದ ಮಲ್ದಿನಿ ಇಂತ ಮತ್ತ ನಮ್ಮ ಜನಕುಲು ಮೂಲ ಬಂಗಡು ಪನಗ ಅಗಲು ಪೋವರೆ ಉಂಡು ನಮ್ಮ ಬೊಮ್ಮೆಲಕ್ಕೆ ಪಾತ್ರ ವಿಮಾನ ಮುಗಿದ ಕಳಕೊಂಡು ನಂತರ ಒಂಜಿ ಗವರ್ಮೆಂಟ್ ನಮ್ಮ ಒಂಜಿ ಕಿವಿಗೊರ ಪ್ರಶ್ನೆ ಖಂಡಿತ ಖಂಡಿತ ಅಂಜನೆ ಬಕ್ಕ ಮುಲ್ಪದ ಕ್ವಾರಂಟೈನ್ ವ್ಯವಸ್ಥೆ ಕ್ವಾರಂಟೈನ್ ಒಂಜಾತು ತೊಂದರೆ ಸುರುಟು ದೇಪಂಡ ಒಂಜಾತು ಸುರು ಬನ್ನಗ ಒಂಜಾತು ವ್ಯವಸ್ಥೆ ಎಲ್ಲ ಸರಿ ಕಟ್ಟಿ ಇತ್ತುಜಿ ಇಂದು ಒಂಜಿ ದೂರ ಇತ್ತು ನೆತ್ತ ಬಗ್ಗಿಟ್ಟು ಇರೆಗೂ ಆ ರೀತಿದ ದೂರ ಬೈತಂಡು ಈರೈಕದ ದಂಡಲ ವ್ಯವಸ್ಥೆ ಮಲ್ತಿದಾರ ಸೊರತವಣ್ಣ ಆಯ್ತು ನಮಗೆಲ್ಲ ದೂರ ಸಾಧ್ಯ ಐತಿ ಕ್ವಾರಂಟೈನ್ ಮಲ್ಪನ ವ್ಯವಸ್ಥೆ ನಮ್ಮ ಡಿಸ್ಟ್ರಿಕ್ಟ್ ದೂರದಲ್ಲಿ ಅವು ಶುರು ಹೋದಿನಿ ಯಾನ್ ಮರಣಿ ಪಾತ್ರ ನಮ್ಮ ಟಿವಿ ಇಂಟರ್ವ್ಯೂ ಮಲ್ಪನ ಪಂಡೆ ಒಂದೊಂದು ಸ್ಯಾಂಪಲ್ ವಿಮಾನದ ಲೆಕ್ಕ ಕೊಡ್ತೀನಿ ಅಂಕುಲು ನನಗ ಸುರುತ ಒಂಜಿ ವಿಮಾನ ಐದು ವಾರ ಮಂದಿ ವ್ಯವಸ್ಥೆ ಅನುಭವ ಅಂತ ಅವು ಸುರುತ ವಿಮಾನ ಅಂಚೆ ಬರ್ತುಕೊಂಡು ಮಲ್ದರು ನೀರು ಒಂಜಿ ಏನ ಇಂಟರ್ವ್ಯೂ ಮಾಡ್ತಾರೆ ದುಬೈ ನೀರು ಕೊರತೆಗಳ ಕಾಸಿದ್ದೆ ಕಾಸಿದ್ದ ಕೇಳ್ತಾರೆ ಎಂಕೊಂಡು ಕೇಂದ್ರ ಮಸ್ತ್ ಬೇಜಾರು ಅಗಳು ಕಾಸಿಚ್ಚಿ ಬಂದ ಯಾಪಲ್ಲ ಬಂದ್ಬಿಟ್ಟಿರು ಕಾಸು ಪರಿಯಾಡಲ್ಲ ಆಗಲೇ ನೀರು ಯಾವುದು ಕಾಸು ಪರಿಯಾಡಲ್ಲ ಆಗಲೇ ಒಂಜಿ ಅನಿಶ್ಚಿಕೆ ನಮ್ಮ ಅಗಳು ದೂರ ಕೊಡ್ತಿರಾಗ ಅಂಚ ಕಂಪ್ಲೇಂಟ್ ಆಗಿ ಅಂಚದ್ದು ಪನಗ ನೀರು ಬರ್ರೆ ಕಾಸದಂತೆ ಬೋಜರು ಒಣ ಸುಮಾರು ಬರ ಕಾಸು ಎಲ್ಲ ಬಂದಿದ್ರು ಮಾತಾಡೋ ಒಂಜಿ 4 ಜನ ಹೋಗ್ತಾರೆ ಅಗಳು ಫೋನ್ ಮಾಡ್ತಾರೆ ಥ್ಯಾಂಕ್ಸ್ ಆತನ ಪಂಡ ಮನ ಅಂಚದು ಈ ಒಂದು ಅರ್ಧ ಉಂಟು ಪಂಡ ಎನ್ನೋ ಅಭಿಪ್ರಾಯ ಸರತಮಣ್ಣ ಹೆಂಗ್ ಗೊತ್ತಿತ್ತಿಲ್ಲ ಕಡಿಯರಾಟಿ ದುಬೈ ಹೋದು ಬಹುಶಃ 30-35 ವರ್ಷ ಆಂಡ್ ಸುಮಾರು ಜನ 42 ವರ್ಷ 42 ವರ್ಷ ಆಂಡ್ ಮಾತಿರ್ಲ ಅಲ್ಪ ಏ ರೀತಿಯದ ಕುಲು ರೀತಿಯದ ಜವಣಿರ್ನ ಕುಲು ದಾದ ಸಮಸ್ಯೆ ಅಂಡಲ್ಲ ಇರೆಗೆ ಫೋನ್ ಅಲ್ಪ ತಂದಂಡ ನಮ್ಮ ಪ್ರವೀಣನ್ನೆಲ್ಲರ ಬೆತೆ ಬೆತೆ ಒಂಜಾತ್ ನಾಯಕರನ್ನ ಕುಲ್ಲುಲ್ಲೇರು ಇತ್ತೆ ಇಡೀ ದಿನ ಫೋನ್ ಬರೋದು ಒಂದೊಂದು ಮಾಹಿತಿ ತಿಕ್ಕೊಂದುಂಡಿರಿ ಅಕಲಿಗೆ ಆ ರೀತಿಯ ಸ್ವಾಂತನ ಕೊರೊಂದಲ್ಲ ಕೆಲಸ ಬೋತಿನ ಅಕಲಿಗೆ ದಾದ ವ್ಯವಸ್ಥೆ ಪನೊಂದುಲ್ಲೇರು ಕಾರಿನ ಒಂಜಿ ವಾರದಿಂಚಿ ಜನಕುಲು ಏನನ್ನು ಜಪ್ಪರೆ ಬಿಡೋದು ರಾತ್ರಿ ಕಾಲ್ ಮಂತೊಂದುಲ್ಲೇರು ಇದು ರಡ್ಡು ವಿಮಾನ ಪೋಂಡು ರಡ್ಡು ವಿಮಾನ ದುಬೈಡ್ ಪೋಂಡು ದುಬೈಡ್ ಪೋನಾಗ ಮೂಲು ಮಸ್ತ್ ಜನ ಅಬುದಾಬಿದಾಗಲೇನು ಲೆಸನ್ ಪೋತು ಜರಗಳು ಅಬುದಾಬಿ ರಿಜಿಸ್ಟರ್ ಮಲ್ನಗಳು ಅಬುದಾಬಿ ಏರ್ಪೋರ್ಟ್ ಪೋಡು ಪಂಪಿನ ಒಂಜಿ ಕಾನೂನಿಗೆ ಆಗಲ್ಲ ಅಂಡ್ ಐತ ಮಧ್ಯಳು ಅರ್ಜೆಂಟ್ ಎಮರ್ಜೆನ್ಸಿ ತಿರುಗಳು ಬಂದು ಗರ್ಭಿಣಿ ಪೊಂಜವು ఒక ಪ್ರಾಯದಾಗಲೇನು ಮತ್ತೆ ಜನ ದುಬೈಡ್ದು 6 ಬಾರಿ 8 ಜನ 6 ಹೆಲ್ಪ್ ಗ್ರೂಪ್ ಮತ್ತ ಎಂಟ್ರು ಮತ್ತ ಒಟ್ಟಾದು ಅಬುದಾಬಿ ದುಬೈಡ್ದು ಕಳಪಡ್ದ ಇತ್ತೆ ಯಾನಕ್ಕೆ ಅವು ಮರಳಿ 2 ಫ್ಲೈಟ್ ಬೈಬೇಕಲ್ಲ ಮೊದಲ ಬ್ಯಾಕ್ ಫ್ಲೈಟ್ ಬರ್ಪಿನ ಭೋಜನದಿತ್ತಿ ಅಂತ ಏಟ್ ಜನ ನಂಗೆ ಫೋನ್ ಮಾಡ್ದ ಕೇಳಿದ್ರೆ ಮಸ್ತ್ ಜನ ಪೋಯರು ದುಬೈಡ್ 2 ಫ್ಲೈಟ್ ಎಂಕುಲ್ ನಲ್ಲ ಮೂರೇ ತಿಗುಬರೋನಲ್ಲ ಅಂತ ಎಂಕ ಸಾಧಾರಣ ಒಂದು 400-500 ಕಾಲ್ ಬೋದಿನ ಆಮೇಲೆ ಲಿಸ್ಟ್ ಮಾಡ್ತಿದ್ರು ಈ ಲಿಸ್ಟ್ ಅಂಬಾಸಿಡರ್ ಬರೆಯುವುದಿಲ್ಲ ಅಂಚೆ CJ ಆಫೀಸ್ ದುಬೈಗೆಲ್ಲ ಬರೆಯುವುದಿಲ್ಲ ಅಗಲು ಅವೇನು ಆಯ್ತಾ ಇತ್ಯರ್ಥ ಮಲ್ತೊಂದಿಲ್ಲ ಎಂಕ ಇಮೇಲ್ ಸಂಭಾಷಣೆ ಏನಾರ ಮಲ್ತೊಂದಿಲ್ಲ ಪ್ರತಿವರೆಲ್ಲ ಬಂಗಾನೆ ಇತ ಬಂಗ ನಮ್ಮ ಉಪ್ಪನಾಗ ನಮ್ಮ ಫ್ಲೈಟ್ ಬರ್ತಿದ್ರೆ ನಮ್ಗೆ ದಾಳ ಮಲ್ಪರಾಪಜಿ ಇತ ಯಾನು ಈ ಪಾತ್ರಲೆ ಸಣತ ಮಣ್ಣ ಒಂಜಿಗಲ್ಗೆ ಪಲ್ಲೆ ಪಾತ್ರ ಬಂದಿನ ನಮ್ಮ ಪಾತ್ರದ ಬೇಜಾರ ನಮ್ಮ ಗವರ್ಮೆಂಟ್ ಪಾತ್ರದ ಬೇಜಾರ ಸೊ ಖಾಲಿ ಪಾತ್ರ
ಈ ಕಾರ್ಯಕ್ರಮದ ಉದ್ದೇಶ ನಿಕಲ್ನ ಈನ ಬೇನಂಡ ನಿಕಲ್ನ ಎಂಚಿನ ಆ ತೊಂದರೆಲುಂಡ ಅಯ್ಯನ್ ಪೂರ ನಮ್ಮ ವ್ಯವಸ್ಥೆಗೆ ರಾಜಕೀಯ ವ್ಯವಸ್ಥೆಗೆ ಆಡಳಿತಗೂ ಮುಟ್ಟವನಂಚಿತ್ತಿನ ಪ್ರಯತ್ನ ಮಲ್ತೊಂದಿಲ್ಲ ಖಂಡಿತವಾದನೆಕ್ಕೆ ಸಕಾರಾತ್ಮಕ ಆದ ನಮ್ಮ ವ್ಯವಸ್ಥೆ ಜಿಲ್ಲಾಡಳಿತ ಅಥವಾ ನನ್ನ ರಾಜ್ಯ ಸರ್ಕಾರ ಸ್ಪಂದನೆ ಮಲ್ಪುಣವನ್ನ ವಿಶ್ವಾಸಗಳು ನವೀನ್ ಈ ವಿಷಯ ಮಾಧ್ಯಮ ರಂಗಗಳು ಮಸ್ತ್ ಕೆಲಸ ನಮ್ಮ ಟಿವಿ ಮಾತೆಲ್ಲ ನೆತ್ತಪಿನವಳು 5 ಪಿಲ ಕೊಡ್ತಾರೆ ಕರ್ಮ ಅವ್ ಕರೆಕ್ಟ್ ಅಂತ ಒಂದು ವಿಷಯ ಏನವಂತ ಈತ್ ನಮ್ಮ ಎಲ್ಲ ದೇಶ ದಿನದಲ್ಲಿ ನಮ್ಮವಂತೆ ನಮ್ಮವಂತೆ ಕೇನಾಡು ನಮ್ಮ ಪಂಪಾಗಲು ಕೇನಾಡು ಪಂಡ್ ಅಡಿಗಡಿ ಎದಕ್ಕೆ ಸಿಎಂ ಆಫೀಸ್ದಾಗಲೇ ಬರಪೆ ಸೆಂಟ್ರಲ್ ಮಿನಿಸ್ಟರ್ ಬರಪೆ ಅಂಬೇಸರ್ ಬರಪೆ ಸಿಜಿ ಆಫೀಸ್ ಟ್ರೈ ಮಲ್ಪುಗ ಆಯ್ನಾದ ಜನಗಳು ಹೆಲ್ಪ್ ಮಲ್ಪುಗ ಪಣ್ಣ ಉದ್ದೇಶಪೂರ್ವಕವಾದ ನಮ್ಮ ದುಂಪ ಒಂದಿಲ್ಲ ಅಂಡಲ್ಲ ಹಗಲು ಸುದ್ದಿ ಮನೆ ಪೂಜಾರಿ ಏರ್ಲ ಒಂದು ಬೇಜಾರು ತುರುಚಿ ಅಂಡ ಕೇಂದ್ರ ಗ್ರೂಪ್ ಪ್ರವೀಣ್ ಕುಮಾರ್ ಶೆಟ್ಟಿ ದುಬೈ ಮಸ್ತ್ ಟ್ರೈ ಮಾಡ್ತಂದ್ಲೇರು ಎಲ್ಲ ಮಸ್ತ್ ಟ್ರೈ ಮಾಡ್ತಂದ್ಲ ತೂಕ ಒಂಜತ್ರ ಯಾನ್ ಬಾಯ್ತಾ ಜನಗಳು ಫೋನ್ ಮಲ್ಪದಾಗ ಏನ ಬಂದ್ಬಿಟ್ಟು ಗೊತ್ತೀನಿ ಅಣ್ಣ ನೀವು ಅಕ್ಕನಗಳು ನೀವು ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ನೀವು ಫೋನ್ ಒಂಜಿ 15 ಆಳ್ಮೇಡು ಉಪ್ಪು ಖಂಡಿತ ನೀವು ಹೋಗ್ಬಾರ್ದು ಅಂಡ್ ವರಾನ ಸರತಮಣಿ ಈರಡ ಬಹುಶಃ ಪಾತೆರೆ ಒಂಜಿ ಜನ ಕಾತೊಂದುಲೇರು ಈರಡ ಪಾತೆರೆ ಕಾತೊಂದುಲೇರು ರತ್ತೂಕ ಒಂಜಿ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಏರುಂದು ಸುಧಾಕರ್ ಕುದ್ರೋಳಿ ಪಲ್ಲೆಣ್ಣ ಪಾತೆರ್ಲೆಣ್ಣ ಏರಿ ನಾನೇನ ಅಂದಣ್ಣ ಪಲ್ಲೆಣ್ಣ ನಾನೇನ ಸುಧಾಕರ್ ಕುದ್ರೋಳಿ ಗೊತ್ತಾಂಡತಿ ಪಲ್ಲೆ ಗೊತ್ತಣ್ಣ ದಾಲಜಿ ಆನ ಪ್ರೋಗ್ರಾಮ್ ದಪ್ಪನ ಈರ್ನೆತ್ತಿಂಡು ಅಂಚ ಈರೆಗಳ ಒಂಜಿ ನಮಸ್ಕಾರ ಪಂಡದು ನಮ್ಮ ಸರಸಮಣ್ಣಡ ಒಂಚೂರು ಪಾತೆರ್ ಗವಂಡದು ಖಂಡಿತ ಪಲ್ಲೆ ಸರಸಮಣ್ಣ ನಮಸ್ಕಾರ ಸುಧಾಕರ್ ಕುದ್ರೋಳಿ ರಾಜ್ಯನ ಡ್ಯಾಡಿ ಗೊತ್ತಾಂಡು ಯಾನ್ ಬಾರಿ ಸಂತೋಷ ಅಂಡು ಖುಷಿ ಅಂಡು ಬಾರಿ ಸಂತೋಷ ಅಂಡು ಇದೇನು ಟಿವಿ ತೂದು ಬಾರಿ ದುಬೈಡ್ ಮತ್ತು ನಮ್ಮ ಜನಕ್ಕೆ ಬಾರಿ ಪೂರ ನಮ್ಮದೆಲ್ಲ ಹೆಲ್ಪ್ ಮಾಡ್ತಾರೆ ಅಂಚ ದೇವರು ನನ್ನಲ್ಲ ಈರೆಗೆ ಆಯುರ ಆರೋಗ್ಯ ಕೊರದು ಖುಷಿ ದೀವಾಡು ಬಂದೊಂಜಿ ಎನ್ನ ಆಶೆ ಸರತಮಂಡಡು ಕೊಲಂಜಿ ಹೆಚ್ಚಿನ ಕುಲು ಊರ್ದಕುಲು ಎಂದೇರು ದುಬೈಡ್ ಅತಂದಂಡ ಕೊಲ್ಲಿ ರಾಷ್ಟ್ರ ಉಡುಪುನಕುಲು ಬಾರಿ ಕಾಸ್ ತಕುಲು ಒಂದು ಕಾಸ್ ತಕುಲು ಉಲ್ಲೇರು ಐತೊಟ್ಟು ಬಜಿ ಪಾಪದಕುಲು ಇನ್ನು ಮಸ್ತ್ ಜನ ಲೇರು ಇನ್ನು ಅಕುಲು ಬಸ್ ಬರ್ರೆ ಇಡೇ ವಿಮಾನದ ಟಿಕೆಟ್ ಮಲ್ಪರೆ ಬಂಗಾತನ ಅತನಂದ್ರ ಕ್ವಾರಂಟೈನ್ ಕುಲು ಅಂಚಿತನ ವ್ಯವಸ್ಥೆ ಮಲ್ಪರೆ ಬಂಗಾತನ ಅಕಲಿಗೆ ದಾದ ವ್ಯವಸ್ಥೆ ಅಲ್ಪ ಮಲ್ತಂದಲ್ಲ ಅಣ್ಣ ಸೈಜ್ ಪತೆ ಮಸ್ತ್ ಜನಟ ಏತ್ ಫೋನ್ ಮಾಡ್ಕೊಂಡು ಕಾಸೆತ್ತಿ ಕಾಸೆತ್ತಿ ಕಾಲೇಜ್ ಪೊಳ್ಳಿ వాళ్ళు విద్యుత్తుడిపోతుంది మంత్రి త్రీలలో 300 ದಿನಾಂಶ ತಿಂಗಳು 2 ತಿಂಗಳದ ಬಾಕಿ ಉಂಟು ನಾಳೆ ಕೆಲಸ ಅಡ್ವಾಂಟೇಜ್ ನಮ್ಮ ಉದ್ಯಮಿ ಮೂಲ ನಗರ ಮಗಲ ಪಂಡ್ರೆ ಬಗ್ಗೆ ಉದ್ಯಮಿ ಹೋದು ಆ ಪಣ್ಣ 2 ತಿಂಗಳ ఒక నీకు ఇంచిన బంగారం యాంత్రణ వల్ల యాన్ పర్పెండిక్ ఈవెన్ ఫ్లైట్ ಖಂಡಿತ ಏರ ಇರಡ ಪಾತೆರ ಕಾತೊಂದುಲೇರು ಹಲೋ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ ಯಾರುಂದು ಸಂಪತ್ ಶೆಟ್ಟಿ ದುಬೈರ್ದು ಸಂಪತ್ ಶೆಟ್ಟಿ ತೋಕೂರು ಪಲ್ಲೆಣ್ಣ ಒಂದು ದಾದಪಂಡ ಇತ್ತು ಸರ್ವತೋಂಡ ಅಂಚಿಡುಲ್ಲೇರು ಹರಡ ಒಂಜಿ ರಡ್ಡು ಎಂಕ್ ಒಂದು ಮಲ್ಪೋರು ಪಂಡ ಈ ಮುಖಾಂತರ ಬೇಪಂಡ ಯಾನ್ ಮುಳ್ಳು ಎಂಕ್ ಕೆಲವರು ಪಂತೇರು ಪಂಡ ಇತ್ತು ಸರ್ವತೋಂಡ ಏನು ಕ್ಲೋಸ್ ಇಲ್ಲ ಅಂಚ ಮಗ ಕೆಲವರು ಏನಡ ಪಂತೇರು ಅವೇನು ಯಾನ್ 6 ಎಂಕ್ ಸುರುಟು ಪಂದಿತ್ತೇರು ಏರ್ಲ ಪ್ರಾಬ್ಲಮ್ ಇತ್ತು ಎನ್ನ ನಂಬರ್ ಕೊರು ನಿನ್ನ ಪನ್ನ ಹೆಪಾನಿಂದ ಅಂಚ ಮಸ್ತ್ ಜನ ಕೊಡ್ತೇರು ಆಯ್ತು ಮಸ್ತ್ ಜನನ 6ನೇ ಮುಖಾಂತರ ಕಡಬ್ದೇರು ಇತ್ತು ಕೆಲವರು ಓರಿದ್ದೇರು ಅಗುಲ್ಲ ಲೀಸ್ಟ್ ಉಳ್ಳೇರು 6ನ ಫಾಲೋ ಅಪ್ ಅಕಲ್ಲೆಗೆಂಚ ನೆಕ್ಸ್ಟ್ ದ ಫ್ಲೈಟ್ ಕಡಪ್ನ ಒಂಜಿ ಅಂದಾಜು ಉಂಡ ಎಂದು ಸರ್ವತೋಮನ್ನೋಡ ಪನೋಡ್ರೆ
ಖಂಡಿತ ಥ್ಯಾಂಕ್ಸ್ ಪ್ರಶ್ನೆ ಕೇಳಿದ್ವಿ. ಖಂಡಿತ ಕಳಪುಡು ಈಮಾ ಲಾಂಡ್ರಿ ಐಟ್ 13 ಜನ ನಮ್ಮ ಈಮಾ ಲಾಂಡ್ರಿ ಬಂದಾದ್ನೇಟ್ ನಾನು ಪಂಡ ಸೆಪರೇಟ್ ಇಮೇಲ್ ಅವ್ರು ಸೆಪರೇಟ್ ಇಮೇಲ್ ನಮ್ಮ ಅಂಬಾಸಿಡರ್ಗಳು ಸಿಜೆ ಆಫೀಸ್ ಫಾರ್ವರ್ಡ್ ಮಾಡಿದಾರೆ. ನೆಕ್ಸ್ಟ್ ಕಳಪುರ ಬಂದದ್ದು ಇನ್ಸ್ಟ್ರಕ್ಷನ್ ಮಸ್ತ್ ಜನಕ್ಕೂ ಇರ್ತಾವೇನು ಲಿಸ್ಟ್ ಮತ್ತೆ ಅಭ್ಯಾಸಿ ಕಳಪುರ ಸಿಜೆ ಕಳಪುರ ಅಗಲ ಮಂತ್ರಿಗಳಲ್ಲಿ ಬಂಜಿನ ಪೊಡ್ಗೆ ತುಂಬ ಬೋಪೇರು ನೆಕ್ಸ್ಟ್ ಬೋಪೇರು ಒಕ್ಕ ಮೆಡಿಕಲ್ ತಂಗಳು ಜಾಬ್ಲೆಸ್ ಇರುವ ಪ್ರಶ್ನೆ ಇರೋದಂತಲೇ ಪೂರ ಸರ್ವ ತಮಿಳ್ನಾಡ ಪಾತೆರ ಕೇಂದ್ರ ಸುಮಾರು ಸಂಗತಿ ನಾನು ಇನ್ನಿತ್ಯ ಒಂದು ಕಾರ್ಯಕ್ರಮ 4 ದೇಶದ 4 ಕೊಲ್ಲಿ ರಾಷ್ಟ್ರದ 4 ದೇಶದ ನಮ್ಮ ಜನನಾಯಕರ ಪಾತೆರ ಉಲ್ಲ ಐಕಾತ್ರ ಇರಗಿ ಈ ಪೊರ್ತರು ಸೊಲ್ಮೆ ಸಂದಲ್ಲ ಸರ್ವದವಣ್ಣ ಸರತವಣ್ಣ ಸೊಲ್ಮೆಲು ಕೂಡ ಒಂಜಿ ಮೂಜಿ ಜನ ಬಿನ್ನೆರ್ರಕಲ್ಲ ಪಾತೆರಂಡು ವಿಶೇಷವಾದ ಮಸ್ಕತ್ತದ ಅಂಚನೆ ಕತಾರ್ದ ಒಟ್ಟಿಗೂ ಸೇರನ್ರಲ್ಲಿರು ಅಂಜನೆ ಬೆಹರಿಂದ ಬಿನ್ನೆರ್ ಸೇರನ್ರಲ್ಲಿರುತ್ತೆ ಸುಚೇತನ ಅಂಚನ್ ಓಮನ್ ಬಿಲ್ಲವಾಸ್ದ ಗುರುಕಾರ್ದಿ ಸುಚೇತನ ಅಂಚನ್ ನನ್ನ ಕೆಲವು ಸೆನೆಟ್ ನಮ್ಮಟ್ಟು ಬತ್ತು ಸೇರನ್ರಲ್ಲಿರು ಓಮನ್ ಪಂಡ ಮಸ್ಕತ್ ದೇಶದ ನಮ್ಮ ತುಳುವೆರ್ನ ಅಂಚನೆ ಕನ್ನಡಿಗರ ಪರಿಸ್ಥಿತಿ ವಾರಿ ತಿಂಡು ಐತೆ ದುಬೈ ಅತ್ತಂದ ಅಬುದಾಬಿದ ಪರಿಸ್ಥಿತಿ ನಮ್ಮ ಸರ್ವತ ಮಂಡಳಕೆಂಡ ಅಂಚನೆ ಬಿಲ್ಲವಾಸ್ ಓಮನ್ ಬಿಲ್ಲವಾಸ್ದ ಗುರುಕಾರ್ದಿ ಸುಚೇತನ ಅಂಚನ್ ನಮ್ಮೊಟ್ಟು ಬತ್ತ ಸೇರೊಂಡ್ರಲ್ಲರು ಅಲ್ತ ಜನಕುಲು ಖಾಲಿ ಬಿಲ್ಲವಾಸ್ ಮಾತ್ರ ಇಡೀ ನಮ್ಮ ತುಳುವೇರು ಬಣ್ಣ ಕೂಡ ಪಂಡ್ರೆ ಬಾಯ್ಕವೆ ಖಾಲಿ ತುಳು ಭಾಷೆ ಪಾತ್ರ ನಕುಲು ಮಾತ್ರ ತುಳುವೇರತ್ತೆ ನಮ್ಮ ತುಳುನಾಡಿ ಏರ್ ಮಾತ ಉಲ್ಲೇರ ಅವು ಬ್ಯಾರಿ ಭಾಷೆ ಪಾತ್ರ ರಚಿತನ ಸಾಬೇರ್ ನಕುಲು ಪರ್ಯಾವು ಅತ್ತಂದಂಡ ಕ್ರಿಶ್ಚಿಯನ್ ಭಾಷೆ ಪಾತ್ರನ ಪೊರ್ಬುಲ್ ನಕುಲು ಪರ್ಯ ಅಕುಲ್ಲ ನಮ್ಮ ತುಳುವೇರೆ ನಮ್ಮ ತುಳುನಾಡಿ ಏರ್ ಮಾತ ಉಲ್ಲೇರ ಅಕುಲು ಮಾತ ತುಳುವೇರು ಅಂಚಿತಿನ ತುಳುವೇರು ಏರ್ ಮಾತ ಕೊಲ್ಲಿ ರಾಷ್ಟ್ರಡುಲ್ಲೇರ ಇನಿ ಕನಗ ಕೊರೋನಾದ ಹತ್ರ ಬಾರಿ ಬಂಗಡುಲ್ಲೇರು ನಮ್ಮ ತೂವರೆ ದೂರಡು ತೂನಗ ಬಾರಿ ಪೊರ್ಲು ತೋಜುಂಡು ಫಾರಿನರ್ದು ಬತ್ತೇರು ಪನ್ಪ ತಂದಂಡ ಕೊಲ್ಲಿ ರಾಷ್ಟ್ರಡು ಬತ್ತೇರು ಎಂದು ಪನ್ಪ ಏಪಲ ಬಾರ ಐಸ್ರೋಡ್ ನಮ್ಮ ಕಲೆ ನೆದುಕೊನು ಅಂತ ಇನಿಕಾನಗ ಕಲ ಪರಿಸ್ಥಿತಿ ಬಾರಿ ಗಂಭೀರ ಉಂಡು ಅಂಚಿತಿನ ಪೊರ್ತುಡು ತುಕ ಇನಿ ಓಮನ್ ಅತ್ತಂದನ ಮಸ್ಕತ್ತದ ಪರಿಸ್ಥಿತಿ ಎಂಚುಂಡು ನಮ್ಮ ಕೇಂದ್ರವಲ್ಲ ಅಂಚಿನ ಬಂದ್ರು ನಿಕುಲು ಪಾತ್ರ ಕತೆ ಮಲ್ಪೊಲಿ ನಮ್ಮನೆ ತುಳುವೇರು ಇನಿಕಾನಗ ಏಲ್ ಕಡಲ್ದ ಅಪೆದೆಕ್ಕಿಡು ಉಲ್ಲೇರು ವಾರಿತಿದ ಕಷ್ಟಡು ಉಲ್ಲೇರು ಅಕಲ್ನ ಬೇನೆ ಬೇಸರದಾದ ಕೇನುನ್ಗ ಪಂದ್ ಪನೊಂದು ಕೂಡ ಲೆಪ್ಪು ಗೋಕೊನು ಹಲೋ ಬಾಂಬೆ ಬರ್ತಿರ್ನು ಲೈವ್ ಬರಂದಿತ್ತನದೆ ಅto ಮೊನಿಗಲು ಬೇತಪುರ ಲೈನ್ ಗೆ ತುಂಬ ಎಂಗಲ್ ಬಾಂಬೆ ದಾಲ ಪ್ರಾಬ್ಲಮ್ ನಿಗುದಲ್ಲ ಉನ್ನಿ ಮಾಡ್ತಂದು ಇದ್ದಾರೆ ಮರಣಿ ಮಲ್ದನ ಪುರ ಪ್ರಾಬ್ಲಮ್ ಓ ಮರಣಿ ಮಲ್ದ ಬೊಂಬೈ ಪೂನಾ ಅಂಜನೆ ನಮ್ಮ ಬೇತೆ ಬೇತೆ ರೂಪನ ಜಿತ್ತನ ತುಳುವೆರ್ನ ಖಂಡಿತವಲ್ಲ ಬಾರಿ ನಿಗಲ್ಲ ಲೈನ್ ಅಂದ್ರೆ ಪನ ಪ್ರತ್ಯಂಜ ಇಕ್ಲ ಬಾಂಬೆ ದಗುಲೆ ಮೇನ್ ಇತ್ತ ಈ ಕಂಡೀಷನ್ ಪನ ಒಂಜಿ ಜನಕುಲಂಜಿ ಸಮಾಧಾನ ಮಾಡಿದ್ರೆ ಆಚೆ ಬಗದಾಲ ಖಂಡಿತ ಯಾ ಮೊರನೇರ ಪಂಡೆ ಬೊಂಬೈದ ಕುಲ್ ಬೇತತ್ತು ನಮ್ಮ ಊರ್ದ ಕುಲ್ ಬೇತತ್ತು ಒಂಜಿ ತುಳು ಅಪ್ಪೆನ ರೆಡ್ಡು ಜೋಕುಲ ಕುಲ್ ಮಾತಿರ್ಲ ಎಡ್ಡೆಡೆ ಉಪ್ಪೋಡು ಎಂಕುಲ್ ಬಂದಾಗ ಇತ್ತೆ ಪನ್ನ ಯುಪಿ ಬಿಹಾರ್ ದಾಗ ಪುರ ಎತ್ತುನ ಬಂತೊಂದುಲ್ಲೇದು ಎಂಕುಲ್ ಬಂದ ಎಂಕಲ ಕರ್ಮಭೂಮಿ ನಮ್ಮ ಜನ್ಮಭೂಮಿ ಊಟ ನಿಂತಲ್ಲ ಒಂದು ಎಂಕಲ ಕರ್ಮಭೂಮಿ ಎತ್ತೇ ಬಂಗಾವಾಡು ಕೂಡ ಉಂಟು ಅಂದ್ರೆ ಧೈರ್ಯ ಒಂದು ಎತ್ತೇ ಬಂಗಾವಾಡು ಕೂಡ ಧೈರ್ಯ ಉಂಟು ಕೂಡ ನಮ್ಮ ಊರ್ದ ಪ್ರತಿಯೊಂದು ವೆಹಿಕಲ್ ನಾವು ಹೆಲ್ಪ್ ಆಗ್ತದೆ ತಾಕತ್ ದೇವರು ಎಂಕಲೆ ಕೊರೋಡು ಆಚೆ ಎಂಕಲೆ ಬಸ್ ನಿಗಲ ಒಂಜಿ ಆಶೀರ್ವಾದ ಖಂಡಿತ ನಮ್ಮ ಮಿಂಚಿತಿನ ದೈವ ದೇವರು ನಿಗಲೊಟ್ಟು ಏಪಲ ಉಲ್ಲೇರು ದೇಪಂಡ ಇನಿಕನ್ನ ಎತ್ತೋ ದೇವಸ್ಥಾನ ಎಡ್ಡೆ ಅವಡುಂದಂಡ ಜೀರ್ಣೋದ್ಧಾರ ಅವಡುಂದಂಡ ಅತ್ತಂದಂಡ ಮಾಡಮುಕ್ಲಿ ಬಾನ ತೋಜುಡು ఉందంಡ ಐಕ್ ಮಲ್ಲ ಕಾಣಿಕೆ ಅತ್ತಂದಂಡ ಮಲ್ಲ ಕೊಡುಗೆ ಅಪ್ಪನು ನಮ್ಮ ಬೊಂಬೈದ ಅಂಚನೆ ಬೆತೆ ಬೆತೆ ಉರ್ದ ಅಂಜನೆ ನಮ್ಮ ಗಲ್ಫ್ ರಾಷ್ಟ್ರದ ತುಳುವೇರು ಹಿಡ್ದು ಈ ಪೊರ್ತುಡು ಬಂಗ ಮಾತೆರೆಗ್ಲ ಬೈದರು ಅಂಚಿತನಲ್ಲಿ ಮಾತೆರೆಲ್ನ ದೈವ ದೇವರು ರಕ್ಷಣೆ ಮಲ್ಪಡೋದು ನಮಗೆ ಏನು ಲ್ಯಾತೆ ಸೊಲ್ಮೇಲಣ್ಣ ಬಂದ್ರೆ ನಿಕುಲ ಲೆಪ್ಪು ಕೊರಲಿ 4 ಒಂಜಿ 7 ರೆಡ್ಡಿ 7 ಅಂಚನೆ ಓಮನ್ ಬಿಲ್ಲವಾಸ್ದ ಗುರುಕಾರ್ದಿ ಸುಚೇತನ ಅಂಚನ್ ನನಗೆ ಕೆಲವೇ ಸೊನ್ನಟ್ಟು ಮತ್ತು ನಮ್ಮನ್ನು ಸೇರೊಂಡ್ರಲ್ಲರು ಅಂಚನೆ ಬೆಹರಿನ್ ಹಿಡ್ದು ಕನ್ನಡ ಸಂಘದ ಮಾಜಿ ಗುರುಕಾರ್ಲಂದು ತುಳುಬಕ್ಕ ಕನ್ನಡ ಭಾಷೆ ಸಂಸ್ಕೃತಿಗೆ ಬೋಡಾದ ಪುನೊಂದು ಪುನಂಚಿತ್ತಿನ ಆಸ್ಟಿನ್ ಸಂತೋಷ್ ಕುಮಾರ್ಲ ಒಂತೆ ಬರ್ತರು ಬತ್ತ ಸೇರೊಂಡ್ರಲ್ಲರು ಐದು ಒಕ್ಕ ಕತಾರ್ ಬಿಲ್ಲವಾಸದ ಗುರುಕಾರೆ ರಘುನಾಥ್ ಅಂಚನ್ ಆರ್ಲ ಬತ್ತದ ಸೇರೊಂಡ್ರಲ್ಲರು ಕತಾರ್ದ ಪರಿಸ್ಥಿತಿ ಅಂಚಂಡು ಕತಾರ್ ದೇಶ ನಮ್ಮ ತುಳಿಯವರು ವಾರ ಬಂಗಡುಲ್ಲೇರು ಏರ್ ಮತ ಊರಿಗೆ ಬರಪಿದಾರ್ದಿರು ಅತ್ತಂದಂಡ ಎರೆ ಮಾತಾರಪ್ಪ ತೊಂದರೆ ಒಂದುಂಡು ಪಂಪಿನತ್ತ ಬಗ್ಗೆ ಟಾರ್ಲ ಮಾಹಿತಿ ಕೊರಲ್ಲರು ಬಂದಲೆ ಈ ಒಂದು ಕಾರ್ಯಕ್ರಮ ನಮ್ಮ ಟಿವಿದ ಚಾನಲ್ ಎಂಚ ಪೋವೊಂದುಂಡ ಆಯ್ತಾ ಒಟ್ಟುಗು ಯೂಟ್ಯೂಬ್ ಉಡ್ಲ ಪೋವೊಂದುಂಡು ಅಂಚನೆ ಫೇಸ್ಬುಕ್ ಉಡ್ಲ ಪೋವೊಂದುಂಡು ಅಂಚತ್ರ ಇಡೀ ಲೋಕಡು ಒಂಜೇ ಪೊರ್ತುಡು ಮೂಲ ಎಂಜಿನ ಮಾತ ಪಾತಿರೋ ನಾವು ಪೂರ ನಿಕಲ್ನ ಕಿಬಿಕ್ ಮುಟ್ಟವನ ಚಿತ್ತನ ವ್ಯವಸ್ಥೆಯನ್ನು ಮಲ್ತೊಂದಲ್ಲ ಬಂದಲೆ ಫೇಸ್ಬುಕ್ ಉಡ್ಲ ನಿಕಲ್ನ ವಿಚಾರಗಳನ್ನು ಕಮೆಂಟ್ಸ್ ಪಾಡೋಲಿ ಪಂದು ಪನೊಂದು ಸುಮಾರು ಜನ ತೋರ್ತೆ ನೆತ್ತ ಬಗೆಟ್ ತನ್ನ ಸಂಗತಿಲೇನು ಪರ ತಿರುಪಾದಿರು ಕೆಲವರು ಮನೊಂದುಲೇರು ಅಲ್ಪ ಕೊಲ್ಲಿ ರಾಷ್ಟ್ರೋಡು ಎತೋ ಜನತ ಕೆಲಸ ಪೋತುನಿಗೆ ಅಂಚನೆ ಕೆಲಸ ಇತ್ತಿನ ಕಲೆಗ್ಲ ಅರ್ಧ ಸಂಬಳ ಪಾಡೊಂದುಲೇರು
ಉನರೆ ತಿನರೆ ಬಂಗಾಪಿನಂಚಿತ್ತಿನ ಪರಿಸ್ಥಿತಿ ಎಂಕುಲುಲ್ಲ ನಮ್ಮ ಸರ್ಕಾರದ ಕುಲ್ ನೆತ್ತ ಬಗೆಟ್ ಒಂಜಾತ್ ಕ್ರಮದ ತುನುಡು ಪಂಪಿನಂಜಿ ಪಾತ್ರೆನ ಕುಲ್ ಕೇನೊಂದು ಲೇರ್ ಖಂಡಿತವಾದ್ಲ ನಮ್ಮ ಈ ಉದ್ದೇಶಲ ಐತೆ ನಮ್ಮ ಕಾಲಿ ಮುಲ್ಪ ಪಾತ್ರೆಂಡ ಯಾವಂದ ಎಕಡೆ ಸರ್ವತವಂಡೆ ಪಲ್ಯಕನೆ ಮೂಲ ಅಕಲು ಪಾತ್ರೆನಾಗ ಅಕಲು ಪನ್ನಿನಚ್ಚು ವಿಚಾರಲ್ ದಾದಂಡ ಅವು ನಮ್ಮ ಜಿಲ್ಲಾಡಳಿತಗೂ ವಿಶೇಷವಾದ ಸರ್ಕಾರಗೂ ರಾಜ್ಯ ಸರ್ಕಾರ ಐಡ್ಲ ವಿಶೇಷವಾದ ನಮ್ಮ ಕೇಂದ್ರ ಸರ್ಕಾರಗೂ ಮುಟ್ಟುಡು ಒಂಜಿ ಪಾತ್ರೆ ಖಂಡಿತವಾದ್ಲ ಮನೋಡೆ ನಮ್ಮ ಮಾನ್ಯ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಜಿ ಕೆಲವೊಂದು ವಿಶೇಷವನ್ನ ದಿಟ್ಟವನ್ನ ನಿರ್ಧಾರ ತಂದಿರು ಇತಿಹಾಸದ ಒಂಜಿ ದಾಖಲೆ ಬಂದ್ಬಿಲಕನೆ ಈತ ಮಲ್ಲ ಏರ್ಲಿಫ್ಟ್ ಇಡೀ ಕೊಲ್ಲಿ ರಾಷ್ಟ್ರದ ಜನಕ್ಲೇನು ಕನಪಿನಂಚಿತ್ತಿನ ವ್ಯವಸ್ಥೆಗೆ ಬಿದಾಡ್ದಿರು ಆತು ಸುಲಭ ನಮ್ಮ ಪಂಡ್ರೆ ಪನೋಲಿ ಬಾರಿ ಸುಲಭಡು ಅಣ್ಣ ಮುಲ್ಪ ಬತ್ತಿ ಪಕ್ಕದ ಆತ ವ್ಯವಸ್ಥೆ ಸುರುತ್ತ ಸರ್ತಿ ವಿಮಾನ ಬಂದಾಗ ಒಂಜಾತ್ ದೂರುಲು ಟೀಕೆಲು ಟಿಪ್ಪಣಿಲ್ಲ ಬತ್ತಂಡು ಅವು ಸುರುತ್ತ ಸರ್ತಿ ಅನ್ನೆಟ್ ಹತ್ರ ಬೊಕ್ಕರ ಖಂಡಿತವಾದ್ಲ ಅವು ತಪ್ಪುಲು ಆತ ಜೀಪನ್ನ ಒಂಜಿ ಪಾತ್ರೆ ದೊಟ್ಟು ಕೊಡೊಂಜಿ ಲೆಪ್ಪು ಹೋಗೋನೊಂದಲ್ಲ ಹಲೋ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ನಾನು ಇರ್ಫಾನ್ ದುಬೈಯಿಂದ ಮಾತಾಡ್ತಾ ಇರೋದು ಹೇಳಿ ಸರ್ ನಾನೊಂದು ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಅಂತ ಕಾಲ್ ಮಾಡಿದ್ದೆ ಸರ್ವೋತ್ತಮ್ ಶೆಟ್ಟಿ ಅವರಿಗೆ ಯಾಕೆಂದ್ರೆ ನಾನೊಂದು ಕಷ್ಟದಲ್ಲಿದ್ದಾಗ ನಾನೊಂದು ಅವರಿಗೆ ವಾಟ್ಸಪ್ ಮಾಡಿದ್ದೆ ನನ್ನ ವೈಫ್ ಇಲ್ಲಿ ಪ್ರೆಗ್ನೆಂಟ್ ಆಗಿದ್ದಾರೆ ಸೊ ಅವರಿಗೊಂದು ಊರಿಗೆ ಕಳಿಸಿ ವ್ಯವಸ್ಥೆ ಮಾಡಿ ಅಂತ ಸೊ ನನ್ಗೆ ಗೊತ್ತಿಲ್ಲ ನೆಕ್ಸ್ಟ್ ಫ್ಲೈಟ್ ಅಲ್ಲಿ ನಮ್ಗೆ ಸೀಟ್ ಸಿಗುತ್ತಾ ಇಲ್ಲ ಅಂತ ಹೇಳಿದ್ರೆ ಅವ್ರು ನಮ್ಮ ಇದಕ್ಕೆ ಒಂದು ಸ್ಪಂದಿಸಿ ನಮ್ಗೆ ಎಂಬಸಿಗೆ ಒಂದು ಇಮೇಲ್ ಎಲ್ಲ ಕಳಿಸಿ ನಮ್ಮನ್ನು ಅವರ ಒಂದು ವಾಟ್ಸ್ಆಪ್ ಗ್ರೂಪ್ ಮಾಡಿದ್ದಾರೆ ಕನ್ನಡಿಗರ್ಸ್ ಅಂತ ಆ ಗ್ರೂಪ್ ಅಲ್ಲಿ ನಮಗೆ ಅಪ್ಡೇಟ್ ಮಾಡ್ತಾ ಇದ್ದಾರೆ ಸೊ ಅಷ್ಟೊಂದು ಮಾಡಿದಕ್ಕೆ ನಮ್ಗೆ ತುಂಬಾ ಥ್ಯಾಂಕ್ಸ್ ಅಂತ ಹೇಳ್ತಾ ಇದ್ದೀನಿ ಖಂಡಿತ ಖಂಡಿತ ಅವರು ಈ ಕಳೆದ 4 ದಶಕಗಳಿಂದಲೂ ಯಾರೇ ಅಲ್ಲಿಗೆ ತೆರಳಿದ್ರು ಯಾರಿಗೂ ಸಂಕಷ್ಟಕ್ಕೆ ಈಡಾಗಿದ್ರು ಕೂಡ ಅವರಿಗೆ ಸಹಾಯ ಹಸ್ತವನ್ನು ನೀಡ್ತಾ ಬಂದಿದ್ದಾರೆ ಜೊತೆಯಲ್ಲಿ ತುಳು ಭಾಷೆ ಸಂಸ್ಕೃತಿ ಅದರ ಜೊತೆಯಲ್ಲಿ ಕನ್ನಡ ಭಾಷೆ ಸಂಸ್ಕೃತಿಯ ಬಗ್ಗೆ ಕೂಡ ವಿಶೇಷವಾದ ಕೆಲಸವನ್ನು ಮಾಡಿದ್ದಾರೆ ಅವರಿಗೆ ಹೇಳಿ ಹೇಳಿ ಸರ್ ಅಲ್ಲ ನಾನ್ ಅವರಿಗೆ ಎಷ್ಟೊಂದು ಕಾಲ್ ಬರ್ತಾ ಇರ್ಬೋದು ಆದ್ರೆ ಒಂದು ನಮ್ ಕಾಲ್ ತಗೊಂಡು ಒಂದು ರೂಡ್ ಆಗಿ ಅಂತ ಮಾತಾಡುದಿಲ್ಲ ಚೆನ್ನಾಗಿ ಮಾತಾಡಿ ನಮ್ಗೆ ಒಂದು ಇದು ಕೊಡ್ತಾ ಇದ್ದಾರೆ ಧೈರ್ಯ ಕೊಡ್ತಾ ಇದ್ದಾರೆ ನೀವೇನು ಯಾವ್ದು ಹೆದರಬೇಡಿ ನಾ ಇದು ಮಾಡ್ತಾ ಆದ್ರೆ ನಮ್ಗೆ ಅವರು ಎಂಬಸಿಗೆ ಇಮೇಲ್ ಕಳಿಸಿದ ಇದು ಡೀಟೇಲ್ಸ್ ಕೂಡ ನಮ್ಗೆ ಕಳಿಸಿದ್ದಾರೆ ಅವರು ಅಂದ್ರೆ ನನ್ ಸೀಟ್ ಸಿಗುತ್ತಾ ಚಾನ್ಸ್ ಸಿಗುತ್ತಾ ಇಲ್ಲ ನನ್ಗೆ ಗೊತ್ತಿಲ್ಲ ಬಟ್ ಅವ್ರು ಅಷ್ಟು ನಮ್ಗೆ ಮಾಡಿದ್ದಾರೆ ತುಂಬಾ ಅವರಿಗೆ ಧನ್ಯವಾದ ಸರಿ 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 ನಾವು ಕೂಡ ಧನ್ಯವಾದಗಳನ್ನು ಹೇಳ್ತೇವೆ ಇಲ್ಲಿಂದ ಆಗ್ಲೇ ಹೇಳಿರುವ ಹಾಗೆ ಬಹಳಷ್ಟು ಜನರಿಗೆ ಸಹಾಯ ಹಸ್ತವನ್ನು ಚಾಚಿದ್ದಾರೆ ನಿರಂತರವಾಗಿ ಕಳೆದ ಒಂದು 4 ದಶಕಗಳಿಂದ ಇಲ್ಲಿ ವಿಶೇಷವಾಗಿ ಪ್ರವೀಣ್ ಶೆಟ್ಟಿ ವಕ್ವಾಡಿ ಫಾರ್ಚೂನ್ ಗ್ರೂಪ್ ಆಫ್ ಹೋಟೆಲ್ಸ್ನ ಮಾಲೀಕರು ಪ್ರವೀಣ್ ಶೆಟ್ಟಿ ಅವರು ಕೂಡ ಬಹಳ ದೊಡ್ಡ ಕೆಲಸಗಳನ್ನು ಮಾಡ್ತಾ ಇದ್ದಾರೆ ಬಹಳಷ್ಟು ಜನರಿಗೆ ಸಹಾಯವನ್ನು ನೀಡ್ತಾ ಇದ್ದಾರೆ ಅನ್ನುವಂಥ ಮಾಹಿತಿಗಳು ಲಭ್ಯ ಆಗ್ತದೆ ಅವರಿಗೆ ಕೂಡ ಧನ್ಯವಾದವನ್ನು ಹೇಳ್ತಾ ಇದ್ವಿ ಅದರ ಜೊತೆಯಲ್ಲಿ ನಾವು ಎಲ್ಲರ ಹೆಸರನ್ನು ಹೇಳೋದಕ್ಕೆ ಸಾಧ್ಯ ಆಗ್ತಾ ಇಲ್ಲ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕಾರ ನೀಡ್ತಾರಂಥ ಎಲ್ಲ ನಮ್ಮ ಕೊಲ್ಲಿ ರಾಷ್ಟ್ರದ ಬಂಧುಗಳಿಗೆ ಧನ್ಯವಾದವನ್ನು ಹೇಳ್ತಾ ಇದ್ದೇವೆ ಅದೇ ರೀತಿ ಆದಷ್ಟು ಬೇಗ ಈ ಕೊರೋನಾ ಎನ್ನುವಂತಹ ಮಹಾಮಾರಿ ಈ ಲೋಕದಿಂದಲೇ ಹೋಗುವಂತಾಗಲಿ ಒಂದು ಸುಗಮವಾದಂತಹ ಬದುಕು ನಮ್ಮದಾಗಲಿ ಎಲ್ಲರೂ ಬಹಳ ಶಾಂತಿಯಿಂದ ವ್ಯವಸ್ಥಿತವಾಗಿ ಬದುಕುವಂತಾಗಲಿ ಆ ದಿನಗಳು ಆದಷ್ಟು ಬೇಗ ಪ್ರಾಪ್ತಿಯಾಗಲಿ ಅನ್ನುವಂತಹ ಆಶಯದೊಂದಿಗೆ ಭಾಳಷ್ಟು ಜನ ಇಲ್ಲಿ ನಮಗೆ ಕರೆಗಳನ್ನು ಮಾಡ್ತಾ ಇದ್ದಾರೆ ಜೊತೆಯಲ್ಲಿ ಇನ್ನೇನು ಕೆಲವೇ ಕ್ಷಣಗಳಲ್ಲಿ ಸುಚೇತಾ ಅಂಚನವರು ಓಮಾನ್ ಬಿಲವಾಸ್ನ ಅಧ್ಯಕ್ಷರು ಹಲೋ ಹಲೋ ನಮಸ್ಕಾರ ನವೀನ್ ಶೆಟ್ರೆ ನಮ್ಮೊಟ್ಟುಗುಲೇರು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಅಕ್ಕ ಅಲ್ಪ ಓಮನ್ ಬಣ್ಣ ಮಸ್ಕತ್ತದ ಪರಿಸ್ಥಿತಿ ಎಂಚೊಂಡು ಸುರುಟು ಬನ್ನೋಡು ಓಕೆ ನಾವು ಮಸ್ಕತ್ತದ ಪರಿಸ್ಥಿತಿ ದಾದ ಪನ್ನಾಗ ಅವೇ ನಮ್ಮ ಕೆಲವು ಮಸ್ತ್ ತುಳುವೇರು ನಕಲು ಒಂದು ಇತ್ತೆ ಪ್ರಯತ್ನ ಬರೊಂದು ಪಿರಪೋಯರ ಪಣ್ಣ ಕೆಲವು ಜನತ ಕೆಲಸ ಪೋತುಂಡು ನಂಬರ್ 1 ಮಸ್ತ್ ಜನತ ಕೆಲಸ ಪೋತುಂಡು ಪಣ್ಣ ಕೆಲವರು ನಮ್ಮ ಜವಳಿರು ಬಾರಿ ಕಮ್ಮಿ ಸಂಬಳಗಳು ಬೆಂಪಿನಕಲು ಬಾರಿ ಕಷ್ಟದ ಬೆಲೆ ಆಂಡದ ಸಂಬಳ ಬಾರಿ ಕಮ್ಮಿ ಒಂಜಿ 15,000 ಸಂಬಳ ಇಜ್ಜೆ ಅಂತ ಅಕ್ಲೆಲ್ಲ ಕೆಲಸ ಪೋತುರು ಕೆಲವರು ಈಗ 2-3 ತಿಂಗಳು ದಿಂಚಿ ಸಂಬಳ ಅಜ್ಜಿ ಇಲ್ಲಡುಲ್ಲೇರು ಅಕ್ಲೆಗ್ ವನಸ್ತನಸದ ಪ್ರಾಬ್ಲಮ್ ಉಂಡು ಅವತ್ತಂದೆ ಅಕ್ಲೆಗ್ ಅಕಾಮಿಡೇಷನ್ ಆತು ಸರಿ ಬಂದು ಇಚ್ಚಿ ಸರಿ ಆಪ್ತಿ ಅಕ್ಲೆಗ್ ಬೊಕ ಕುಡ ಇದಾದ ಬಂದಾಗ ಕೆಲವು ಫ್ಯಾಮಿಲೀಸ್ ಲಂಚಲ್ಲಿ ಪ್ರಾಬ್ಲಮ್ ಉಂಡು ಫ್ಯಾಮಿಲೀಸ್ ಅಕ್ಲೆನೆಲ್ಲ ಕೆಲಸ ಪೋತುಂಡು ಅಂಚದ ಅಕ್ಲೆನ ಜೋಕುಲೆನ ಎಜುಕೇಶನ್ ಎಂಚನ ನಮ್ಮ ಅನ್ಕೊಂಡು ದನ ತುಂಬು ಊರಿಗೆ ಹೋದು ಅಕ್ಲೆನ ಎಜುಕೇಶನ್ ಅಡ್ಮಿಷನ್ ಆವಡು ಐತ ತರ ಬಿಚ್ಚಡು ಉಳ್ಳರು ಅವತ್ತಂದ್ರೆ ಕೆಲವರು ಪ್ರಾಯದ ಉಳ್ಳರು ಕೆಲವರು ವಿಸಿಟಿಂಗ್ ವೀಸಾಡ್ ವೈದಿನ ಕೊಡು 4 ತಿಂಗಳು ಮೂಲ ಉಳ್ಳರು ಪಣ ಅರ್ಧ ಜನ ಅಲ್ಪ ಉಳ್ಳರು ಅರ್ಧ ಜನ ಮೂಲ ಉಳ್ಳರು ಕೆಲವರು ಬಂಜಿನ ಪೊಂಚೋರ್ಲು ಉಳ್ಳರು ಅಕ್ಲೆಗ್ಲೊಂಜಿ ಆಯ್ನಾತ ಬೇಗ ಪೋಡು ಕೆಲವರು ಎಂಪ್ಲಾಯ್ಮೆಂಟ್ ಗೋಸ್ಕರ ವೈದಿನ ಅಕ್ಲಡಲ ಪಣ್ಣಗ ಇತ್ತೆ ಕೈಟ್ ಕಾಸಿಜ್ಜಿ ಅಂಚಾದ್ ವನಸತೆ ಅನಸಕ್ಲ ಬಾರಿ ಕಷ್ಟ ಉಳ್ಳರು ಅಂಚ ಈತ ಪೂರ ಪ್ರಾಬ್ಲಮ್ ಉಂಡು ಅಂಚಾದ ಏನಿಡ್ದ ನಮಕ್ ಕೊಂಚ ಊರುಗೊಂಚಿ ಪೋಡೊಂದು ಪಂಪಿನ ಅಕ್ಲಿಗ್ಲ ಕಾಲೇಜ್ ಹಿಂಡು ಅಕ್ಕಲು ಒಮಾನ್ ಬಿಲ್ಲವಾಸ್ ಸದಸ್ಯರಿಗೆ ಫೋನ್ ಬಂತಂದು ಅಂಚನೆ ಕೆಲವು
ಕೆಲವು ಕೂಟಲುಂಡು ಅಕ್ಲೆಗ್ಲ ಅಂಚನೆ ಫೋನ್ ಬಂತೊಂದುಲ್ಲೆರ್ ಎಂಕ್ಲೆಗೆ ಏಪ ಊರಿಗೆ ಪೋಯರ್ ತಿಕ್ಕೊಂಡು ಇತ್ತೆ ತೂಪಿನ ಪರಿಸ್ಥಿತಿ ದಾದ ಪಂಡಾಗ ನಮ್ಮ ಇಡೀ ಫ್ಲೈಟ್ಸ್ ಪೋಯಿನೆಟ್ ಖಾಲಿ ಇನಿದ ಫ್ಲೈಟ್ ಮಾತ್ರ ನಮಕ್ ಊರಿಗೆ ಪೋಯಿನಿ ಅವಲ ವಯ ಬ್ಯಾಂಗ್ಳೂರ್ ಅವಳ ಸುರುಕು ಪೋಪಿನಿಂದ ಇತ್ತಿಚ್ಚಿ ಅಡೆಗೆ ಪೋಪಿನ ಇತ್ತಿಚ್ಚಿ ಖಾಲಿ ಬ್ಯಾಂಗ್ಳೂರ್ ಇತ್ತು ಅಲ್ತ ಪಕ್ಕ ಒಂಜಿ 4 ದಿನಕ್ಕೆ ದುಂಬು ಪಂಡೇರು ಇಚ್ಚಿ ಮ್ಯಾಂಗ್ಳೂರ್ಗಳ ಪೋಪುಂಡು ಅಂಚಾದ ನಮ್ಮ ಒಂಜಿ ಅಜ್ಪ ಜನ ಎನಿ 1 ಗಂಟೆದ ಮುಲ್ತ ಒಂಜಿ ಕಾಲ್ ಟೈಮ್ ಮುಲ್ತ ಆಯ್ತು ಇನಿ ಪೋಯರು ಒಂಜಿ ಅಜ್ಪ ಜನ ಪೋಯರು ಒಂಜಿ ಎಂಕ್ಲೆಗ್ ಸಂತೋಷನೇ ಅಂಚಾದ ಮಸ್ತ್ ಒಂಜಿ ನಿಮಿಷ ಈಡ ಪಾತ್ರೆ ಬೊಶೆ ಬೇತೆರ ಕಾತೊಂದುಲ್ಲೆರ್ ತೂಕ ಹಲೋ ಇಜಿ ಬಂದ್ರೆ ಲೆಪ್ಪು ಕೊರಲಿ 4 ಒಂಜಿ 7 2 ಅಕ್ಕ ಈಡ ಕೊಡಂಜಿ ಪ್ರಶ್ನೆ ಮಸ್ಕ ತತನ ಒಮಾಂಡಿ ಏತು ಜನ ನಮ್ಮ ತುಳುವೇರುಲ್ಲೇರು ಸಾಧಾರಣ ಒಂದು ಅಂದಾಜು ಬಂದ್ಬಿಡು ನಾನು ಓ ಮಸ್ತ್ ಜನ ಉಲ್ಲೇರು ಒಂಜಿ ಕೆರೆಗೆ ಲಕ್ಷಡೆ ಒಂಜಿ ಜನ ಉಲ್ಲೇರು ಅಂದ್ ಪಂಡ ತುಳುವೇರು ಪಂಡ ಲಕ್ಷದ ಜಾಸ್ತಿ ಉಲ್ಲೇರು ಐಟಿತ್ತೆ ಬರಡುಂದು ಇನ್ನೊಂದು ಉಪ್ಪುನಕುಲು ಅಂದಾಜು ಒಂಜಿ ಜನ ಊರುಗಳ ಬರ್ಪಿನಕುಲ ಇರೆಗ್ ಸಾಧಾರಣ ಜನ ಉಲ್ಲೇರಿ ಮಸ್ತ್ ಜನ ಉಲ್ಲೇರು ಪಂಡಾಗ ಇರೆಗ್ ಬೇತೆ ತುಳುವೇರು ಪಂಡಾಗ ಇರೆಗ್ ಪೂರಕುಲ ಬರ್ಪಿರತ್ತೆ ನೆಟ್ ಸಾಯ್ಬೇರ್ನಕುಲ್ಲ ನಮ್ಮ ತುಳುವೇರೆ ಒಂಜಿ ಎಕ್ಸಾಕ್ಟ್ ಫಿಗರ್ ಒಂದು ಪನಿಯರ್ ಆಪುಜಿ ಪಂಡ ಮಸ್ತ್ ಬಂಗೋಡುಲ್ಲೇರು ಜನಕುಲು ಅಂಚಾದ್ ನಮಕ್ ದಾದ ಗೊತ್ತು ಈತ ಯಾನು ತರಿತಿನ ಲೆಕ್ಕೋಡು ಇತ್ತೆ ಪೂರ ಕೋಡಿಗ್ಲ ಫ್ಲೈಟ್ಸ್ ಪೋಂದುಂಡು ಆಡಲ ನಮ್ಮ ಕರ್ನಾಟಕಗೊಂದು ಇನಿತ ಸುರೂತ ಫ್ಲೈಟ್ ಪೋಪಿನಿ ಅಂದತ್ತೆ ನಿಕುಲಂಜಿ ಸರಕಾರಗು ಮನವಿಲ್ನ ಮಲ್ತಾರೆ ಕುಡ್ಲಗ್ ಐನ ಫ್ಲೈಟ್ ಪಾಡ್ಲೆ ಕರೆಕ್ಟ್ ಅವೇ ಯಾ ಎಂಕುಲ್ ದಾದ ಮಂತ ಪನ್ನಾಗ ಒಂದು ಕ್ಲಾಲಿ ಫ್ಲೈಟ್ ದಾನೆ ಅತ್ತು ಒಡಂಚು ಪಾಯಿಂಟ್ ಪನ್ನಾಗ ಕ್ವಾರಂಟೈನ್ ಖರ್ಚಿ ಪಡಿಸಿ ಪೂರಕ್ಲೆಲ್ಲ ಒಂಜಿ ಎಡ್ಡೆ ಲೆವೆಲ್ ಇಚ್ಚಿರು ಪೂರಕ್ಕುಲ್ಲ ಸಂಬಳ ಒಂಜೇಲಕ್ಕೆ ಹೆಚ್ಚಿ ಕೆಲವರಿಗೆ ಒಂದು ಎಡ್ಡೆ ಸಂಬಳ ಕೆಲವರಿಗೆ ಸಂಬಳ ಹೆಚ್ಚಿ ಆಣ ಇತ್ತ ಕೆಲವು ಸಂಬಳ ದಾಂತಿನಕುಲು ಟಿಕೆಟ್ ಮನ್ಪೆರ್ಲ ಕಾಸು ಜಕ್ಲೆಡ ಸೊ ಅಕುಲ್ ಎನ್ನೊಂದು ಕ್ವಾರಂಟೈನ್ ಕಡ್ಡಾಯ ಮಲ್ಪೋಡೆ ಕ್ವಾರಂಟೈನ್ ಬೋಡೆ ಆಡಲ ಅಕ್ಲ ಒಂದು 20,000 ಖರ್ಚು ಮನ್ಪುನ ಅಕ್ಲಡೆ ಸಾಧ್ಯ ಇಚ್ಚಿ ಅಂಚದ ಯಾನ್ ದಾದ ಪನ್ಪಿನಿ ಪಂಡಾಗ ಏರಿಗೆ ಸಾಧ್ಯ ಉಂಡು ಅಕುಲು ಹೋಟೆಲ್ ಪೋದು ಕುಲ್ಲೋಲಿ ಪಂಡ ಇಂಚ ಒಂಜಿ ಫ್ರೀ ಕ್ವಾರಂಟೈನ್ ಇತ್ತದು ಜನಕ್ಕಲಿಗೆ ಒಂಜಿ ಶಾಲೆನ ಕಾಲೇಜ್ ಪೋದು ಒಂಜಿ 2 ವಾರ ಕುಲ್ಲುನ ಒಂಜಿ ಪರಿಸ್ಥಿತಿ ಒಂದು ವ್ಯವಸ್ಥೆ ಮಂತುನ ಬಾರಿ ಒಂಜಿ ಎಡ್ಡೆ ಪಂಡ ಒಂಜಿ ಫ್ರೀಟ್ ಒಂಜಿ ಕುಲ್ಲು ಪಂಡ 20,000 ಪಂಡ ಮಲ್ಲ ಅಮೌಂಟ್ ಆಯ್ತು ಪೂರಲ್ಲ ಬರೋಡತ್ತೆ ಅಂಚಾದುಪ್ಪನಾಗ ಎಂಕುಲ್ ದಾದ ಮಂತ ಪಣ್ಣಾಗ ಯಾಕಂದ್ರೆ ಒಮಾನ್ ಬಿಲ್ಲವಸ್ ದ ಕಮಿಟಿ ಸೇರ್ದು ಎಂಕುಲು ಒಂಜಿ ಇಮೇಲ್ ಮಂತದ ಇಮೇಲ್ ಕಡಪುಡ್ದ ಇಮೇಲ್ ಏರಿಯಾ ಕಡಪುಡ್ದ ಪಂಡ ನಮ್ಮ ಸಿಎಂ ಕಡಪುಡ್ದ MLA ಕಡಪುಡ್ದ MP ಕಡಪುಡ್ದ DC ಕಡಪುಡ್ದ ಅಂಚನೆ ನಮ್ಮ ಮೂಲ ಇಂಡಿಯನ್ ಎಂಬಸಿ ದ ಅಂಬಾಸಿಡರ್ ಕಡಪುಡ್ದ ಅಕುಲ್ಲ ಮಸ್ತ್ ಪ್ರಯತ್ನ ಬರೋದುಲ್ಲೇರು ಮುಪ್ಪದೆ ಜನಕ್ಲೆಗ್ ತಿಂಡಿ ತೆನಸು ಕೊರ್ಪಿನೆಟ್ಲ ಮಸ್ತ್ ಉಪಕಾರ ಮಂತೊಂದುಲ್ಲೇರು ಅಂಚದುಪ್ಪನಾಗ ಆಯ್ನಾತ್ ಬೇಗ ಒಂಜಿ ಯಾನ್ ಪನ್ಪಿನಿ ನಮ್ಮ ಮಂಗಳೂರು ಏರ್ಪೋರ್ಟ್ಗು ಒಂಜಿ ಡೈರೆಕ್ಟ್ ಫ್ಲೈಟ್ ಆವೊಡೆ ಮಸ್ಕಟ್ ಟು ಮ್ಯಾಂಗ್ಳೂರ್ ಆವೊಡೆ ಆಯ್ನಾತ್ ಬೇಗ ಆವೊಡು ದಾಯಿಗ ಪಂಡ ಊರುಡು ಕಾಲಿ ಮ್ಯಾಂಗ್ಳೂರುಗುಂದತ್ತು ಜನಕುಲು ಪೋಪಿನಿ ಜನಕುಲು ಭಟ್ಕಳ ಬಂಟ್ವಾಳ ಕಾರ್ಕಳ ಉಡುಪಿ ಅಂಚಿ ಪೂರ ಕೊಡಿಗ್ಲ ಪೋಂದುಲ್ಲೆ ಪಂಡ ಏರ್ಪೋರ್ಟ್ ಒಂಜಿ ಅದೇ ಏತು ಜನಕುಲು ಉಲ್ಲೇರು ಮಸ್ತ್ ಜನಕುಲು ಉಲ್ಲೇರು ಕೊಡಿ ಕಡೆ ಪಂಡಾಗ ಪನಿಯರ ಅಪ್ಪುಜಿ ಪಂಡ ಅಕುಲು ಕೆಲವರು ಈತ ತೊಂದರೆ ಉಳ್ಳೇರು ಎಂಕುಲಿಯರು ಏಪವರ ಊರುಗು ಪೋಪ ಪಂಡ ಅಂಚಿನ ಕಾಲೇಜ್ ಉಲ್ಲೇರು ಕೊರೋನಾ ಎಂಚಂಡು ಕೊರೋನಾದ ರೋಗ ಪಸೆರ ಜೋರುಡುಂಡೆ ಕೊರೋನಾದ ರೋಗ ಉಂಡು ಇಜ್ಜಿಂತ ಪನ್ಪುಜಿ ಆಂಡಲ ಕಂಟ್ರೋಲ್ಡ್ ಉಂಡು ಮುಲ್ಪದ ಗವರ್ಮೆಂಟ್ ಮಸ್ತ್ ಹೆಲ್ಪ್ ಮಂತೊಂದುಲ್ಲೆ ಪೂರಕ್ಲೆಗ್ಲ ಮೆಡಿಕಲ್ ಫೆಸಿಲಿಟೀಸ್ ಇಸ್ ವೆರಿ ಗುಡ್ ಬೊಕ್ಕ ಕೊರೋನಾ ಟೆಸ್ಟ್ ಫ್ರೀ ಟೆಸ್ಟಿಂಗ್ ಉಂಡು ಫ್ರೀ ಚಾರ್ಜ್ ಮನ್ಪುಜೇರು ಅಂಚನೆ ಹೆಲ್ತ್ ಸೆಂಟರ್ಸ್ ಓಪನ್ ಮಲ್ತದೇರು ಮಸ್ತ್ ಪ್ರಿಕಾಷನ್ಸ್ ತೆಲ್ತೊಂದುಲ್ಲೇರು ಮಸ್ತ್ ಪ್ರಿಕಾಷನ್ಸ್ ಪಂಡ ಮುಲ್ತ ಆರೋಪಿ ಮುಲ್ತ ಪೊಲೀಸ್ ಪೂರ ಕೋಡಿಡ್ಲ ಜನಕಲೆಗೆ ಈತ ಹೆಲ್ಪ್ ಮಲ್ಪೊಂದುಲ್ಲೇರು ಪನ್ನಾಗ ಮಸ್ತ್ ಹೆಲ್ಪ್ ಉಂಡು ದಾನ ತೊಂದರೆಜಿ ಮುಲ್ಪದ ಜನಕಲೆಲ್ಲ ಕನೆ ನಮ್ಮ ಜನಕಲೆಲ್ಲ ಎಡ್ಡೆಡೆ ತೊಂದುಲ್ಲೇರು ಅವೊಂಜಿ ಬಾರಿ ಎಡ್ಡೆ ಕೆಲಸ ಮಂತೊಂದುಲ್ಲೇರು ಅಂಚದ ಮುಲ್ತ ರಾಜಾಗಿ ಅನಕುಲೊಂಜಿ ಧನ್ಯವಾದನೆ ಪನೋಡಾಪುಂಡು ಈ ಕೆಲಸೋಡು ಅಂಚ ಮಕ್ಕ ಮೇನ್ ಪನ್ಪಿನಿ ಪಂಡಾಗ ಯಾನ ಒಂಚಿ ನಮ್ಮ ಟಿವಿದ ಮುಖಾಂತರ ಯಾನ್ ಪನೊಂದುಲ್ಲೆ ದಾದ ಪನ್ನಾಗ ನಮ್ಮ ದಕ್ಷಿಣ ಉಡುಪಿ ಜಿಲ್ಲೆದ MLA ಬೊಕ್ಕ MP ನಕುಲು ದಯಮಲ್ತದ್ದು ನೆತ್ತ ವಿಷಯ ಒಂಜಿ ರಡ್ಡ ವಿಷಯ ಒಂಜಿ ಗಮನದ ತೊಂದು
ಜನಕಲೆ నుంచి ಎಡ್ಡೆ ರೀತಿ నుంచి ఊరుగు ముట్టులే కొంచెం మన్పావుడుంది అని అక్కడ నట్టుందిలే ಖಂಡಿತ ಐತೆ ಸುಮಾರು ಜನ ಮೆಸೇಜ್ ಕಡಪಡೊಂದುಲ್ಲೇರು ವಿವನ್ ಪಿಂಟೋ ಬಂದ್ಪೇರು ನಮ್ಮ ಎಂಪಿ ಒಂಜಿ ಇಂಟ್ರೆಸ್ಟ್ ದೇತೊಂದು ಮಲ್ಪಾಡು ದಾಯಗ್ ಒಂಜಿ ಫ್ಲೈಟ್ ಅರೇಂಜ್ ಮಲ್ಪಾರೆ ಆ ಪೂಜೆಯಿಂದ ಬಹುಶಃ ನಳಿನ್ ಕುಮಾರ್ ಒಂಜಿ ಆತ್ ಪ್ರಯತ್ನ ಮಲ್ತೊಂದುಲ್ಲೇರು ನನ್ನಲಾತ ಪ್ರಯತ್ನದ ಅಗತ್ಯ ಉಂಡು ಕೊಲ್ಲಿ ರಾಷ್ಟ್ರದ ನಮ್ಮ ಅಗತ್ಯ ಉಂಡು ಒಂದು ನಿಮಿಷ ಒಂಜಿ ಲೆಪ್ಪುಂಡು ತೂಕ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ ನವೀನ್ ಅಣ್ಣ ನಮಸ್ಕಾರ ನಮಸ್ತೆ ಏನಣ್ಣ ಒಂದು ಯಾನ್ ದಾಮೋದರ್ ಬಂದ್ಯಾ ಮಸ್ಕತ್ ಇತ್ತೆ ಕುರ್ಲಾಬ ಇದೆ ಒಂಜಿ ಥ್ಯಾಂಕ್ಸ್ ಬನ್ನಿಯಾರ ಅಲೆ ಪಾತಿರ್ಲೆ దామోదరన్న ఎంచొల్లారు ఈ ఊరుడుల్లారు ఎంచొల్లారు నమస్ಕಾರ ఎంచొల్లారు ಅವೇ ಎಂಕಲೆನ ಪರವಂತ ಜವಣರಿವಂತ ಆಯ್ನಾತ ಬೇಗ ಎಂಕು ಸೌಖ್ಯ ಅವೇ ಒಂಚೂರು ನಮ್ಮ ರಡ್ಡ ಮೇನ್ ಪಾಯಿಂಟ್ ಅಂದ ಥ್ಯಾಂಕ್ಸ್ ಮೋಸ್ಟ್ ವೆಲ್ಕಮ್ ನೆಕ್ಲೆನ ಪೂರ ನೆಟ್ಟೆ ಸಪೋರ್ಟ್ ಡೆ ಪೂರ ಆವೊಂದುಂಡು ಅಂಚದ ಈರೆಂಚೊಲ್ಲಾರು ಹಲೋ ಪಲ್ಲೆ ಸರಿ ಬೇತೆ ಬೇತೆ ವಿಚಾರಗಳು ಬರೋದು ಮೆಸೇಜ್ ಮಲ್ತೊಂದುಲ್ಲೆ ರೋಷನ್ ಸಿಕ್ವೇರೆ ಮೇಲೆ ಬೇರೆ ಬೇರೆ ಭಾರತ ಸರ್ಕಾರ ಬೇತೆ ಏರ್ಲೈನ್ಸ್ ವ್ಯವಸ್ಥೆ ಮಲ್ಪೋಡು ಇಡೆಗೆ ನಮ್ಮ ತುಳುನಾಡಿಗೆ ಅಂಚ ಮಲ್ತಿನ ಸುಮಾರು ಜನಕ್ಕೆ ಅನುಕೂಲ ಆಪುಂಡು ಮಸ್ತ್ ಅನುಕೂಲ ಆಪುಂಡು ಪಂಡ ಮಸ್ತ್ ಬಂಗೋಡುಲ್ಲೇರು ಜನಕುಲು ಮೂಲು ಪನಗ ಅವ್ಲ ಕಾತೊಂದುಲ್ಲೇರು ಅಕ್ಲೆನ ಅಪ್ಪನ ಕಾತೊಂದುಲ್ಲೇರು ಬೊಡಿದೆಲ್ಲು ಕಾತೊಂದುಲ್ಲೇರು ಮೆಗ್ಗಿಪಲೆ ನಕುಲು ಕಾತೊಂದುಲ್ಲೇರು ಅಕ್ಲೆನ ಬರ್ಪೇರು ಪಣದು ಒಂಜಿ ಪೋಂಡ ಅಕ್ಲೆಗ್ಲು ಒಂಜಿ ನೆಮ್ಮದಿ ತಿಕ್ಕೊಂಡತ ಪಂಡ ನಾನು ಅವೇ ನಮ್ಮ ಟಿವಿ ಮುಖಾಂತರ ನಮ್ಮ ಸನ್ಮಾನ್ಯ ಮುಖ್ಯಮಂತ್ರಿ ಶ್ರೀ ಯಡಿಯೂರಪ್ಪನವರಿಗೆ ನಾನು ದಯಮಾಡಿ ಮಸ್ಕತ್ ಮ್ಯಾಂಗ್ಳೂರಿಗೆ ಆದಷ್ಟು ಬೇಗ ಡೈರೆಕ್ಟ್ ಫ್ಲೈಟ್ ಹಾಗೂ ಸಾಧ್ಯತೆ ಇಲ್ಲದವರಿಗೆ ಫ್ರೀ ಕ್ವಾರಂಟೈನ್ ವ್ಯವಸ್ಥೆ ಮಾಡಬೇಕೆಂದು ನಾನು ಬೇಡಿಕೊಳ್ಳುತ್ತೇನೆ. ಸರಿ ಸುಚಿತಕ್ಕ, ನನ್ನೆಲ್ಲ ರಡ್ಡು ಜನ ಇನ್ನಿತ ಈ ಕಾರ್ಯಕ್ರಮ ಪಾತ್ರಲ್ಲರು ಸಾಧ್ಯ ಖಂಡಿತವಾದ ಕಾರ್ಯಕ್ರಮ ಮಲ್ಪ ಆಪೋರ್ತು ನಿಕಲ ವಿಚಾರ ಪಟ್ಟೊಲ್ಲಿ ಪನ್ಯಕ್ಕೆ ಮಾತ ಬಂದುಲ್ಲ ಪರದಿರೆಗೂ ಸೊಲ್ಮೆಲು ಸೊಲ್ಮೆಲಕ್ಕ ಬೆಹರಿನರ್ದು ಕನ್ನಡ ಸಂಘದ ಮಾಜಿ ಅಧ್ಯಕ್ಷರಲ್ಲಂದು ತುಳು ಕನ್ನಡಕ್ಕೆ ಬೋಡಾದ ಎಡೆನ ಪರಮೊಂದು ಪುನಃ ಪನೆಯೊಂದು ಪುನಂಚಿತ್ತಿನ ಆಸ್ಟಿನ್ ಸಂತೋಷ್ ಕುಮಾರ್ ಅರೆಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಲ ಆರ್ನ ಒಂಜಿ ಆ ಪೊರ್ತುಡ ಕನ್ನಡ ಸಂಘದ ಅಧ್ಯಕ್ಷರಾದ ಪುನಃ ಪೊರ್ತುಡ ತೆಗೆದಿಂದ ನನ್ನ ಒಂತೆ ಪೊರ್ತುಡು ನಮ್ಮೊಟ್ಟು ಬತ್ತು ಸೇರೊಂಡ್ರಲ್ಲೇರು ಬೆಹರಿಂದ ಪರಿಸ್ಥಿತಿ ಅಂಚಂಡು ಅಂಚ ತುಳುವೇರು ವಾರೀತಿ ಅಲ್ಪ ಕಷ್ಟ ಬಿಡೊಂದುಲ್ಲೇರು ಅತಂದನ್ನ ಅಕಲ್ನೇ ಆಯ್ನ ಸಮಸ್ಯೆಲ್ದಾದ ಒಂದು ಪೂರ ಪಂಡ್ರೆಲ್ಲೇರು ಬಂದುಲೆ ನಮ್ಮ ಪನ್ನಗ ಪನ್ಪ ದೂರದ ಮಸ್ಕತ್ತಿಡ ಬೆಹರಿಂಡ ಅತಂದನ್ನ ದುಬೈಡ ಸೌದಿಡ ಕುವೈಟಡ ಉಪ್ಪನ ಕುಲ್ಪುರ ಏಳು ಕೊಪ್ಪರಿಗೆದ ಇಲ್ಲಡೆ ಉಲ್ಲೇರು ಏಳು ಮಾಲ್ಗೆದ ಇಲ್ಲಡೆ ಉಲ್ಲೇರು ಅಂದೆನ್ವ ಅತಂದಂಡ ಇತ್ತದ ಪಾನ್ಪುಂಡು ನೂದು ಫ್ಲೋರ್ದ ಫ್ಲಾಟ್ ಉಡುಲ್ಲೇರು ಅತನ ನನ್ನ ಬಂಗ್ಳೂಡುಲ್ಲೇರು ಖಂಡಿತವಾದ ಮಾತಿರಲ್ಲ ಅಂಚಿನ ಟುಪ್ಪುಜಿರಿ ಎತ್ತೋ ಜನ ಬಂಗಡುಲ್ಲೇರು ಇನಿಕ್ ಬಂಗದಾಯೇ ಮಲ್ಲಾಯೇ ಪಂಪಿನ ತರಬೇದ ಮಲ್ಪಂದೆ ಮಾತಿರಲಿಲ್ಲ ಈ ಕ್ವಾರಂಟೈನ್ ಪಂಪಿನ ಈ ಒಂಜಿ ವ್ಯವಸ್ಥೆ ಹಿಡ್ದಾತ್ರ ಮಾತಿರಲ್ಲ ಉಲೈ ಸೇರ್ನಂಚಿತನ ಪರಿಸ್ಥಿತಿ ನಮ್ಮಲ್ಲ ಬಂದಲೆ ಅತ್ತಂದಾಂಡ ಕೊರೋನಾ ಪಂಪಿನ ಸೀಕು ಎರೆನ್ನ ಪಿದೈ ಬರ್ರೆ ಬುಡೊಂದುಜ್ಜಿ ಕಾರ್ ಪಿದೈ ದೇವರೆ ಬುಡೊಂದುಜ್ಜಿ ಎಲ್ಲ ದಾದನ ಪಂಪಿನ ಎತೆ ಪ್ರತಿಯೊರನ್ನ ಮನಸ್ಸುಗಳನ್ನು ಅಂಚಿನಲ್ಪ ಅಕಲ್ನ ವಿಚಾರದಾದ ಉನೇಪುರ ತೆರೆಯಂಡ್ರ ಒಂಜಿ ಪ್ರಯತ್ನ ಮಲ್ತಂದಲ್ಲ ಬಂದಲೆ ಇನಿ ಕೊಲ್ಲಿ ರಾಷ್ಟ್ರದ ಅಕಲ ಬದುಕದ ಬಗ್ಗೆ ಅಕಲ್ನ ಕತೆ ಎತೆ ಉನೇಪುರ ಪನೊಂದುಲ್ಲ ನಿಕಲ ವಿಚಾರಗಳನ್ನ ಪಟ್ಟಣಲ್ಲಿ ಲೆಪ್ಪು ಕೊರ್ಲೆ 4 1 7 2 7 ಅತ್ತಂದಂಡ 4 1 1 7 2 7 ನೆಕ್ ಲೆಪ್ಪು ಕೊರೆ ಎರಡ ನಿಕಲ ವಿಚಾರ ಖಂಡಿತ ಬದಲ ಎರೆಗು ಮುಟ್ಟಾಡಕಲೆ ಮುಟ್ಟಾವ ಬಂದು ಪನೊಂದು ಕೊಡಂಜಿ ಲೆಪ್ಪು ಗೋಕೊನೊಂದಲ್ಲ. ಹಲೋ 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 ನಮಸ್ಕಾರ ಅಣ್ಣ ಪಲ್ಲೆ ವಜ್ರೇಶನ್ ಪಲ್ಲೆಣ್ಣ ಹಲೋ ಪಲ್ಲೆಣ್ಣ ಕೇನೋಡು ಕೇನುಂಡಣ್ಣ ಪಲ್ಲೆ ಸರಿ ಬಂದ್ರೆ ನಿಕುಲ ಲೆಪ್ಪು ಕೊರಲಿ ಎಕಡೆ ಪಂಡೆ ಇನಿ ಪರವೂರು ಉಡುಪುನ ಅತ್ತಂದಣ್ಣ ಕೊಲ್ಲಿ ರಾಷ್ಟ್ರ ಉಡುಪುನ ಚಿತ್ತನ ತುಳುವೆರ್ನಕಲು ನಮ್ಮ ತುಳು ಭಾಷೆ ತುಳು ನಾಡಿಗೆ ಬೋಡಾದ ಬೋಡ್ತಿನಾತ್ ಚಾಕಿರಿ ಮಲ್ದಿನಕಲು ಬೋಡ್ತಿನಾತ್ ಕಾಣಿಕೆಯನ್ನು ಕೊಡ್ತಿನಕಲು ನಮ್ಮ ದೈವಾರಾಧನೆ ಪರ ದೇವತಾರಾಧ ಪುನರು ಅತ್ತಂದಣ್ಣ ಯಕ್ಷಗಾನ ಸೇರಿನಂಚಿತ್ತ ಉವ್ವೇ ಕಲಾ ಪರಂಪರೆ ಪರ ನೆಕ್ ಮಲ್ಲ ಕಾಣಿಕೆಯನ್ನು ಕೊಡ್ತಿನಕಲು ಇನಿ ಕನಗ ನಮ್ಮ ಲೆಕ್ಕನೆ ಅಕುಲ್ಲ ಬಾರಿ ಬಂಗೋಡುಲ್ಲೇರು ಓಡೆ ಮುಟ್ಟ ಬಂಡ ಕೈಟ್ ಕಾಸಿಜ್ಜಿ ಉನರ ತಿನ್ನರ ವ್ಯವಸ್ಥೆ ಇಜ್ಜಿ ಅಂಚಿತಿನಲ್ಪ ಊರುಗು ಬರ್ಕ ಬಣ್ಣಗ ಊರುಗು ಬರ್ಪಿನ ವ್ಯವಸ್ಥೆ ಸರಿ ಕಟ್ಟಿಜ್ಜಿ ಅಂಚಿನಲ್ಪ ಅಕಲ್ನ ದಾದ ಕತೆ ಅಕಲ್ನ ಬೇನೆ ಬೆಸರು ದಾದ ಒಂದಿನ ಕೇನಂಚಿತ್ತಿನ ಪ್ರಯತ್ನ ಕೊಡಿ ಲೆಪ್ಪುಂಡು. ಹಲೋ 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 ನಮಸ್ಕಾರ ಅಣ್ಣ ಪಲ್ಲೆ ಏರೊಂದು ಯಾನ್ ರಾಘವೇಂದ್ರ ಮುಂಬೈ. ಹಲೋ ಪಲ್ಲೆಣ್ಣ ಪಲ್ಲೆ ಒಂದು ಸೇವಾ ಸಿಂಧು ಆಪ್ ಒಂದು ಬಂದಾತನ ಪಾಸ್ ಅಲ್ಪ ಒಂಜಿ ಅಂಚಿತನ ಒಂದು ದೂರ್ಲ ಬರೋಂದುಂಡು ಪ್ರಶ್ನೆಲ್ಲ ಬರೋಂದುಂಡು ಬಂದ
ಇದು ಬಂದ ಆತಜಿ ತೂಕ ಬಂದ ಆತಜಿ ಐತ ಬಗೆಟೆಂಗುಲು ಜನಪ್ರತಿನಿಧಿನ ಅತನ್ನ ಜಿಲ್ಲಾಡಳಿತದ ಸರ್ಕಾರದ ಗಮನ ಕನ್ಪಿನ ಪ್ರಯತ್ನ ಖಂಡಿತವಾದ ಮಲ್ಪ ಬೊಕ್ಕ ನಮನ ಊರುಗ ಶ್ರಮಿಕ ಟ್ರೈನ್ ಮಾತ ಇದ್ದಾರೆ ಓಬಲ್ಲೆ ಯುಪಿ ಮಾತ ಬಿಡ್ತಾರೆ ಟ್ರೈನ್ ಕೇನು ಜೊಂಚೂರು ಜೋರು ಬಾತಿರ್ಲೆ ಶ್ರಮಿಕ ಟ್ರೈನ್ ಉಂಟತೆ ಯುಪಿ ಬಿಡ್ತಾರೆ ಅಂದ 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 ಅಂದೆ ನಮನ ಊರಿಗಿಜ್ಜ ಬರು ನೆಕ್ಸ್ಟ್ ಅಂತ ಸಮಯ ಬರ್ರೆ ಅವು ಮಾತೆಲ್ಲ ವರನೆ ಮಲ್ಪರೆ ಅಕಲೆಗ್ಲ ಬಂಗ ಒಂದು ಬಹುಶಃ ಖಂಡಿತವಾದ್ಲ ಮಲ್ಪೇರು ಪಾಸ್ ಚಾಲ್ ಮಲ್ತಾರ ಸ್ವಂತ ಗಾಡಿ ಉಂಡಲ್ಲ ಮಲ್ತ ಬರೋಲ್ಲತ್ತೆ ಖಂಡಿತ ಖಂಡಿತ ಮಲ್ಪೇರು ದೇಪಂಡ ಇನಿ ಇಡೀ ದೇಶಗೂ ಅತ್ತೊಂದಂಡು ಇಡೀ ಲೋಕಗೆ ಬೈದಿನ ಅಂಚಿತ್ತಿನ ಸಮಸ್ಯೆ ಆಯ್ನಾತು ಒಂತೆಂತೆ ಜನಕಲ್ನ ಸಮಸ್ಯೆನ ಸರಿ ಮಲ್ತೊಂದು ಪೋಪಿನ ಪ್ರಯತ್ನ ಡಾಕಲು ಉಲ್ಲೇರಂದು ಎನ್ವೆ ಪೋಯಿನಿರ್ದು ಬೊಕ್ಕ ಅಲ್ಪದ ವ್ಯವಸ್ಥೆ ಎಲ್ಲ ಬೋಡು ಅಲ್ಪತ್ತೆ ನಮ್ಮ ಕ್ವಾರಂಟೈನ್ ಎಂದು ಮಲ್ಪ ಕ್ವಾರಂಟೈನ್ ಮಲ್ಪನ ಬರ್ತುಡು ಒಂಜಾತ ಸಮಸ್ಯೆ ಎಲ್ಲ ಒಂದುಂಡು ಐಕ್ ಬೋಡಾಬಿ ನಂಚಿತ್ತಿನ ವ್ಯವಸ್ಥೆ ಇತ್ತ ನಮ್ಮ ಮೂರು ದನ ಮಟ್ಟ ಬಂದ್ಬಿಡುಂದನ ಕೆಲವು ಸರ್ಕಾರಿ ಶಾಲೆಯಲ್ಲಿ ಇಡ್ಬರ ಕುಲ್ಲ ನಂಚಿತ್ತಿನ ವ್ಯವಸ್ಥೆ ಎಲ್ಲ ಒಂದುಂಡು ಐಕ್ಲ ಒಂಜಾತು ವಿರೋಧಲು ಬರೋದುಂಡು ಅಲ್ಪದ ಗ್ರಾಮಸ್ಥರ ವಿರೋಧ ಪರ್ಯಾವ ಅತ್ತೊಂದಂಡ ವ್ಯವಸ್ಥೆ ಸರಿಕಟ್ಟ ಒಂದು ಎಂಕಲ ಊರುಗ ಕನೋಚಿ ಇಂಚಿತ್ತಿನ ಪೂರ ವ್ಯವಸ್ಥೆ ಅಕಲೆಗೆ ಸಮಾಧಾನ ಮಲ್ಪನ ಅಕಲೆಗೆ ವಿಷಯ ಅರ್ಥ ಮಲ್ಪನ ಚಿತ್ತಿನ ಒಂಜಾತು ಜವಾಬ್ದಾರಿ ನಮ್ಮ ಜನಪ್ರತಿನಿಧಿನ ಅಕಲೆಗ್ಲ ಉಂಡು ಅತ್ತೊಂದಂಡ ಅಧಿಕಾರಿ ವರ್ಗದ ಅಕಲೆಗ್ಲು ಉಂಡು ಅಂಚತ್ರ ಓವೇ ಕೆಲಸ ಮಲ್ಪನಾಗಲ್ಲ ಒಂಚೂರು ಪೊರ್ತಾಪುಂಡು ಒಂಜಾತು ನಿಧಾನ ಆಪುಂಡು ನಮ್ಮ ಒಂಚೂರು ತಾಳ್ಮೆನ ವಹಿಸೋಣ ಆಪುಂಡು ಒಂದು ಪನ್ಪ್ಯಾನ್ ಅಂಚನೆ ವಿದೇಶವ್ರದ್ದು ಬರ್ಪಿನಂಚಿನ ವ್ಯವಸ್ಥೆ ಅವಲ ಪ್ರಯತ್ನಲ ಒಂದುಂಡು ಕುಡಲಾತ ಫ್ಲೈಟ್ ಲೈನ್ ಕಡಪ ನಂಚಿತ್ತಿನ ಬೇಡಿಕೆಲು ಬರೋಡುಂದುಂಡು ನಮ್ಮ ಸರ್ಕಾರ ಖಂಡಿತವಾದ್ಲ ಐತ ಬಗ್ಗೆ ಯೋಚನೆ ಮಲ್ತೊಂದುಂಡು ವಿಮಾನ ಕಡಪುಡ್ನೆ ಒಂದು 5 ಬೊಕ್ಕದ ವ್ಯವಸ್ಥೆ ಎಷ್ಟೋ ಜನ ಕೆಲವೊಂದು ಲೇರು ಕ್ವಾರಂಟೈನ್ಗೆ ಕುಲ್ ನಂಚಿತ್ತಿನ ವ್ಯವಸ್ಥೆ ಎಂಕಲಿಗೆ ಕೊರ್ರೆ ಸ್ವಲ್ಪ ಕಾಸೆಜ್ಜಿ ಟಿಕೆಟ್ದ ವ್ಯವಸ್ಥೆ ಪರೆ ಅಲ್ಪ ದಿನಕ್ಕೂ ಈತ ಸಾರ ಕಟ್ಲೆ ಕೊರಡು ಖರ್ಚುಂಡು ಅವಿ ನೆಂಚ ಮಲ್ಪುನು ಪನ್ಪಿನ ಅಂಜಿ ಪ್ರಶ್ನೆ ಎಲ್ಲ ಕುಲ್ಕೆ ಏನೊಂದುಲ್ಲೇರು ಮಾತಿರ್ಲ ಅಕನಕಲ ಸಮಸ್ಯೆನು ಬನ್ನೊಂದುಲ್ಲೇರು ಸರ್ಕಾರದ ಕಲೆಗೆ ಅಕಲ್ನೇನ ನಂಚಿತ್ತಿನ ಸಮಸ್ಯೆಲು ಇಂಚಿನಲ್ಪ ಓವಿನ ಎಂಚ ಒಂದ ಕೊನೊಲಿ ಈ ಪನ್ಪಿನತ್ತ ಬಗ್ಗೆ ಒಂಜಾತ್ ಚರ್ಚೆಲ ಒಂದನ್ನು ಒಂಜಾತ್ ಪಾತ್ರಕತೆಲ್ಲ ಒಂದನ್ನು ಬದಲ ಖಂಡಿತವಾದ್ಲ ಇನಿ ಹತ್ತಿರಲ್ಲ ಈ ಸಮಸ್ಯೆಲು ಸರಿಯಾಪುಡು ಪನ್ಪಿನ ವಿಶ್ವಾಸನ ಮಾಡೋಂಡು ದೆಬಂಡ ನಮ್ಮ ನಮ್ಮಿಚ್ಚಿತ್ತಿನ ಶಕ್ತಿಲು ಅವು ಒವೇ ಶಕ್ತಿಲು ಪರವು ಒವೇ ಜಾತಿ ಮತ್ತು ಧರ್ಮದ ಶಕ್ತಿಲು ಪರವು ಖಂಡಿತವಾದ್ಲ ಅನುಗ್ರಹ ಮಲ್ಪೇರು ಕೊರೋನಾ ಗೆಡತ್ತದು ನಮ್ಮ ಕೆಡ್ಡ ಸಾಧಿನ ತೋಜವ್ರನ್ನು ವಿಶ್ವಾಸ ದೊಟ್ಟು ಕೊಡುಂಜಿ ಲೆಪ್ಪು ಹೋಗುವ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ ನಮಸ್ಕಾರ ಯಾರು ಮುಂಬೈರ್ದು ಪಾತಿರ್ನು ಏನಣ್ಣ ಬೊಂಬಾಯಿರ್ದು ಪಾತಿರ್ನು ಮುಂಬೈರ್ದು ಪಲ್ಲೆಣ್ಣ ಪಲ್ಲೆ ಕೇನು ಪಲ್ಲೆಣ್ಣ ನಿಮಗೆ ಒಂದು ಕಾರ್ಯಕ್ರಮ ಭಾಗವಹಿಸಿ ಬಾರಿ ಸಂತೋಷ ಪಡು ವಿಷಯ ಕೊಂಡ ನಮ್ಮ ಮುಂಬೈರ್ದು ಊರಿಗೆ ಬರ್ರೆ ಭಾರಿ ಜನ 4 ಹಲೋ ಬಹುಶಃ ಬೊಂಬಾಯಿಡ್ದು ಊರು ಬರ್ರೆ ತೊಂದರೆ ಆಪುಂಡು ಅಂತ ಬಂದ್ರೆ ಬಹುಶಃ ಅಂಚಿನ ತೊಂದರೆದಾಲ ಅಜ್ಜಿನಿ ಐಕ ವ್ಯವಸ್ಥೆಲುಂಡು ಬತ್ತಿ ಬೊಕ್ಕ ಮಾತ್ರ ಸೀದಾ ಇಲ್ಲಡೆ ಪೋರೆ ಅಜ್ಜಿ ಅವಕ್ಕೆ ಒಂಚೂರು ಐಟ ಒಂಚೂರು ಗೊಂದಲುಂಡು ಐಟ್ಲೆ ಎಲ್ಲೆ ಜೋಕುಲು ಅತನ ಬಂಜಿನ ಪೊಂಜೋಲು ಅತನ ಪೆದ್ಮೆದಿನ ಕುಲು ಇತ್ತೆರಂದಂಡ ಪ್ರಾಯದ ಕುಲು ಇತ್ತೆರಡ ಅಕಲಿಗೆ ದಾದ ನೈಕ್ಲ ವ್ಯವಸ್ಥೆಲ್ಲ ಮಲ್ತೊಂದುಲ್ಲೇರು ಅರ್ಜಿ ಪಾಡೋಡು ಐದು ಬಕ್ಕ ಜಿಲ್ಲಾಡಳಿತ ಎಂಚ ಪನ್ಪುಡ ಆ ರೀತಿದ ವ್ಯವಸ್ಥೆಗೆ ನಿಕುಲು ಒತ್ತೊಂಡರಂದಂಡ ಖಂಡಿತವಾದ್ಲ ಬರಲಿ ಬೊಂಬೈಡ್ದು ಬರ್ಪಿನಿತ್ತ ಬಂಗದಲ್ಲ ಇಜ್ಜಿ ದೇಪಂಡ ವಿದೇಶವ್ರದ್ದು ಅತಂದ ಕೊಲ್ಲಿ ರಾಷ್ಟ್ರದ್ದು ಬರ್ರಂದಂಡ ಐಕ ಐನ ಕೆಲವೊಂದು ವ್ಯವಸ್ಥೆలు ಬೋಡಾಪುಂಡು ವಿಮಾನಲು ಇತ್ತ ಏತಿತ್ತನಲ್ಲ ಯಾವಜಿ ಪನ್ಪಿನ ಅಂಚಿತ್ತಿನ ಪರಿಸ್ಥಿತಿ ಉಡುಲೇರು ಅಂಚನೆ ಬಂದಲೆ ನಮ್ಮ ಸರ್ವೋತ್ತಮಣ್ಣನ ಪಾತೆರಕ್ಕೆ ಎಂಡ ದುಬೈ ಅಬುದಾಬಿ ಹಿಡ್ದು ಅಂಚನೆ ಓಮನ್ ಬಿಲ್ಲಬಾಸ್ ಮಸ್ಕತ್ ನೆತ ಗುರುಕಾರ್ದಿ ಸುಚೇತನ ಅಂಚನ್ 6 ಓಮನ್ದ ಬಗೆಟ್ಟು ಒಂಜಾತ ಪಾತೆರಾಗತ್ತೆ ಮಲ್ತೇರು ನನ್ನ ಬೆಹರಿಂದ ಆಸ್ಟಿನ್ ಸಂತೋಷ್ ಕುಮಾರ್ ಬರ್ರೆಲ್ಲೇರು ಅಂಚನೆ ಕತಾರ್ ಬಿಲ್ಲಬಾಸ್ದ ಗುರುಕಾರ್ಲ ನಿಂಚಿತ್ತಿನ ರಘುನಾಥ್ ಅಂಚರ್ಲ ಬತ್ತ ಸೇರೋಣ್ರಲ್ಲರ ಐತ ನೋಟು ಕೊಡು ಲೆಪ್ಪುಂಡು ಹಲೋ ಹಲೋ ನಮಸ್ಕಾರ ಪಲ್ಲೆಣ್ಣ ಏನದು ಸರಿ ಕೇನು ಜಣ್ಣ ಪಲ್ಲೆ ಪಲ್ಲೆಣ್ಣ ಪಲ್ಲೆ ಪಲ್ಲೆ ಒಂದು ನಮ್ಮಟಿ ನಮ್ಮಟಿ ಬೇಡ ಪಲ್ಲೆ ಕೇನು ನನ್ನ ಪಲ್ಲೆ ಎರಡ ಯಾನೇ ಪಾತ್ರೆ ಪಲ್ಲೆ ಯಾನೇ ಪಾತ್ರೆ ಪಲ್ಲೆಣ್ಣ ನಮಸ್ಕಾರ ನಮಸ್ಕಾರ ಸೊಲ್ಮೇಲು ಪಲ್ಲೆ ಪಲ್ಲೆಣ್ಣ ಬಹುಶಃ ರೇಂಜ್ ಸರಿನೋನ್ವೆ ಮೊದಲ ನಿಕಲ್ನ ವಿಚಾರ ನನ್ನ ಖಂಡಿತವಾದ್ಲ ಪತೊಲ್ಲೆ ಅಂಚನೆ ಹರೀಶ್ ಕುಮಾರ್ ಪನೊಂದುಲ್ಲೇರು ನಮ್ಮ ಟಿವಿದ ಕಲೆಗೆ ವಿಶೇಷವಾದ ಈ ಒಂದು ಕಾರ್ಯಕ್ರಮ ಮಲ್ದಿನ ಕಾತ್ರ ಸೊಲ್ಮೇಲೆ ಪನೊಂದುಲ್ಲೇರು ದಾಪಣದ ಪರಿಸ್ಥಿತಿ ಅಂಚನೆ ಇನಿ ಮಸ್ಕತ್ ಬೆಹರಿನ್ ಅತಂದಂಡ ಕುವೈಟ್ ಸೌದಿಯಿಂದ ಇಡೀ ವಿಶ್ವದ ಜನಕ್ಲಿಗೆ ಮಾತು ತುಳಿಯರಿಗನ್ಲತ್ತು ಮಾತ ಇಡೀ ಮಾತೆರೆಗ್ಲ ತೊಂದರೆ ಬೈದು ನೆಂಚಿತ್ತಿನ ಪೊರ್ತುಡು ಏಪ ಕಷ್ಟದ ಪೊರ್ತುಡು ಏರು ಉಪ್ಪರ ಅಕುಲೆ ನಿಜವಾಯಿ ನಂಚಿತ್ತಿನ ಆತ್ಮೀಯರೊಂದು ಪನ್ಪಿನ ಪಾತೆರ ಉಂಡು
ನಮ್ಮ ಟಿವಿದ ಹೊರಟು ಮಾಧ್ಯಮದ ಒಂದು ಜವಾಬ್ದಾರಿ ಅದು ನಿಖಲ ಬಂಗದ ದಂಡ ಅವೇನು ವ್ಯವಸ್ಥೆಗೆ ಮುಟ್ಟವನ ಆಡಳಿತ ವ್ಯವಸ್ಥೆಗೆ ಮುಟ್ಟವನ ಪ್ರಯತ್ನ ಖಂಡಿತವಾದ ಲೆಂಕಲು ಮಲ್ತೊಂದಲ್ಲ ಪನೊಂದು ಕೊಡಂಜಿ ಲೆಪ್ಪುಗೆ ಹೋಗೋನು. ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ. ಹೊಸ್ಮಾರಿಂದ ಮಾತಾಡೋದು. ನಾವು ಹೊಸ್ಮಾರ್ನವರು, ಬಟ್ ಇರೋದು ಬೆಂಗಳೂರಲ್ಲಿ. ಎಂಕ್ಲೆಗ್ ಊರಿಗೆ ಬರೋಡೊಂದುಂಡು ಇತ್ತೆ ಇಂಟರ್ ಡಿಸ್ಟ್ರಿಕ್ಟ್ ಟ್ರಾವೆಲ್ ಮಲ್ಪೊಲ್ ಅಂತ ಪಂಡದ್ ಕೇಳೊಂದಿಲ್ಲ. ಬಟ್ ಅವು ಕರೆಕ್ಟ್ ಅದು ಇತ್ತೆ ಮಲ್ತೊಂದಿಲ್ಲೇರ ಇಚ್ಚ ಪಾಸ್ ಗೆತ್ತೊಂದು ಬರೋಡ. ಓಕೆ, ಸೊ ಪಾಸ್ ಗೆತ್ತೊಂದಾಗ ಎಂಕ್ಲ ಆ್ಯಪ್ಡ್ ಸೇವಾ ಸಿಂಧು ಟ್ರೈ ಮಾಡ್ತಾ ಇಂಟರ್ ಡಿಸ್ಟ್ರಿಕ್ಟ್ ಟ್ರಾವೆಲ್ ದ ಪೋರ್ಟಲ್ ಡೌನ್ ಆತಂಡು. ಸೊ ಅವೇನ್ ಡಿಸೇಬಲ್ ಮಾಡ್ತಿದ್ದಾರಾ ಅಥವಾ ಪಾಸ್ ಬೋರ್ಡ್ ಅಂತ ಒಂದು ಕ್ಲಾರಿಫೈ ಮಾಡ್ತಾರೆ. ಪಾಸ್ ಬೋರ್ಡ್ ಹೆಂಗ್ ಗೊತ್ತಿತ್ತಿಲ್ಲ ಕೂಡ ಹೆಂಗ್ ತಿಕ್ಕಿನ ಮಾಹಿತಿ ಪ್ರಕಾರ ಪಾಸ್ ಬೋರ್ಡ್ ಡಿಸೇಬಲ್ ದಯ ಮಲ್ತದೇರ ಸದ್ಯಗೆ ಹೆಂಗ್ ಗೊತ್ತು ಜೊತೆ ಕೈತ ಬಗೆಟ್ ಗಮನ ಕನಕಾಕಲೆಗೆ. ಓಕೆ ಅಂತ ಪಾಸ್ ಬೋರ್ಡ್ ಹೆಂಗ್ ಗೊತ್ತಿತ್ತಿಲ್ಲ ಕೂಡ. ಓಕೆ, ಥ್ಯಾಂಕ್ ಯು. ಸರಿ ಅಣ್ಣ ಸೊಲ್ಮೇಲು ಬಹುಶಃ ಆಸ್ಟಿನ್ ಸಂತೋಷ್ ಕುಮಾರ್ ನಮ್ಮೊಟ್ಟಿಗೂ ಬತ್ತು ಸೇರೋಣ್ರ ಉಲ್ಲೇರು ಅತ್ತಂದ ರಘುನಾಥ್ ಅಂಚನ್ ಕತಾರ್ ಬಿಲ್ಲವಾಸ್ದ ಗುರುಕಾರ್ಲು ರಘುನಾಥ್ ಅಂಚನ್ರ ಬತ್ತದ ನಮ್ಮೊಟ್ಟಿಗೂ ಸೇರೋಣ್ರಲ್ಲೇರು. ನಮಸ್ಕಾರ ಅಣ್ಣ. ನಮಸ್ಕಾರ ನಮಸ್ಕಾರ. ಕತಾರ್ದ ಮಾತ ತುಳುವೆರೆಗ್ಲ ಅಂಚನೆ ಕನ್ನಡಿಗರೆಗ್ಲ ನಮ್ಮ ಟಿವಿದ ಪರವಾದ ನಮ್ಮ ಟಿವಿದ ಮಾತ ಬಂದುಲ್ಲ ಪರವಾದ ಆಕಲೆಗೆ ಎಡ್ಡೆ ಒಡ ಬಂದ ಪ್ರಾರ್ಥನೆ ಮಲ್ತೋನ್ವ ಪರಿಸ್ಥಿತಿ ಎಂಚಣ್ಣ ಪಲ್ಲೆ ಅಲ್ಪದ ವಾರೀತಿದ ಕತೆ ಬರೋಣ. ಫಸ್ಟ್ ಆಫ್ ಆಲ್ ನಿಗಲಿಗಳು ನಮ್ಮ ಟಿವಿಗಳು ಈ ನಮ್ಮ ಕಷ್ಟ ಕಾಲುಡು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಭಾರಿ ನಿಗಳು ಒಂಜಿ ಒಂಜಿ ಕೆಲಸ ನಿಗಲಿಗೆ ಫಸ್ಟ್ ಧನ್ಯವಾದ ಪನೊಂದಿಲ್ಲ. ಸೆಕೆಂಡ್ಲಿ ದಾದ ಪಂಡ ಮೂಲು ನಮ್ಮ ಕತಾರ್ಡ್ ಮಾರ್ಚ್ ಈ ಮಾರ್ಚ್ 17 ಇಂಚ ಮಾತ ಸ್ಟಾರ್ಟ್ ಆಯ್ನ ಒಂದು ಕೊರೋನಾ ಕೊಡಿ ಕಡೆ ಐತೆ ಪಂಡ ಸ್ಪ್ರೆಡ್ ಆವೊಂದುಂಡು. ಸ್ಪ್ರೆಡ್ ಪಂಡ ಇದ ಮುಟ್ಟ ಕಮ್ಮಿ ಮೂಲು ದಿನಕ್ಕೂ ಸ್ಟಾರ್ಟಿಂಗ್ ಒಂಟಂತ ಇರ್ತೀನಿ ಇತ್ತೆ 1300 1000 ಆ ಲೆವೆಲ್ಗ್ ದಿನಕ್ಕೂ ಪಾಸಿಟಿವ್ ಒಂದು ಬರಂದುಂಡು. ಬೊಕ್ಕ ಏನ ಪಂಡ ಮುಲ್ತ ಇಂಪಾರ್ಟೆಂಟ್ ಈತ್ ಮತ್ತೆ ಕಷ್ಟದ ನಡು ಇತ್ತನ್ನೆಲ್ಲ ಮುಲ್ತ ಸರ್ಕಾರ ಮುಲ್ತ ಗವರ್ಮೆಂಟ್ ಮುಲ್ತ ಅಮೀರ್ ಪಾಪ ಅಗಲು ಪೂರ ಬಾರಿ ಅಗಲೆಡೆ ಏತ ಆಪುಂಡು ಅವಿನ ಶ್ರಮ ಮಲ್ತದು ಪ್ರತಿ ಒಂಜಿ ಮುಲ್ತ ಸಿಟಿಸನ್ ಎಕ್ಸ್ಪ್ಯಾಟ್ರಿಯೇಟ್ಸ್ ದಾಲ ಬಂಗಾವರ ಬಲ್ಲಿಂದ ಬಾರಿ ರೀತಿದ ಕ್ರಮಕ್ಕೆ ತಂದು ಮಲ್ತೊಂದುಲ್ಲೆ ಒಂದು ಒಂಜಿ ಬೊಕ್ಕ ಪಂಡ ಇತ್ತೆ ಪಂಡ ಮೂಲು ಒಂದು ಸಿಚುವೇಶನ್ ಅಂಚಾದ ಮಾತಾಡ್ನ ಕೆಲವರನ್ನ ಜಾಬ್ ಪೋಂದುಂಡು ಕೆಲಸ ಪೋಂದುಂಡು ಕೆಲವರು ಜಾಬ್ಲೆಸ್ ಆದುಲ್ಲೇರು ಒಂಜಿ ಊರು ಪೋರೆ ಕಾತೊಂದುಲ್ಲೇರು ಬೊಕ್ಕ ಕೆಲವರನ್ನ ಮೂಲು ವಿಸಿಟ್ ಪಪ್ಪ ಅಮ್ಮನ್ ತೂವರೆಂದು ವಿಸಿಟ್ ಬೈದೇರು ಅಗುಲುಲ್ಲೇರು ಕೆಲವರು ಪ್ರೆಗ್ನೆಂಟ್ ವುಮನ್ ಅಗುಲುಲ್ಲೇರು ಅಂಚ ಮಸ್ತ್ ಜನ ಪೋರೆ ಕಾತೊಂದುಲ್ಲೇರು ಅಂಚಾದ ನಮ್ಮ ಮೇನ್ ನಕ್ ಏನು ಪಡ್ಕೊಂಡ ನಮ್ಮ ಫ್ಲೈಟ್ ಪಾತಿರದುಲ್ಲೇರು ನಮ್ಮ ಸರ್ಕಾರದೊಟ್ಟು ನಮ್ಮ ಭಾರತ ಸರ್ಕಾರದೊಟ್ಟು ನಮ್ಮ ಪ್ರತಿನಿಧಿ ಕರ್ನಾಟಕ ಏರು ಚೀಫ್ ಮಿನಿಸ್ಟರ್ ಮಾತಾ ಸದಾನಂದ ಗೌಡ ಡಾಕ್ಟರ್ ಆರತಿ ಕೃಷ್ಣ ಅಗಲ್ಡ ಮಾತಾಡಲ್ಲ ನಮ್ಮ ಮುಲ್ತ ಸಂಘ ಸಂಸ್ಥೆಗಳು ಕೋಆರ್ಡಿನೇಷನ್ ಮಲ್ತೊಂದುಲ್ಲ ಆಂಡಲ್ ಇದ ಮುಟ್ಟ ಬೇಸರದ ಸಂಗತಿ ಪಂಡ ನಂಗೆ ಇದ ಮುಟ್ಟ ಕುಡ್ಲಾಗ ಇದ ಮುಟ್ಟ ನಂಗೆ ಒಂಜಿ ಇದ ಮುಟ್ಟ ನೆತ್ತ ಫ್ಲೈಟ್ ವ್ಯವಸ್ಥೆ ಇದ ಮುಟ್ಟ ಆತಜಿ ಮಲ್ಪ ಬನಂದುಲ್ಲೇರು ಆತಜಿ ಇದ ಮುಟ್ಟ 1300 ಜನ ಕರ್ನಾಟಕ ರಿಜಿಸ್ಟ್ರೇಷನ್ ಆತರು ಐಟ್ ಸಾಧಾರಣ ಮಟ್ಟ ಕಮ್ಮಿ 700 ಜನ ಕುಡ್ಲದಗಲುಲ್ಲೇರು ಈವನ್ನ ಎಂಕುಲ್ ಮರಣಿ ನಮ್ಮ ಸದಾನಂದ ಗೌಡಲ ನಮ್ಮ ಮುಲ್ತ ಹಿರೇನಾರ್ನ ಎಂಕುಲ ಕಾನ್ಫರೆನ್ಸ್ ಮಲ್ತೇರು ರವಿ ಶೆಟ್ಟರಿಂದ ಅರಣ ಮುಖಾಂತರ ಪಾತರ್ಪಾಯ ಅಂಡ್ ಆರ್ಲ ಮಲ್ಪೊಂದುಲ್ಲೇರು ಎಂಕುಲ್ ಮೂಲ ಕ್ವಾರಂಟೈನ್ ವ್ಯವಸ್ಥೆ ಮಲ್ಪೊಂಚ ಪಣೊಂದುಲ್ಲೇರು ಕಾರಣ ಬೊಕ್ಕೊಂಜಿಲೆಂಜಿ ಬೆಡಿಗಿದೀಯ ಒಂಜಿ ಫ್ಲೈಟ್ ಆತು ಸಣ್ಣಲ ಒಂತ ಫ್ಲೈಟ್ ದ ವ್ಯವಸ್ಥೆ ಒಂಚೂರು ಜಾಸ್ತಿ ಮಲ್ತಂಡ ಕೋಪಿನಗಲೆ ಒಂತ ಖಂಡಿತ ಅನುಕೂಲ ಒಂದು ಅವಲ ಫಂಡ ಒಂದು ಮಾತ ಒಂಜಿ ಬೇಡಿಕೆ ಬೊಕ್ಕ ಏನ ಪಂಡ ಮುಲ್ತ ನಮ್ಮ ಒಂದು ಹುಡ್ದು ಸರ್ಕಾರ ಮುಲ್ತ ನಮ್ಮ ಇಂಡಿಯನ್ ಕಮ್ಯುನಿಟಿ ಬಿನೋಮಿನೆಂಟ್ ಫಾರಂ ICBF ಬೊಕ್ಕ ICC ಇಂಡಿಯನ್ ಕಲ್ಚರಲ್ ಸೆಂಟರ್ ಬೊಕ್ಕ ನಮ್ಮ ಎಂಬಾಸಿ ನೆತ್ತ ಪ್ರತಿನಿಧಿ ಮಲ್ತೊಂದುಲ್ಲೇರು ಆಯ್ತಾ ನಮ್ಮ ಮುಲ್ತ ಅಂಬಾಸಿಡರ್ ಆಡ್ ನಮ್ಮ ICBF ಸುಬ್ರಹ್ಮಣ್ಯ ಆಡ್ ಬೊಕ್ಕ ಇದನ್ನ ಮುಲ್ತ ನಮ್ಮ ಒಂದು ಹಿರಿಯ ಸಮಾಜ ಕಾರ್ಯಕರ್ತೆ ರವಿ ಶೆಟ್ಟರ್ ಆಡ್ ದೀಪಕ್ ಶೆಟ್ಟಿ ಆಡ್ ಇದರಿಂದ ಪೂರ ಮಾತ ಮಲ್ತೊಂದುಲ್ಲೇರು ಪೂರ ಎಂಕುಲ್ ಮಾತ ಒಟ್ಟು ಕೆಲಸ ಮಲ್ತೊಂದು ಒಂದು ಮಲ್ತೊಂದುಲ್ಲ ಆಂಡಲ ಮೇನ್ ಪಂಡೈನೆ ಊರುಡ್ದು ವ್ಯವಸ್ಥೆ ದಾಲ ಆವಂದೆ
ಪೋಪಿನ ದಾಲ ಇನ್ನ ಫ್ಲೈಟ್ ಒಂಜಿ ವ್ಯವಸ್ಥೆ ಉಂಡ ದಾಲ ಮಲ್ಪರೆ ಆಪುಜಿ ರಿಜಿಸ್ಟ್ರೇಷನ್ ಮಲ್ತುರ್ಲೇರು ಅಂಡ ಪೋಡತ್ತೆ ಏತು ಜನ ಕಾತೊಂದು ಅಂಚೆ ಮತ್ತ ಆ ಒಂದುಂಡು ಒಂದು ಮತ್ತ ಸಮಸ್ಯೆ ಒಂದುಂಡು ಅಲ್ಪ ಏತು ಜನ ಐತೆ ಬರ್ರೆ ತಯಾರಾದೊಂದುದೇರು ಕಮ್ಮಿ ಮೂಲು 1300 ಜನ 1400 ಜನ ರಿಜಿಸ್ಟರ್ ಆಗ್ತಾರೆ ಫಸ್ಟ್ ಫೇಸ್ ಅಂದು ಈರು ಬರಡುಂದುಲ್ಲಾರ ಊರಿಗೆ ಬರ್ರೆ ಅಟೆಂಡ್ ಮಲ್ತೊಂದುಲ್ಲಾರ ಎಂಕಲ್ನ ಫ್ಯಾಮಿಲಿದ ಫ್ಯಾಮಿಲಿದ ಟೂರ್ಲೆ ಮೂಲ ಎಂಕಲ ಜುಲೈ ಎಂಕಲ್ ಬರ್ಪಿನ ಪ್ರೋಗ್ರಾಮ್ ಇತ್ತು ಇತ್ತ ಉಂದೆ ಕಷ್ಟ ಆದಿತ್ತು ಪಂಡ ಪ್ಲಾನಿಂಗ್ ಇಜ್ಜಿತ್ತೆ ಸದ್ಯ ಪ್ಲಾನಿಂಗ್ ಇಜ್ಜಿ ಎಂಕಲ್ ಪೋಪಿನ ಪ್ರೋಗ್ರಾಮ್ ಇಜ್ಜಿ ಪೋಸ್ಟ್ಪೋನ್ ಮಾಡ್ತದ ತೂವಡ್ ನಾನು ಎಂಚ ಪರಿಸ್ಥಿತಿ ನಾರ್ಮಲ್ ಆಗಿ ಬಕ್ಕ ತೂವಡ್ ಕಾತೊಂದುಲೇರೆ ಒಂಜಿ ಕಾಲ್ ಉಂಡು ಪಲ್ಲೆ ಸರ್ ಹಲೋ ಶೋರ್ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ ಏರುದು ಹಲೋ ನಮಸ್ಕಾರ ಯಾನ್ ರತ್ನಾಕರ್ ಶೆಟ್ಟಿ ಮೋರ್ಲ ಬಂದದ್ದು ಬೊಂಬಾರಿ ಬರ್ತಿರ್ನು ಪಾತಿರ್ಲಣ್ಣ ಪಲ್ಲೆ ಒಳ್ಳೆ ವಿಷಯ ಇತ್ತ ಲಾಕ್ಡೌನ್ ಆದ 4ನೇ ಲಾಕ್ಡೌನ್ ನಡತೊಂದೊಂದು ನಮ್ಮ ಬೊಂಬಾಡಿಕ್ಕಿನ ಮಸ್ತ್ ತುಳು ಕನ್ನಡಿಗರಿ ಪ್ರತಿ ವರ್ಷದಂತೆ ಮೇ ಜೂನ್ ವೆಕೇಶನ್ ಊರು ಬರ್ರೆ ಟಿಕೆಟ್ ಮತ್ತೆ ಬುಕ್ ಮಾಡ್ತಾಗ ಟಿಕೆಟ್ ಕ್ಯಾನ್ಸಲ್ ಆತನೆ ಪ್ರತಿ ವರ್ಷ ಎಲ್ಲ ಬರ್ಪದ ಹೊಸತ್ ಈ ವರ್ಷ ಹೊಸತ್ ಬರ್ಪಣೆ ಮತ ಅದಕ್ಕೆ ಸರ್ಕಾರ ಈ ಪ್ರೈವೇಟ್ ವೆಹಿಕಲ್ ಬರ್ಪಣಕ್ಕೆ ಬಸ್ ಬರ್ಪ ಬೂರವಳು ಎಂಟ್ರಿ ಡೇ ಬ್ಯಾನ್ ಪಾಡ್ದೇರಿಗೆ ಮಸ್ತ್ ಜನಕ್ಕೂ ಕೆಲವು ಜನ ಪ್ರೈವೇಟ್ ಗಾಡಿ ಪತ್ತೊಂದು ಪ್ರೈವೇಟ್ ಬಸ್ ಬರ್ಪಣಕ್ಕೆ ಬಾರಿ ಅವಳು ಅಡಚಣೆ ಆಗೋದುಂಡು ಬಾರಿ ಕಷ್ಟ ಕೆಲವರು ಒಂದು ಬೊಂಬಾಡಿ ಸೀಕೊಂಡು ಕೊರೋನಾ ಉಂಡು ಮಾಡಿದ್ರೆ ನಾವು ಊರು ಬಲ್ಕೊಂಡ್ ಬರ್ಪಣೆ ನಮ್ಮ ಪ್ರತಿ ವರ್ಷ ಜೋಕಲಿ ರಜೆ ತಿಕ್ಕುನ ಟೈಮ್ ಊರಿಗೆ ಬರ್ಪಣ ನಮ್ಮ ಒಂಜಿ ತ್ರುವಾಡಿ ಏಪ ಒಂಜಿ ವಾಡಿಕೆ ಊರ್ದಕುಲ ಕಾತೊಂದುಪ್ಪೇರಣ್ಣ ಏಪ ನಮ್ಮ ಬೊಂಬೈದಕುಲು ನಮ್ಮ ಕುಲು ಬೊಂಬೈದಕುಲು ಬರ್ಪೇರಿ ಅತ್ತೆ ನಮ್ಮ ಮೂಲು ಸೀಕೊಂಡು ಮಾಡಿದೆ ಪೋರ್ಚಿ ಬೆಳ್ತ ಬರ್ಪಣೆ ನಮ್ಮ ಏಪಲ ಬರ್ಪಣೆ ವೆಕೇಶನ್ ಜೋಕಲಿ ಒಂಜಿ ಖಂಡಿತ ನಾವೇನೇ ಪನ್ನಿ ನಮ್ಮ ಮಾತೆಲ್ಲ ಊರ್ದಕುಲು ಏಪಲ ಕಾತೊಂದು ಪಾಂಡ ಈ ಸರಿ ಒಂಚೂರು ಪರಿಸ್ಥಿತಿ ಬೇತಾತಂದ್ರೆ ಆ ಕೊರೋನಾ ಬಂದ ಸೀಕರದ ಹತ್ರ ಆ ಜಿಲ್ಲಾಡಳಿತ ಬರ್ರೆ ಬಿಡೊಂದು ಜಿಲ್ಲೆಗೆ ಅಂಚತ್ರ ಕೆಲವರು ತಪ್ಪು ಪನೊಂದುಲೆ ಊರ್ದಕುಲು ಬರ್ರೆ ಬಿಡ್ಬಿಟ್ಟರು ಊರ್ದಕುಲು ಖಂಡಿತವಾದ್ಲ ಬರ್ರೆ ಬಿಡ್ಬಿಟ್ಟಿರತ್ತೆ ಖಂಡಿತವಾದ್ಲ ಬರ್ರೆ ಪನೊಂದುಲೇರು ಇನಿಕನ ಕುಡಂಜಿ ಅಕಡಂಜಿ ಎಲ್ಲೇ ಬಹುಶಃ ತಪ್ಪು ಮಾಹಿತಿ ಪಡೊಂದೆ ನಾನು ಅಂತರ್ ಜಿಲ್ಲೆಗೆ ದಲ ಸಮಸ್ಯೆ ಆಪುಜಿ ಅಂಡ್ ಅಂತರ್ ರಾಜ್ಯಗೂ ಆ ಪಾಸ್ ಬೋರ್ಡ್ ಆಪುಡು ಪಾಸ್ ಜಿಂದ ಅಂತರ್ ರಾಜ್ಯ ಗಡಿ ಪ್ರವೇಶ ಮಲ್ಪರೆ ಬಿಡ್ಪುಜಿ ಅವಲ ರಡ್ಡು ರಾಜ್ಯದ ಒಪ್ಪಿಗೆ ಇತ್ತನ ಮಾತ್ರ ನಮ್ಮ ಬಸ್ ಬಿಡ್ರೆ ಅವರ ವ್ಯವಸ್ಥೆ ಉಂಡು ಅಂಚೆನೇಟ್ ಹತ್ರ ಅಂತರ್ ಜಿಲ್ಲೆಗೆ ಸಮಸ್ಯೆ ಆಪುಜಿ ಅಂಡ ವಾ ಒಂಜಿ ಸಂಸ್ಥೆ ಹಿಡಿದು ಬರ್ಪಿನಿ ಅವೇನಕ್ಕೆ ಏನುವೇರು ಉಂತಾದಿದ್ದು ಒಂಜಾತ ಪರೀಕ್ಷೆಯಲ್ಲಿ ಏನು ಖಂಡಿತವಾದ್ಲ ಮಲ್ಪೇರು ಐಕೆ ತಯಾರಾದ ಪೋಡು ಪಂದು ಪನೊಂದು ಕೊಡಂಜಿ ಲೆಪ್ಪು ಗೋಕರು ಹಲೋ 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 ನಮಸ್ಕಾರ ಅಣ್ಣ ಪಲ್ಲೆ ನಮಸ್ಕಾರ ನವೀನರ ಅಂದಣ್ಣ ಪಲ್ಲೆಣ್ಣ ನಮಸ್ಕಾರ ಎಂಕ್ಲು ಬೊಂಬಾಡುಲ್ಲ ಎಂಕ್ಲಿಗದಲ್ಲ ವ್ಯವಸ್ಥೆ ಒಂದುಜ್ಜಿ ಎಂಚಿನ ಅವೇ ದಾಯಗ ಒಂದುಜ್ಜಿ ಎಂಕ್ಲು ಗೊತ್ತಾ ಒಂದುಜ್ಜಿ ದಾರುಂಡ ಬೊಂಬಾಯಿ ದಾಖಲೆಗೆ ಬೋರ್ತಿನಾಥ ವ್ಯವಸ್ಥೆ ಮಲ್ಪೊಲಿ ಬಸ್ ಬರ್ರೆ ಆಪುಂಡ ಅಂಡ ನಮ್ಮ ವಿದೇಶದ ದಾಖಲೆಗೆ ಬರ್ರೆಂಚ ಬಂಗ ಅಂಡಾರ ಬೊಂಬಾಯಿದ ಬರ್ರೆದಲ್ಲ ಬಂಗ ಅಂದ ನಮ್ಮ ಪ್ರೈವೇಟ್ ಗಾಡಿಗಳ ಮಲ್ತ ಸೇವಾ ಸಿಂಧನೆ ಬಂದ್ ಮಲ್ತೀತೇರು ಬರ್ರೆ ಗೊತ್ತುಜ್ಜಿ ನಮ್ಮ ಊರ್ದ ಜನ ಎಲ್ಲ ಕಮ್ಮಿ ಬಿಹಾರದ ಲಕ್ಷ ಜನ ಕೊನೆಯರು ಬಹುಶಃ ನಮ್ಮ ಜನನಾಯಕರನಕುಲು ನಮ್ಮ ಸರ್ಕಾರ ಕೊಡಲಾತ ಒಂಚೂರು ಕೆಲಸ ಅಗತ್ಯ ಉಂಡು ಎಂಕುಲು ನಿಖಲ ವಿಚಾರ ಖಂಡಿತ ಬದಲ ನಮ್ಮ ಜನಪ್ರತಿನಿಧಿ ನಕಲೆ ಪನ್ಪ ಬೊಕ್ಕೊಂಜಿ ನವೀನ್ ಶೆಟ್ರೆ ದಾಯ ಗೊತ್ತುಂಡೆ ನಮ್ಮ ಬಿಹಾರ್ ಉತ್ತರ ಪ್ರದೇಶದ ಲೆಕ್ಕಂಡ ನಮ್ಮ ದಾಲ ಇಜ್ಜಿ ಅವಕುಲು ಲಕ್ಷ 10-15 ಲಕ್ಷ ಜನ ಒಂದೊಂದು ಬೊಂಬಾಯಿ ಹಿಡಿದು ನಮ್ಮ ದಾಲ ಗೊತ್ತಾ ಸುಮಾರು ಜನ ಮೆಸೇಜ್ ಮಾಡೊಂದಿಲ್ಲೇರಿ ಜಾರ್ಖಂಡ್ ಬಿಹಾರ ದಾಖಲೆ ಪೂರ ಪೋರೆ ಬಿಡ್ಪೇರು ಅಕಲೆ ಬೋಡ್ತಿನ ವ್ಯವಸ್ಥೆ ಮಲ್ಪೇರು ದಾಯಿಗೆ ಬೊಂಬಾಯಿದ ಊರಿಗೆ ಬರ್ರೆ ಬೆಂಗಳೂರು ಊರ್ರೆ ಈತದ ತೊಂದರೆ ಮಲ್ತಂದುಲ್ಲೇರು ನನ್ನ ಪ್ರಶ್ನೆ ಬರೋನು ಸರಿ ಅಣ್ಣ ಸೊಲ್ಮೇಲು ಆಯ್ನದ ಬೇಗ ಬೊಂಬೈ ದಾಖಲೆಲ್ಲ ಸಮಸ್ಯೆ ದೂರಾಡಂಜಿ ಓಲ್ ಮಾತ ತುಳುವೆರುಲ್ಲರ ಬರ್ಪಿನ ಬೋಪಿನ ವ್ಯವಸ್ಥೆಗೆ ಇಟ್ಟಿರ ತೊಂದರೆ ಆವಂದಿಲ್ಲ ಕಾವಡು ಬಂದು ಪನ್ನೊಂದು ಸುಮಾರು ಜನ ಅಕಲ ಮೆಸೇಜಲ್ಲಿ ಅಕಲ ವಿಚಾರಣೆ ಪತ್ತೊಂದುಲ್ಲೇರು ನಾಗರಾಜ್ ಉಡುಪಿ ಪಲ್ಲೆಣ್ಣ ಬೊಕ್ಕೊಂಜಿ ಎಂಚಿನ ಪಂಡ ನಮ್ಮತ್ತ ಊರು ಬರ್ತಂಡ ಒಂಜಿ ಕ್ವಾರಂಟೈನ್ ಫೆಸಿಲಿಟಿ ಪಂಡ ಕೆಲವರು ಪಾಪ ಬಾರಿ ಬಂಗದಗುಲು ಕೆಲವರು ಮೂಲು ಒಂಜಿ 2-3 ತಿಂಗಳಿಂದ ಸಂಬಳದ ಅಂತ ಬರ್ಪಿನಗುಲು ಬೊಕ್ಕ ಕೆಲವರು ವಿಸಿಟ್ ಜಾಬ್ ದ ಮಿತ್ತ ಆಸೆ ಡಿಡೆ ಬೈದಿನಗುಲು ದಾಲ ಕಾಸ್ತ ಅಂತ ಬರ್ಪಿನಗುಲು ಮಸ್ತ್ ಜನ ಉಲ್ಲೇರು ಇತ್ತ ಮೂಲು ಊರು ಬರ್ತಂಡ ಎಂಚಿನ ಕ್ವಾರಂಟೈನ್ ಫೆಸಿಲಿಟಿ ಫಸ್ಟ್ ಅರೇಂಜ್ಮೆಂಟ್ ಆವ್ ಕೆಲವರೇ ಆ ಸ್ಥಿತಿ ಇಟ್ಲ ಕೆಲವರು ಉಪ್ಪೇರು ಮೂಲತ ಸದ್ಯ ಗೊತ್ತೇ ಮಲ್ತು ಎಂಚಿನಾಂಡಲ್ ಮಲ್ತದ ಕಮ್ಯುನಿಟಿ ದಾಗಲಿ ಮಲ್ತು ಕಡ ಮುಂತುಂಡು ಉಂದಾಲ್ಪೇರು ಆಂಡ ಊರು ಪೋಂಡಾಗಲಿ ಉಂಟು ನಾವು ವ್ಯವಸ್ಥೆ ಕ್ವಾರಂಟೈನ್ ಕೆಲವರು ಇಂಚ ಇರೆಗ್ಲ ಏನ ಒಂಜಿ ಕೊರ್ಪಿನ ಉಂಡೆಟ್ ಉಪ್ಪು ಜೇರು
ಅಗಲೆಗೊಂಜಿ ಫ್ರೀ ಕ್ವಾರಂಟೈನ್ ಒಂಜಿ ಮಲ್ತು ನಿಗಲ್ನ ಚಾನಲ್ ದ ಪರವಾದ ಒಂಜಿ ಗವರ್ಮೆಂಟ್ ಗೆ ಎಂಚಿನ ಅಂಡಲ ಒಂಜಿ ಪುಷಪ್ ಮಲ್ತುಜಿನ ಕಮ್ಯುನಿಟಿ ಲೀಡರ್ಸ್ ಗ ಅಂಚ ಒಂಚೆ ಮಲ್ತಂಡ ಒಂದೊಂಜಿ ಬಾರಿ ಮಲ್ಲ ಒಂಜಿ ಹೆಲ್ಪ್ ಅವು ನಿಕಲ್ನ ಹೆಂಚಿನ ವಿಚಾರ ಉಂಡ ಅವೇನ ನಮ್ಮ ಜನಪ್ರತಿನಿಧಿನ ಕಲೆಗೆ ಸರ್ಕಾರಗೂ ವಿಶೇಷವಾದ ಮುಖ್ಯಮಂತ್ರಿಗೆ ಮುಟ್ಟವನ ಹಂಚಿತನ ವ್ಯವಸ್ಥೆ ಬೇತೆ ಬೇತೆ ರೀತಿಯ ಮಲ್ಪನ ಪ್ರಯತ್ನ ಖಂಡಿತವಾದ ಮಲ್ಪ ನಮ್ಮ ಉಸ್ತುವಾರಿ ಮಂತ್ರಿಗಳು ಲೇರು ಅತನ ನನ್ನ ಜಿಲ್ಲಾಧಿಕಾರಿಗಳು ಲೇರು ನಿಕುಲ್ನ ಬಹುಶಃ ಮಾತ ತುಳುವೇರು ಕನ್ನಡಿಗರು ಒಟ್ಟಾದ ನಿಕಲ್ನ ಮಟ್ಟದ ಪ್ರಯತ್ನ ಅಲ್ಲ ಮಲ್ಪುಲೆ ಬೊಕ್ಕೊಂಜಿ ಬಂಡ ಈವನ್ ಫ್ಲೈಟ್ ದ ವ್ಯವಸ್ಥೆ ಪಂತೆರು ಕುಡ್ಲಾಗ್ ಇನಿ ಸ್ಟಾರ್ಟ್ ಆಗ್ಬಿಟ್ಟು ಎಲ್ಲ ಸ್ಟಾರ್ಟ್ ಆಗ್ಬಿಟ್ಟು ನಮ್ಮೆಲ್ಲ ಡೇಟ್ ಕನ್ಫರ್ಮ್ ಆಗ್ತೈತೆ ಬ್ಯಾಂಗ್ಳೂರ್ಗೂ 22 ದಿಂದ ಪಂತೇರು ಮುಲ್ತದ್ದು ದೋಹಾಡ್ ಅವು ಕನ್ಫರ್ಮ್ಡ್ ಉಂಟು ಅಂಡ ಕುಡ್ಲಾಗ್ ಇದ ಮುಟ್ಟಲ ಕನ್ಫರ್ಮ್ಡ್ ಡೇಟ್ ಜೀವನ್ ಮರಣಿ ಸದಾನಂದ ಗೌಡರ್ನ ಥ್ರೂ ಎಂಕಲ್ನ ಕಮ್ಯುನಿಟಿ ಲೀಡರ್ಸ್ ನಗಳು ಕೆಲವರು ಮಾತ್ರ ಪುಷಪ್ ಮಾಡ್ತಾರೆ ಈವನ್ ನಳಿನ್ ಕುಮಾರ್ ಕಟೀಲ್ಡಲ ಸರ್ಡ ಪಾತೇರು ಬೊಕ್ಕ ಈವನ್ ಡಾಕ್ಟರ್ ಆರತಿ ಕೃಷ್ಣ ತುಂಬಾ ಫಾರ್ಮರ್ ಡಿಪ್ಲೊಮೇಟ್ ಅರಡಲ ಚೂರು ಮಾತ ಅಂಚ ಇನ್ಫಾರ್ಮೇಶನ್ ಇಂಕ್ಲು ಕೊರಿ ಅಂಚ ವಿಡಿಯೋ ಕಾನ್ಫರೆನ್ಸ್ ಅಂಚಾರ್ ಪುಷಪ್ ಮಲ್ಪೆ ಬಂತಾರೆ ಬಟ್ ಟಿಲ್ ಇದ ಮುಟ್ಟ ಒಂಜಿ ದಾಲ ಒಂಜಿ ಏನ ಮಾಡ್ತಾರೆ ಕನ್ಸ್ಟ್ರಕ್ಟಿವ್ ದಾಲ ಡೆವಲಪ್ಮೆಂಟ್ ಆತ ಬಗ್ಗೆ ಟ್ರೈ ಮಲ್ತೊಂದು ಪೆರಗುಲು ಟ್ರೈ ಮಾಡಿ ಮಲ್ತೊಂದು ಜಿರ್ವನ್ ಪೆರಗುಲು ನಿಜವಾದಗುಲು ಎಡ್ಡೆ ಮಲ್ತೊಂದು ಅಂಡ್ ನನ್ನಲ ಒಂತೆ ನನ್ನ ಕುಡ್ಲದಗಲೆ ನನ್ನಲ ಒಂತೆ ನಾ ಮಲ್ತುದು ಒಂತೆ ಏರು ಮುಂತ ಪಾಪ ಮಸ್ತ್ ಕಷ್ಟೋಡು ಉಳ್ಳಿರ್ತಲೆ ಮುಲ್ಲ ಅಂಚಿನಾಗಲೇನ್ ತೋಪಿನಾಗಲೇನ್ ಪ್ರಾಯರಿಟಿದಾಗಲೆಗ್ ಒಂತೆ ಪಕ್ಕ ಕಡಪುಂಡ ಅಂಡ ಅಗಲೆ ಒಂತೆ ಆಗಲೆ ಫ್ಯಾಮಿಲಿದಾಗಲೆ ಅಗಲಿಗೆ ಒಂತೆ ರಿಲೀಫ್ ಸಿಕ್ಕುಂಡು ಎನ್ನ ಒಂಜಿ ಅನಿಸಿಕೆ ಸರ್ ಖಂಡಿತ ನಿಕಲ್ನ ಮಾತ ಸಮಸ್ಯೆ ಎಲ್ಲ ನಮ್ಮ ಈ ಕಾರ್ಯಕ್ರಮ ತಗೊಂಡು ನಮ್ಮ ಜನಪ್ರತಿನಿಧಿನ ಕುಲು ಗೇನ ಕೊರದು ಕೇನುವೇರು ಐಕ್ ಬೋಡ ವ್ಯವಸ್ಥೆ ಮಲ್ಪೇರು ಪನ್ನ ವಿಶ್ವಾಸದೊಟ್ಟಿಗೂ ಇರಗೆ ಸೊಲ್ಮೇಲು ಹೊರ್ತು ಅಂತೆಪ್ಪನು ಅಂಚಾತ್ರ ನನ್ನ ಬೆಹರೇನರ್ದು ನಮ್ಮ ವಿನ್ನರ್ ಹಂಚಿದ ಆಸ್ಟಿನ್ ಸಂತೋಷ್ ಕುಮಾರ್ ಬತ್ತ ಸೇರೋನ್ರೆಲ್ಲರು ಆರ್ಲ ನಾನು ಒಂತೆ ಪಡ್ತಡೆ ಬರೋಲ್ಲರು ಬಂದಿಲ್ಲ ಈ ಕಾರ್ಯಕ್ರಮದ ಉದ್ದೇಶ ಐತೆ ಬೇತೆ ಬೇತೆ ಕಂಟೆಂಟ್ ನಮ್ಮ ತುಳುವಿರಲ್ಲರು ತುಳು ಅಂಚನೆ ಕನ್ನಡದ ಕುಲು ನಮ್ಮ ಕುಲೆ ಅಲ್ಪ ಕುಲು ಒಂದು ನಮ್ಮ ಭಾಷಾ ಸಂಸ್ಕೃತಿ ನೆಂಚ ಒರಿಪ ಒಂದುಲೇರ ಅಂಚನೆ ನಮ್ಮ ತುಳುನಾಡದ ಪೇರ್ಮೇನ್ ಅಲ್ಪ ಲೋಕಡವ್ರ ಬಡಿ ಪಟ್ಟು ಬಸರ್ನ ಕೆಲಸವನ್ನು ಮಲ್ತೊಂದುಲೇರ ಅಕಲ್ನ ಇನಿಕಾನಾಗ ಬಂಗದ ಹೊರತು ನಮ್ಮ ಖಂಡಿತವಾದ ಅಕಲ್ನಟ್ಟು ಉಲ್ಲಾ ಪಂಪಿನ ಉದ್ದೇಶಡು ಈ ಒಂದು ಕಾರ್ಯಕ್ರಮ ಮಲ್ತೊಂದಲ್ಲ ಖಂಡಿತವಾದ್ಲ ಮಾತಿರ್ಲ ಸ್ವರ ಕಾರ್ಯ ಸಾಧ್ಯ ಅಪಜಿ ಬೆಹರಿನ್ ಡುಪ್ಪರ್ಯಾವು ಕವಾಯ್ಟ್ ಡುಪ್ಪರ್ಯಾವು ಮಸ್ಕಾತ್ ಡುಪ್ಪರ್ಯಾವು ಅಕಲ ಸ್ವರನು ಅಕಲ ಜನನಾಯಕರನ್ನ ಹೊರಟು ಅತಂದನ್ನ ಸಮುದಾಯದ ನಾಯಕರನ್ನ ಹೊರಟು ನಮ್ಮ ಟಿವಿದ ಮುಖಾಂತರ ಜನಕ್ಕೆ ಮುಟ್ಟವನ ಪ್ರಯತ್ನ ಹೆಂಗಲ್ಲ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ ನಮಸ್ತೆ ನಾನು ಸೌದಿ ಅರೇಬಿಯಾ ಮಕ್ಕಾದಿಂದ ಮಾತಾಡ್ತಾ ಇದ್ದೀನಿ ಹೇಳಿ ಸರ್ ಹೇಳಿ ಹೇಳಿ ತಮ್ಮ ಹೆಸರು ಹೇಳ್ಬೋದಾ ಕಲಂದರ್ ಶಾಫಿ ಅಸೇಗೋಲಿ ಹೇಳಿ ಸರ್ ಹೇಳಿ ಈಗ ಈಗ ಸಾಕಷ್ಟು ವಿಚಾರಗಳು ನೋಡಿದೆ ಈಗಾಗಲೇ ಇದ್ರ ಬಗ್ಗೆ ಒಂದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಇದರ ಬಗ್ಗೆ ಗಮನ ಹರಿಸಬೇಕು ಇಲ್ಲಿ ಸಾಕಷ್ಟು ಪ್ರವಾಸಿಗಳು ಅವರು ಸಂಕಷ್ಟಕ್ಕೀಡಾಗಿದ್ದಾರೆ ಈಗಾಗಲೇ ಯಾಕಂದ್ರೆ ಅವರಿಗೆ ಒಂದು ರೀತಿಯಲ್ಲಿ ಅವರ ಒಂದು ದುಡಿಮೆಯನ್ನು ಕೂಡ ಕಳೆದುಕೊಂಡಿದ್ದಾರೆ ಇನ್ನೊಂದು ರೀತಿಯಲ್ಲಿ ಅವರು ಈ ಒಂದು ರೋಗದ ಭಯದಿಂದ ತಮ್ಮ ಒಂದು ಕುಟುಂಬದವರನ್ನು ದೂರವಿಟ್ಟುಕೊಂಡು ಬದುಕುವಂತ ಒಂದು ಸ್ಥಿತಿ ಕೂಡ ಇಲ್ಲಿ ನಮಗೆ ಬಹಳಷ್ಟು ಸಂಕಷ್ಟಕ್ಕೆ ಆಗಿದೆ ಇದಕ್ಕೆ ಒಂದು ಪೂರ್ಣ ರೀತಿಯಲ್ಲಿ ಒಂದು ನಮ್ಮ ಕರ್ನಾಟಕ ಸರ್ಕಾರ ಸ್ಪಂದಿಸಿ ಕೂಡಲೇ ಒಂದು ವಿಮಾನಯಾನವನ್ನು ಪುನರ್ ಸ್ಥಾಪಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ ಸರ್ಕಾರ ನಿಮ್ಮ ಈ ಒಂದು ನಮ್ಮ ಟಿವಿ ಚಾನೆಲ್ ಮುಖಾಂತರ ಈ ಒಂದು ಉತ್ತಮ ಕೆಲಸ ಕಾರ್ಯವನ್ನು ಮಾಡ್ತಾ ಇದ್ದೀರಾ ನಿಮಗೆ ಒಂದು ನಾವು ಅಭಿನಂದನೆ ಅವರನ್ನು ಕೂಡ ಸಲ್ಲಿಸ್ತಾ ಇದ್ದೇವೆ ಧನ್ಯವಾದಗಳು ಸರ್ ಇದು ನಮ್ಮ ಜವಾಬ್ದಾರಿ ಒಂದು ಜವಾಬ್ದಾರಿಯುತ ಮಾಧ್ಯಮವಾಗಿ ಮಾಡಲೇಬೇಕಾದಂತ ಕರ್ತವ್ಯ ಅಂತ ಅಂದ್ಕೊಂಡಿದ್ದೇನೆ ಎಲ್ಲರೂ ಸಂಕಷ್ಟದಲ್ಲಿ ಖಂಡಿತ ಸಾಕಷ್ಟು ಇಲ್ಲಿ ಇರುವಂತ ಒಂದು ಗರ್ಭಿಣಿಗಳಾಗಿರ್ಲಿ ವಯಸ್ಕರುಗಳು ಹಾಗೂ ಹೀಗೆ ಒಂದು ಅವರ ವಿಸಿಟಿಂಗ್ ವಿಸಾದಲ್ಲಿ ಬಂದು ಕೂಡ ಇಲ್ಲಿ ಸಾಕಷ್ಟು ಜನ ಒಂದು ಇದರಲ್ಲಿದ್ದಾರೆ ಸೊ ಅವರಿಗೆಲ್ಲ ನೀವೊಂದು ಈ ಒಂದು ಮಾಹಿತಿಯನ್ನು ನಮ್ಮ ಸರ್ಕಾರಕ್ಕೆ ಮುಟ್ಟಿಸುವ ಮುಖಾಂತರ ನಮ್ಮ ಜಿಲ್ಲೆಯ ಒಂದು ಸಂಸದರಿಗೆ ಹಾಗೂ ಶಾಸಕರಿಗೆ ಇದಕ್ಕೆ ಒಂದು ಪ್ರಯತ್ನ ಅವರು ಕೂಡಲೇ ಮಾಡಿ ಇಲ್ಲಿ ಇರತಕ್ಕಂತಹ ಈ ಒಂದು ಸಂಕಷ್ಟಕ್ಕಿರುವ ಜನರನ್ನು ಒಂದು ಊರಿಗೆ ತಲುಪಿಸುವಂತ ಕಾರ್ಯವನ್ನು ಪ್ರಥಮ ಆದ್ಯತೆ ಅವರು ಇದಕ್ಕೆ ಮಾಡಲೇಬೇಕು. ಖಂಡಿತ ಖಂಡಿತ ಸರ್, ಧನ್ಯವಾದಗಳು ಕರೆ ಮಾಡಿದ್ದಕ್ಕೆ. ಸೌದಿ ಧನ್ಯವಾದ ನಿಮ್ಮ ಒಂದು ಇದಕ್ಕೆ ನಾವು ನಮಸ್ಕಾರ. ಬಂದಲೆ ಲೇಸ್ ದಾಕೇರಿ ದಂಚು ಬರಂದಿಲ್ಲ ನನ್ನ ಒಂಜಿ ಬಿನ್ನೆರು ನಮ್ಮಟ್ಟು ಬತ್ತ ಸೇರೋನ್ರಲ್ಲರು ಆರು ಬೇತೆ ಇರ್ಲತ್ತು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಆರು ಅಧ್ಯಕ್ಷರಾದ ಉಪನಂಚಿತ್ತಿನ ಕನ್ನಡ ಬಹರಿನ್ ಕನ್ನಡ ಸಂಘದ ಆ ಸಂಘದ ಮಾಜಿ ಗುರುಕಾರ್ಲು ಆಸ್ಟಿನ್ ಸಂತೋಷ್ ಕುಮಾರ್ ಅಂಚನೆ ನಿಕುಲ ಈ ಪೊರ್ತು ನಿಕಲ ವಿಚಾರವನ್ನು ಪಟ್ಟಲಿ ಕಾಲಿ ನಮ್ಮ ಕೊಲ್ಲಿ ರಾಷ್ಟ್ರ ಮಾತ್ರ ಆತು ಪಿದಯೂರು ಪಂಡ ಉವೇ ದೇಶಡುಪನ ತುಳುವೇರ್ನ ಕುಲು ಅತಂದಂಡ ಕನ್ನಡರು ನಮ್ಮ ಈ ಕಾರ್ಯಕ್ರಮ ಪಾತಿರಲಿ ಖಂಡಿತವಾದ್ಲ ಪ್ರತಿಯೊಬ್ಬರ ಸಮಸ್ಯೆಲ್ಲ ಆತ ನಂದು ಎನ್ನೋನ್ವಾ. ಹಲೋ ನಮಸ್ಕಾರ. ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ. ನಮಸ್ಕಾರ, ಯಾರು ಮುಂಬಾರಿ ಬಾತೇರ್ನು ಪಲ್ಲೆ ಅಣ್ಣ ಪುದರ್ ಬನಲ್ಲಿ ಯಾನ ರತ್ನಾಕರ್ ಶೆಟ್ಟಿ ಮೋರ್ಲ ಬಂಡದೆ ಪಲ್ಲೆ ಅಣ್ಣ ಪಲ್ಲೆ ಪಲ್ಲೆ ಯಾನ್ ದಾದ ಬಂದ್ಬಿಡ್ಕೊಂಡೆ ಇತ್ತೆ ನಮ್ಮ
ಊರಿಗೆ ಬರ್ಬೇಕು ಪ್ರತಿ ವರ್ಷದೊಳಗೆ ಮೇ ಜೂನ್ ಊರಿಗೆ ಬರ್ಬೇಕು. ನಮ್ಮ ಊರ್ದಾಗ ಮಸ್ತ್ ಜನ ಬೊಂಬಾರಿ ಪಿದಾರ್ದಿತ್ತೇರಿ. ಅಲ್ಲ ಲಾಕ್ಡೌನ್ ಅವ್ರದ್ದು ಪೂರಾ ಟ್ರೈನ್ ಟಿಕೆಟ್ ಪೂರ ಕ್ಯಾನ್ಸಲ್ ಆತನ. ಗೊತ್ತಣ್ಣ ಇತ್ತೆ ಬಸ್ ಇಟ್ಟ ಕಾರಿಡ ಮತ್ತೆ ಬರೋದಿಲ್ಲೇರಿ. ಕೆಲವು ಜನ ಆಲ್ರೆಡಿ ಬಸ್ ಊರು ಉಳ್ಳೇರಿ. ಅವ್ನು ಇತ್ತೆ ಇದೀಗ ಮುರಣಿ ಸರ್ಕಾರ ಬರ್ಪುಣಕ್ಲೆ ಬರ ಮಹಾರಾಷ್ಟ್ರ ಬಾರ್ಡರ್ ಎಂಟ್ರಿ ಬ್ಯಾನ್ ಪಾಡ್ದೇನೆ ಅಂದ್ ವಿಷಯ ತಿಕ್ಕಡನ್ನ ಖಂಡಿತವಾದ್ಲೆ ಎಂಕುಲ್ಲ ಐಕ್ ಪ್ರಯತ್ನ ಮಲ್ತಂದುಲ್ಲ ದಾದ ಕಾರಣ ಅಕುಲು ಕೊರ್ಪಿನ ಕಾರಣನೇ ಬೇತೆ ತೂಕ ಐಕ್ ಖಂಡಿತ ಪರಿಹಾರ ತಿಕ್ಕು ಆಯ್ನತ್ತು ಬೇಗ ಸೊಲ್ಮೇಲಣ್ಣ ನಮ್ಮ ಮಾತೆಲ್ಲ ಸೇರಿದ ಪ್ರಯತ್ನ ಮಲ್ಪಗ ನಿಕಲೊಟ್ಟು ಖಂಡಿತವಾದ್ಲೆ ಎಂಕುಲ್ಲ ಸೊಲ್ಮೇಲು ಬಹುಶಃ ಇತ್ತೆ ನಮ್ಮೊಟ್ಟಿಗೂ ಬೆಹರೇನ್ ಇರ್ದು ಆಸ್ಟಿನ್ ಸಂತೋಷ್ ಕುಮಾರ್ ನಮ್ಮೊಟ್ಟಿಗೂ ನಮಸ್ಕಾರ ಅಣ್ಣ. ನಮಸ್ಕಾರ ನವೀನ್ರೆ ಎಂಚಲ್ಲಾರು. ಸೌಖ್ಯ ಅಣ್ಣ. ಪಲ್ಲೆತ್ತೆ ಬೆಹರಿಂದ ಜನಕುಲು ನಮ್ಮ ತುಳುವೇರು ಯಾನ್ ಎಕಡರ ಪಂಡ ತುಳುವೇರು ಪಂಡ ಖಾಲಿ ತುಳು ಭಾಷೆ ಪಾತೆ ನಕುಲು ಮಾತ್ರ ತುಳುವೇರತ್ತು ಬೇತೆ ಬೇತೆ ಜಾತಿ ಮತ್ತು ಧರ್ಮದಕುಲ ಐತೊಟ್ಟಿಗೂ ಬ್ಯಾರಿ ಭಾಷೆ ಪಾತೆರನ್ನ ಸಾಯ್ಬರ್ ನಕುಲ್ಲ ಪೊರ್ಬುಲ್ ನಕುಲ್ಲ ಕ್ರಿಶ್ಚಿಯನ್ ಭಾಷೆ ಪಾತೆ ನಕುಲ್ಲ ನಮ್ಮ ತುಳುನಾಡ್ದಕುಲು ತುಳುವೇರೆ ಆಕಲ ಮಾತೆನ ಖಂಡಿತ ಒಟ್ಟು ಗಲ್ತ ಎಂಚಡು ಪರಿಸ್ಥಿತಿ. ಆಕ್ಚುಲಿ ಗಲ್ಫ್ ಬೇತೆ ದೇಶಕ್ಕೆ ಹೋಲಿಸೋಣ ಬ್ಯಾರಿಂದ ಪರಿಸ್ಥಿತಿ ಅಂತ ಬೇತೆ ಮೂಲ ಕೊರೋನಾ ಉಂಡು ಮೂಲ ಪ್ರತಿಯೊಂದು ಇರ್ನೂದು ಜನ ಕೊರೋನಾ ಸೋಂಕು ಗೊತ್ತಾಗೊಂಡು ಅವೇ ಪ್ರಕಾರ ಸರ್ಕಾರ ಅಕ್ಲೆಡ್ದು ಆತ್ನ ಪೂರ ಕೆಲಸ ಮಾಡ್ಕೊಂಡುಂಡು ಮಸ್ತ್ ರಿಲ್ಯಾಕ್ಸೇಷನ್ ಮಾಡ್ಕೊಂಡು ಜನಗಳಿಗೆ ಮಸ್ತ್ ಸಪೋರ್ಟ್ ಮಾಡ್ಕೊಂಡುಂಡು ಟ್ರೀಟ್ಮೆಂಟ್ ಫ್ರೀ ಉಂಡು ಮೂಲು ಅಂಡ ಬ್ಯಾರೆಂಡ್ ತುಳು ತಕ್ಕಲು ಬೊಕ್ಕ ಕನ್ನಡ ತಕ್ಕಲು ಸೇರಿದು ಅಪ್ರಾಕ್ಸಿಮೇಟ್ಲಿ ಒಂಜಿ 20-25,000 ಜನ ಒಪ್ಪುನು ಐಟ್ 75% ತುಳು ತಕೊಲು ಪಂಡ ಒಂಜಿ 15,000 ತುಳು ತಕೊಲು ಒಂದು ನಿಮಿಷ ಈರಡ ಬಹುಶಃ ಪಾತೆರೆ ಹಲೋ ಖಂಡಿತ. ಹಲೋ ನಮಸ್ಕಾರ ಸರ್. ನಮಸ್ತೆ ಪಲ್ಲಣ್ಣ ಏರದು ನಾನು ಸೌದಿ ಅರೇಬಿಯಾ ದಮಾಮಡ್ ಮಾತಾಡ್ನ ಮೆಲ್ವಿನ್ ತಂದ್ರೆ ಪಲ್ಲೆ ದಾನೆ ಪಂಡ ಇತ್ತೆ ಒಂದು ಕೊರೋನಾ ವಜೆ ಮಲ್ಲ ಸಮಸ್ಯೆ ಆತನಿತ್ತೆ ಪಂಡ ಫಸ್ಟ್ ಪಂಡರ್ 40% ಒಂದು ಸ್ಯಾಲರಿ ಡಿಡಕ್ಟ್ ಮಾಡ್ತಾರಂದು ಇತ್ತೆ ಪಂತರ್ 40% ಮಲ್ಪತಿ 9% ಸಾಮಾನ್ ಮಿತ್ತು ಟ್ಯಾಕ್ಸ್ ಇತ್ತು 15% ಮಲ್ಪ ಅಂದು ಐಡ್ ಬುಕ್ ಒಂದು ಕೊರೋನಾ ಇತ್ತೆ ನಾರ್ಮಲ್ ಐಪೆಟ್ಟಕ್ಕೆ ಎನ್ನಲೆ ಕೊಡ್ ನನ್ನ ಒಂದು ರೊಟೇಷನ್ ಫ್ಲೈಟ್ ರೊಟೇಷನ್ ಚಾಲು ಅನ್ನಾಗ ಮಸ್ತ್ ಕಂಪನಿ ನನ್ನ ಓಪನ್ ಅಪ್ ಬಂದ ನನ್ನ ಕೆಲವು ಕಂಪನಿ ಆಯ್ತು ಬಂದಾಕಿನ ಜನಗಳು ಕೆಲವು ಜನ ನನ್ನ ಇಂಡಿಯಾಗ್ ಬರ್ರ ಚಾನ್ಸ್ ಇಲ್ಲೇರಿ ಅಂಚ ಇಪ್ಪನಾಗ ನನ್ನ ಇಂಡಿಯಾದ ಹೆಂಚಿನ ಆಡಲ ಕೃಷಿ ಅವು ಒಂದು ಮತ ಮಲ್ತದೆ ಜನಕ್ಲೆಗೆ ನನ್ನ ಸರ್ಕಾರ ಅಂತ ಸಹಾಯ ಮಲ್ಪಡಂದು ಎನ್ನ ಒಂದು ವಿಚಾರ. ಖಂಡಿತ ನಮ್ಮ ಮಾತೆಲ್ಲ ಪನ್ಪಿನವೇ ಇನ್ನು ಎಷ್ಟೋ ಜನ ಕೆಲಸ ಬುಡ್ದು ಬತ್ತದು ಊರುಡು ಬತ್ತು ಕುಲ್ಲಾರ ತಯಾರಾತೀರಿ ಅಕಲೆಗೆ ಒಂಜಿ ವ್ಯವಸ್ಥೆ ಮಲ್ಪನ ಚಿತ್ತನಾಗತ್ತೆ ಖಂಡಿತ ಬದಲಂಡು ಖಾಲಿ ಪರ ಊರ್ದತ್ತು ಊರುಡ್ಲಾತೆ ಎಷ್ಟೋ ಜನ ಕೆಲಸ ಹೆಜ್ಜೆ ಅಂತ ಕುಲ್ದೇರು ನಾ ಇತ್ತಿನ ಕೆಲಸನ ಬುಡ್ಪಿನ ಪರಿಸ್ಥಿತಿ ಉಳ್ಳೇರು ಆಸ್ಟಿನ್ ಪಲ್ಲೆಣ್ಣ ಮೂಲು ಆಕ್ಚುಲಿ ಮುಲ್ತ ಜನಸಂಖ್ಯೆ ಟೋಟಲ್ 14 ಲಕ್ಷ ಏನಿದ್ದು ಹೆಚ್ಚಿನ ಮಟ್ಟದ ಈ ಲಾಕ್ ಡೌನ್ ಪೂರ ಮಲ್ದಿದ್ದೆ ಕೆಲವು 15 ದಿನ ಮುಟ್ಟ ಶಾಪ್ಸ್ ಪೂರ ಕ್ಲೋಸ್ ಇತ್ತು ಇತ್ತೆ ಶಾಪ್ಸ್ ಎಲ್ಲ ಓಪನ್ ಆತಂಡು ಬಟ್ ಲೈಕ್ ರೆಸ್ಟೋರೆಂಟ್ ಬೊಕ್ಕ ಸೆಲೂನ್ಸ್ ಇಂಚಿನ ಶಾಪ್ಸ್ ಪೂರ ಕ್ಲೋಸ್ ಮಾಡ್ತಾರೆ ಅಂಚನೆ ಕ್ಲೋಸ್ ದೇವಡು ಬಂದು ಪಂತೆ ರೆಸ್ಟೋರೆಂಟ್ ಎಂಕ್ಲು ಪಾರ್ಸಲ್ ಜೊತೆ ಆತೆ ಮೂಲು ಎಂಕ್ಲೆ ಬುಲ್ತ ಗೌರ್ಮೆಂಟ್ ಲಾ ಎಂಚಿನ ಮಲ್ಪೊಲಿ ಎಂಚಿನ ಮಲ್ಪರೆ ಬಲ್ಲಿ ಒಂದೇನು ಪೂರ ಪಣ್ತಿಂದು ಮಲ್ಲ ತೊಂದರೆ ಆತನ ಪಂಡ ಎಷ್ಟೋ ಜನಕ್ಕೆಲ್ಲ ಕೆಲಸ ಪೋತ್ಕೊಂಡು ಬೊಕ್ಕ ಎಷ್ಟೋ ಜನಕ್ಲಿಗೆ ಸಂಬಳ ಅರ್ಧ ಕೊರ್ಪೇರು ಸಂಬಳ ಕಾಲ್ವಾಸಿ ಸಂಬಳ ಕಟ್ ಅಂಚ ಮಸ್ತ್ ಜನಕ್ಕಲು ಊರು ಪೋರೆ ಕಾತೊಂದುಲ್ಲೇರು ಅಂಡ್ ಇಂಚೋಗು ರಡ್ಡು ಮೂಜಿ ವಾರೋಡು ನೆಟ್ ಅಂತ ಚೇಂಜಸ್ ಆಣ ದಾಯಗಂದ್ರೆ ಎಂಬಾಸಿದಕ್ಕಲು ಫಸ್ಟ್ ಗೆ ಕೇಂದ್ರ ಮಾತಾಡಲ್ಲ ಏರ್ ಊರು ಪೋರೆ ನಿಕ್ಲೆ ಮನಸ್ಸು ನಿಕ್ಲು ಪೂರ ರಿಜಿಸ್ಟರ್ ಮಲ್ಪೊಡು ಬಂದು ಅಂಚ ಮಾತ ರಾಜ್ಯದಕ್ಕುಲ್ಲ ಅಂಬಾಸಿಡರ್ ರಿಜಿಸ್ಟರ್ ಮಾಡ್ತಾರೆ ಎಂಕಲ್ನ ಕರ್ನಾಟಕದಕ್ಕುಲ್ಲ ಒಂಜಿ ಅಪ್ರಾಕ್ಸಿಮೇಟ್ಲಿ 450 ಜನ ಮುಟ್ಟ ಅದ್ ಮಲ್ತಿದೆ ಪುದರ್ ಕೊರ್ದಿತ್ತಾರೆ ಪಂಡ ಎಂಕ್ವೈರಿ ಮಲ್ದಿತ್ತಾರೆ ಎಂಕ್ಲೆಗ್ ಪವರ್ ಅಂಡು ಎಂಕ್ಲೆಗ್ ಕುಡ್ಲಾ ಪವರ್ ಅಂಡು ಪಂದು ಎಂಕ್ವೈರಿ ಮಲ್ದಿತ್ತಾರೆ ಐದು ಬೊಕ್ಕೆ ಎಂಚಿನ ಕೆಲವು ವೀಸಾ ರಿಲ್ಯಾಕ್ಸೇಷನ್ ಮಾಡ್ತಾರೆ ಇತ್ತ ಡಿಸೆಂಬರ್ ಮುಟ್ಟ ಮೂಲು ವೀಸಾ ಎಕ್ಸ್ಪೈರ್ ಅಂಡಲ ಅಥವಾ ವೀಸಾ ರಿನ್ಯೂವಲ್ ಆಯ್ದಿಡ್ಲ ದಾಲ ಫೈನ್ ಇಜ್ಜಿ ಆಯ್ತ ನೋಟು ಮುಲ್ತ ಎತೋ ಸಂಸ್ಥೆಲು ಕನ್ನಡ ಸಂಘಲ ಉಂಡು ಅಂಚನೆ ಬೇತೆ ಸಂಸ್ಥೆಲ ಈ ಕಿಟ್ ಕೊರೊಂದುಲ್ಲೇರು ಪಾಪದ ಅಕ್ಲೆಗೆ ಪೂರ ಅಕ್ಲೆಗೆ ಬೋಡಿತಿನ ದಿನಕ್ಕೂ ಪ್ರತಿ ತಿಂಗಳು ಬೋಡಿತಿನ ಆರಿ ಬೊಕ್ಕ ಬೇತೆ ಪೂರ ಸಾಮಾನು ಕೊರೊಂದುಲ್ಲೇರು ಐಟ್ ವಿಶೇಷ ಆದ ಎಂಕಲ್ನ ಕನ್ನಡ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಪ್ರದೀಪ್ ಶೆಟ್ರ್ ಅಂಚನೆ ಬೊಕ್ಕೊಂಜಿ ಮೂಲು ಹೆಜೆ ಮಾಡಿದ ಒಂಜಿ
ಮಲ್ಲ ಬಿಸಿನೆಸ್ ಮ್ಯಾನ್ ಉಳ್ಳೇರು ಮನ್ಸೂರ್ ಪಂಡ್ ಮಹಮ್ಮದ್ ಮನ್ಸೂರ್ ಪಂಡ್ ಈ ಮೊಕ್ಕಲ್ನ ನೇತೃತ್ವಡು ಪೂರ ಕನ್ನಡಿಗರಿಗಿಂದತ್ತು ಏರು ಪೂರ ಬಂಗೋಡು ಅಕ್ಲೆಗೆ ಮಾತಾಡಲ್ಲ ಕಿತ್ತು ಪೂರ ಕೊರ್ಪಿನ ವ್ಯವಸ್ಥೆ ಪೂರ ಅಂದ್ ಇತ್ತೆ ಊರಿಗೂ ಬರ ತಯಾರಿತ್ತಿನಕ್ಲಿಗೆ ಎಂಕಲ್ರು ಇಂಚೋಗು ಚೀರ ಪಾತ್ಯರು ಸದಾನಂದ ಗೌಡ ಕೃಷ್ಣಡ ಸುಮಾರು ಜನ ಪಾತ್ಯರ್ದಿ ಮೂಲ ಫ್ಲೈಟ್ ಕುಡ್ಲಗ್ ಇಜಂಡ ಬ್ಯಾಂಗ್ಳೂರ್ ಓವಾಂಡ ಒಂಜಿ ಸಿಟಿಗ್ ಈ ಫ್ಲೈಟ್ ಪಾಡೋಡೆ ಪಂದ್ ಮಲ್ದೇರು ಅಂಚನೆ ಅಂಬಾಸಿಡರ್ ಐಕ್ ಎಡ್ಡ ರೆಸ್ಪಾನ್ಸ್ ತಿಕ್ಕುದುಂಡು ಅಂಬಾಸಿಡರ್ ಪಂತೇರು ನಿಕುಲು ಶೂರ್ ಆದ್ ಬರ್ಪಿನ ಏರ್ ಬರ್ರಂಡು ಅಕ್ಲು ಕುದರ್ ಕೊರ್ಲೆ ಪಂತೇರು ಅಂಡ್ ಇತ್ತೇಂಜಿನ ಲಾಸ್ಟ್ 1 week ಪರ್ಟಿಕ್ಯುಲರ್ಲಿ ಈ ಕ್ವಾರಂಟೈನ್ ಚಾರ್ಜಸ್ ಪಂಡ ಮುಲ್ತುದು ಪೋರೆ 25,000 ಮುಟ್ಟ ಮಿನಿಮಮ್ ಹಾಕೊಂಡು ಟಿಕೆಟ್ ಬೊಕ್ಕೊಂಜಿ 15-20,000 ಕ್ವಾರಂಟೈನ್ ಹಾಕೊಂಡು ಈ ಪೋರೆ ಪಿದ್ದಲ್ ದಿನಕ್ಕೂ ಹೆಚ್ಚಿನಕ್ಕಳು ಕೆಲಸ ಪೂರ ಕಳೆಯೊಂದ್ ದಿನಕ್ಕಳು ಬೊಕ್ಕ ಎಲ್ಲೇ ಸಂಬಳ ಹೆಚ್ಚಿನಕ್ಕಳು ಅಂಚ ಪಿರಂದರ್ಕೊಂದಿಲ್ಲ ಇತ್ತೆ ಒಂಜಿ 2-3 ದಿನ ತುಂಬ ಅಂಬಾಸಿಡಿ ಎಂಕ್ಲು ಚೆಕ್ ಮಲ್ಪುನಾಗ ಅವ್ಲು ಪಂಡ ಸಾಧಾರಣ 100 ಜನ ಮಾತ್ರ ಇದ ಮುಟ್ಟ ಕರ್ನಾಟಕದಾಗ ರಿಜಿಸ್ಟ್ರೇಷನ್ ಮಾಡ್ದೇರು ಅಂಡ 100 ಜನಕ್ಲಿಗೆ ಎಂಕ್ಲು ಫ್ಲೈಟ್ ಪಾಡ್ರೆ ಹಾಕುಜಿ ಎಂಕ್ಲು ಗೌರ್ಮೆಂಟ್ ಕುಡಂಜಿ ಕೇಳೊಂದಿಲ್ಲ ಖಾಲಿ ಕರ್ನಾಟಕಕ್ಕೆ ಮಾತ್ರ ಬ್ಯಾಂಗ್ಳೂರ್ ಪೋಪಿನ ಫ್ಲೈಟ್ ಪಂಡ ಮೂಲು ಬ್ಯಾರನ್ ಬರ್ತದೆ ಬ್ಯಾರನ್ ಹಿಡಿದು ಬೇತೆ ದೇಶಕ್ಕೂ ಫ್ಲೈಟ್ ಕಡಪಟ್ರೆ ಹಾಕಿದೆ ಬ್ಯಾರನ್ ಹಿಡಿದು ಡೈರೆಕ್ಟ್ಲಿ ಕುಡ್ಲಾಗಿ ಜಂಡ ಬ್ಯಾಂಗ್ಳೂರ್ ಪಾಡೋಲಿ ಸೊ ಮೂಲು ಲೈಕ್ ಬೇತೆ ಸ್ಟೇಟ್ ದಾಖಲೆ ಎಂಕುಲು ಜೊತ್ತೊಂದು ಮೂಲು ಎಂಕುಲು ಒಂಜಿ ಫ್ಲೈಟ್ ಅಟ್ಲೀಸ್ಟ್ 100 ಜನ ಓಡ್ ಹಾಕೊಂಡು ಅಂಚ ಬೇತೆ ಸ್ಟೇಟ್ ದಾಖಲೆ ಜೊತ್ತೊಂದು ಎಂಕುಲು ಬ್ಯಾಂಗ್ಳೂರ್ಗು ಫ್ಲೈಟ್ ಕಡಪಡ್ದು ಕೇರಳಗ ಅಥವಾ ತಮಿಳ್ನಾಡಗ ಬೇತೆ ಕಡೆಗೆ ಎಂಕುಲು ಶಿಫ್ಟ್ ಮಲ್ಪ ಪ್ಲಾನಿಂಗ್ ಮಲ್ತೊಂದುಲ್ಲ ಪಂದ್ ಐತ ಬಗ್ಗೆ ಚಿಂತನೆ ಅವೊಂದುಂಡು ಫ್ಲೈಟ್ ಬರ್ಕೊಂಡು ಪಂದ್ ಒಂಜಿ ನಿಮಿಷ ಫೋನ್ ಉಂಟು. ಹಲೋ ಹಲೋ ನಮಸ್ಕಾರ ಸಂಪತ್ತು ಕಟ್ಟಂడి ಓಕೆ ಎಂಕ್ ದುಬೈದಾಗ ಒಂಚೂರು ಪ್ರಾಬ್ಲಮ್ ಉಳಿಪಂದ್ರೆ ನೀರಡ ಯಾಕಂದ್ರೆ ನಿಖಲ್ ನಮ್ಮ ಟಿವಿದಾಗ ಒಂಚೂರು ಅವಿನ ಕಾರ್ಯರೂಪಕ್ಕೆ ಬಂದೋಡು ಎಂಕಲಂಚಿನಾಗ ಮಸ್ತ್ ಉಪಕಾರ ಆತು ಪಂಚಿನ ಉದ್ದೇಶದ ಇದ್ದೆ ಇತ್ತ ಕೂಡ ಕಾಲ್ ಮಾಡೋದಿಲ್ಲ ನವೀನ ಜಾದ ಪಂಡ ದುಂಬುದ ಲೆಕ್ಕ ಇತ್ತ ದುಬೈ ಇಜ್ಜಿ ಯಾಕಂದ್ರೆ 30% ಜನ ಮಧ್ಯಮ ವರ್ಗದಗಳು ಅಗುಲು ಪ್ರತಿ ತಿಂಗಳದ ಸಂಬಳದ ಕಮಿಟ್ಮೆಂಟ್ ಇಡೋಪ್ಪನು ಅಂಚದಪ್ಪ ನಾವು ಇನ್ನಿತರ ಸಿಚುವೇಶನ್ ಇದೆ ಮಸ್ತ್ ಜನ ಬೇಲೆ ಒಪ್ಪಂದಲ್ಲೇರು 3 ತಿಂಗಳು ಬೇಲೆ ಒಪ್ಪಂದೆ ಸಂಬಳ ಒಪ್ಪಂದೆ ಮಾತುಳ್ಳೇರು ಇದಿತ್ತಾಗಲು ಊರು ಪೋನಾಗಲ್ಲ ಊರು ಪೋನಾಗ ಅಗಲದ ಇತ್ತ ಮೂಲು ಉಪ್ಪುನಾಗ ಸಂಬಳ ಇಚ್ಚಿಟ್ಟಲ್ಲ ರೆಂಟ್ ಕಟ್ಟುಡಾಪುಂಡು ರೆಂಟದ ಮಲ್ಲ ಪ್ರಾಬ್ಲಮ್ ಒನಸಂಡಲ ಇಂಚಲ ಮುಲ್ಪೇರು ಇತ್ತ ಮುಲ್ತ ಮಸ್ತ್ ಸಂಘ ಸಂಸ್ಥೆಗಳು ಅಗಲು ಒನಸ ಕಂತು ಕೊಡ್ತೇರು ಕೆಲವರು ರೂಮ್ ರೆಂಟ್ಲ ಕೊಡೊಂದಿಲ್ಲೇರು ಬಟ್ ಟಿಕೆಟ್ ಇತ್ತೆ ಟಿಕೆಟ್ಗೆ ಕಾಸು ಇಜ್ಜಾಗಲಡ ಅದು ಟಿಕೆಟ್ಗೆ ಕಾಸು ತಂದ ಟೈಮ್ಲ ಮುಲ್ತ ಸಂಘ ಸಂಸ್ಥೆಲು ಮಾತೆರ್ಲು ಒಂಚೂರು ಉದಾರ ದಾಂಡಲು ಮಲ್ತು ಕೊರೊಂದಿಲ್ಲೇರು ಅವನು ಇತ್ತ ಈತು ಪೂರ ಮುಲ್ತುರ್ದು ಬತ್ತಾದಾಗ ಅವಲೀರೆಗೆ ಕ್ವಾರಂಟೈನ್ಗೆ ದಿನಕ್ಕೂ 2,000 ಲೆಕ್ಕ 14 ದಿನಕ್ಕೂ 22,000 ರೂಪಾಯಿ ಅಂಡ್ ఆయన ಕೈಟ್ ಕಿಸಿಟ್ ಕಾಸು ಇದ್ದಿಂದ ಅಂಡ ಅಯ್ಯ ಹೋಲ್ತು ಕೊಡ್ತೀನಿ ಎನ್ನು ಒಂದೇ ಪ್ರಶ್ನೆ ಬೊಕ್ಕದಾದ ಪಂಡ ಇತ್ತೆ ಊರುಡಿಚ್ಚಿನ ಕೆಲವರಿಗೆ ಇಂಚ ಪಂಡ ದುಬೈ ಪಂಡ ಬಾರಿ ಮಲ್ಲ ಅವಳು ನೋಟದ ಪ್ರಿಂಟ್ ಮಲ್ಪ ಏರ್ ಪಂಪಿನ ಒಂಜಿ ಉದ್ದೇಶದಿ ಒಂದೇರು ಯಾಕಂಡ ಒಂಜಿ ವಾರೋಡು ಬತ್ತದ ಮುಲ್ ತಿರುಗದು ಪೋಪಿನಗಲು 10 ದಿನೊಟ್ಟು ತಿರುಗದು ಪೋಪಿನಗಲು ಅಕಲಿಗೆ ಮುಲ್ತಗಲ ಬೇರೆ ದಾದೆಂದು ಗೊತ್ತು ಪೂಜಿ ಅಗಲು ಮಸ್ತ್ ಪಂಪೇರು ಅಂಚಿನಲ್ಪ ನಿಕ್ಕಲ ಟಿವಿದ ಮೂಲಕ ಇತ್ತ ಪಾಪದಗಳು ಬತ್ತಿನ 30,000 ಎಂಚು ಕೊಡ್ತೀನಿ ದುಂಬಂಡ ಓಕೆ ಆ ಎಂಚಂಡಲ ಇರಗೆ ಮಲ್ಪದ ಊರುಡಂಡಲ್ಲ ಅಡ್ಜಸ್ಟ್ ಮಲ್ತು ಕೊಡ್ತೀನಿ ಇತ್ತೆ ಮಾತು ಕೊಡ್ಲ ಹಾಲು ಉಪ್ಪುನಾಗ ಆಯೆ ಮುಳು ಊರು ಬರ್ತದೆ ಕ್ವಾರಂಟೈನ್ ಒಂಜಿ ಪಾಪದಗಳಿಗೆ ಒಂಜಿ ಫ್ರೀ ಆಡಲ್ಲ ಮಲ್ತು ಕೊಡ್ತೇಡ ನಿಕ್ಕಲ ಮುಖಾಂತರ ಮಲ್ತು ಕೊಡ್ತೇಡ ಮಸ್ತ್ ಎಡ್ಡೆತ್ತನ್ನು ಬಂದು ಮಾತೇರ್ನ ಪರವಾದ ನಿಕ್ಕಲ ಕೋರಿಕೆ ಮಾಡ್ತಾರೆ ಒಂದು ಮಾತೇರ್ನಲ್ಲಿ ಹೆಚ್ಚಿನ ಕಲ್ಲ ಒಂದು ಪ್ರಶ್ನೆ ಹೆಚ್ಚಿನ ಕಲ್ಲ ಒಂಜಿ ಬೇಡಿಕೆ ಅಥವಾ ಕಾಯ್ತ ಬಗೆಟ್ಲ ಖಂಡಿತವಲ್ಲ ನಮ್ಮ ಪ್ರಯತ್ನ ಮಲ್ಪ ಸುಮಾರು ಬರೋದು ಅಬೂಬಕರ್ ಬನ್ನೊಂದುಲ್ಲೆ ನಮ್ಮ ಟಿವಿ ನಮ್ಮ ಹೆಮ್ಮೆ ಅಂಚನೆ ಶಫಿ ಬಿನ್ ಹಸನ್ ಆರ್ಬನ್ ವೆರಿ ಪ್ರೌಡ್ ನಮ್ಮ ಟಿವಿ ಚಾನಲ್ ಜವಾಬ್ದಾರಿನ ಕೊರೊಂದುಲ್ಲಾರ ನಿಕಲ್ನ ಪ್ರೀತಿಗೆ ಸೊಲ್ಮೇಲು ಅಂಚನೆ ಕಿರಣ್ ಬನ್ನೊಂದುಲ್ಲೆ ನಮ್ಮ ಟಿವಿ ಚಾನಲ್ ಇದೆ ಸುಮಾರು ಜನ ಬೇಡಿಕೆ ಕೊಡ್ತಾರೆ ಈಡೇರಿಸೋ ಜವಾಬ್ದಾರಿ ನಿಕಲೆ ಗುಂಡು ಒಂದು ಖಂಡಿತ ಆದಂಗ ಪ್ರಯತ್ನ ಉಂಟು ಅಷ್ಟೇನ್ರ ಬಲ್ಲಿ ಅಂಚ ಈ ನಮ್ಮ ಬ್ಯಾರೆಂದ ಊರ್ ಬರ್ಪಿನ ಒಂದು ಜನಕಲ್ನ ಸಂಖ್ಯೆ ಇತ್ತ ಕಡಿಮೆ ಇತ್ತಲ್ಲ ಪಂಡ ಹಾಕಲು ಪೂರ ಕಾದು ನೋಡೋಣ ಅಂತ ದಿನ ಪೋವಾಡು ಎಂಚಾನ್ಲ ಮೂಲ ಬೇತೆ ಮೇಲೆ ಕೆಲಸ ತಿಕ್ಕಂಡು ಎಂಕುಲು ಮಲ್ಪುವ ಅಂಚಿನ ಪುರ ಒಂಜಿ ಬೇತೆ ಬೇತೆ ವಿದೊಟ್ಟು ಥಿಂಕ್ ಮಲ್ತೊಂದಿಲ್ಲ ಅಂಚನೆ ಹಿಡಿದು ಬಹುಶಃ ಈ ಖಾಲಿ ಒಂಜಿ 100 ಜನ ಮಾತ್ರ ಐತೆ ಊರು ಪೋರೆ ಮುಟ್ಟ ಬೇರೆ ನಡೆದು ಕರ್ನಾಟಕದ ಊರು ಪೋರೆ
ಒಂಜಿ ಥಿಂಕ್ ಮಾಡ್ತೊಂದುಲ್ಲೇರು ಪಂದ್ ಇತ್ತದ ಅಂದಾಜಿ ಬಟ್ ಅವ್ ನೂದೇ ಜನ ವಾಡ್ 50 ಜನ ವಾಡ್ ಬಂಗತ್ತಿನಕ್ಲೇನ ಖಂಡಿತವಾದ ಲೆತಂಪೋಡು ಸರ್ಕಾರ ಫ್ಲೈಟ್ ಪಾಡೋಡು ಪಂದ್ ಎಂಕಲ್ನ ಒಂಜಿ ಮನವಿ ಬಟ್ ಈ ಪೋರೆ ಹೆಚ್ಚಿನ ಕೆಲಸ ಪೋತಿನಕಲು ಅಥವಾ ಕೆಲಸಡು ಅಕ್ಲಿಗೆ ಸಂಬಳ ಬಜಿ ಕಡಿಮೆ ತಿಕ್ಕುನ ಅವಳ ತಿಕ್ಕುನ ಗ್ಯಾರಂಟಿ ಇಜ್ಜಿ ಅಂಚಿನಕಲು ಅಸೌಖ್ಯದಕ್ಲು ಬೊಕ್ಕ ಈ ಕೆಲವು ರಿಟೈರ್ಡ್ ಆಚಿನಕುಲ್ಲೇರು ಬೊಕ್ಕ ರಜೆಟ್ ಬೈದಿನಕಲು ಇಂಚ ತಿರ್ಗೊಂದು ಬೈದಿನಕಲು ಒಲ್ಲೇರು ಅಂಚ ಈ ಮಾತ್ರೆಗಳ ಊರಿಗೆ ಪೋಡೆ ಪಂಡು ಒಂಜಿ ಉಂಡು ಐತನೋಡು ಕುಡೊಂಜಿ ಉಂಡು ಊರುಡು ಪೋದು ಸ್ಟಕ್ ಆತಿನಕುಲ್ಲೇರು ಕೆಲವೇರು ಮೂರು ಗವರ್ಮೆಂಟ್ ಕೆಲಸ ಪ್ರೈವೇಟ್ ಕೆಲಸ ಅಕ್ಲು ಕುಡ್ಲಾಗ ರಜೆಟ್ ಪೋತಿನದಾಗನೇ ಲಾಕ್ ಡೌನ್ ಅಂಡ್ ಅಕ್ಲಿಗೆ ತಿರಬರ್ತೆ ಫ್ಲೈಟ್ ಇಜ್ಜಿ ಕೆಲವು ಮುಲ್ತ ಗವರ್ಮೆಂಟ್ ಕೆಲವು ಕೆಲಸದ ಕೋಡೆ ಏರ ಪಂಡೇರು ಆರೇನು ಒಡೆಗ ಹೈದರಾಬಾದ್ ಮುಲ್ತ ಮಿನಿಸ್ಟ್ರಿ ಅಪ್ಲೆ ಎಂಬಸಿಗೆ ಬರೆದು ಹೈದರಾಬಾದ್ ಕಡಪದ ಹೈದರಾಬಾದ್ ಫ್ಲೈಟ್ ತರ್ಕೊಂಡು ಆಗಿರ ಪಂಡ ಸುದ್ದಿ ಬರ್ತಾನೆ ಬಟ್ ಕುಡ್ಲಾಡ್ ಒಳ್ಳೆಯ ಬ್ಯಾಂಗ್ಳೂರ್ ಒಳ್ಳೆಯ ಅಕ್ಳು ಪೋತಿನ ಬರ್ರೆ ಅಪ್ಪಜಿ ಅವ್ಲು ಐತ ಬಗ್ಗೆ ಎಲ್ಲ ಎಂಕ್ಳು ಸರ್ಕಾರ ಥಿಂಕ್ ಮಲ್ಪಡ ಅಲ್ತ ಸ್ಟಕ್ ಆತನಕ್ಲೆ ತಂಬರ್ರೆ ಅಷ್ಟೇ ಐತ ನಡುಟೊಂಜಿ ಒಂಜಿ ಪಾತ್ರ ನಡುಟೊರಕ್ಕೆ ಏನು ಬರ್ತೇನೆ ನಿಂಚಪ್ಪ ಆನಿ ಸುರುತ್ತ ವಿಮಾನ ಬಂದಾಗ ಒಂಜಿ ಆತ ಅವ್ಯವಸ್ಥೆ ಎಲ್ಲ ಆಂಡು ಐಕತ್ರ ಎಂಗುಲನ ಊರಿಗೆ ಬರ್ಪೇನೆ ಬುಡ್ಚುವಂತ ತೀರ್ಮಾನ ಮಲ್ದ ನಿಜವಾದ್ಲ ಇತ್ತ ಪೂರ ಸಮಸ್ಯೆಲ ಪರಿಹಾರ ಆತನ ಹೆಚ್ಚಿನ ಸಮಸ್ಯೆಲೆಗು ಸುರುತ್ತ ಸರ್ತಿ ಕೊರೋನಾ ಬರ್ಪಿನ ಸುರುತ್ತ ಸರ್ತಿ ಅಂಚತ್ರ ವ್ಯವಸ್ಥೆ ಎಂಚ ಮಲ್ಪಡು ಏತು ಮಲ್ಪಡುವನ್ನ ಗೊಂದಲವನ್ನು ಮಾತಾಡಲಿತ್ತಂಡು ಅವು ಬಹುಶಃ ಇತ್ತ ಸರಿ ಆತಂಡು ಅಂಚಿತ್ತನ ಎರೆಗ್ಲ ಪೋಡಿಗೆಲ್ಲ ಬುಡ್ಚಿಂದು ಈ ತುಳು ಈ ನಿಕಟ ಪಂಡ್ರೆ ಬೇಕು ಅಂದ್ ಐತ ಬಗ್ಗೆ ದಯಂದನ ಮೂಲ ಇತ್ತ ವಾಟ್ಸಪ್ ಬೊಕ್ಕ ಫೇಸ್ಬುಕ್ ಪೂರ ಮಾತಿರ್ಲ ತುದಿನ ಕುಡ್ಲಾಡ್ ಎಂಚಿನ ಹಾಕೊಂಡು ಅವೇನು ಪ್ರತಿಯೊಂದು ತುಪ್ಪಿರ್ ಬೊಕ್ಕ ಎಂಕ್ಲೆಗ್ ಮುಲ್ತ ಕುಡ್ದಕ್ಲೆಗ್ ಎಂಕ್ಲೆಗ್ ಮೂಲ ಬ್ಯಾರೆಂಡ್ ಆಪಿನ ಹೆಚ್ಚು ಇಂಟ್ರೆಸ್ಟ್ ಕುಡ್ಲಾಡ್ ಎಂಚಿನ ಹಾಕೊಂಡು ಪಂಡ್ ಎಂಕ್ಲು ಕುಡ್ ಎಂಕಲ್ನ ಊರುಡ ಆಪಿನ ಎಂಕಲ್ನ ಜನ ಪ್ರತಿಯೊಂದು ಸೂಕ್ಷ್ಮ ತರಿವಲ್ವ ಅದಾಯದಿಂದ ಇತ್ತ ಮೀಡಿಯಾ ಆತುಂಡು ಟಿವಿ ಬರ್ತಡು ಪೋಟಿಗೆ ದಿನ ಅಂತ ಅವ್ಯವಸ್ಥೆ ಆದಿತ್ತಂಡು ಅಂಡ್ಲ ಐನು ಕಾಲ ಮಲ್ಪರ ವಿಸ್ತೃತ ಸತ್ಯ ಆತಿನ ಅಂಡ್ ರಡ್ನೆ ಫ್ಲೈಟ್ ಪೋನಾಗ ಬಾರಿ ಪೊರ್ಲುಡು ಅರೇಂಜ್ಮೆಂಟ್ ಮಾಡ್ತೀರ ಪೂರ ಆಫೀಸರ್ ಬೈತೀರ ಅವೇನು ಕೇಂದ್ರ ಮಾತ್ರ ಖುಷಿ ಆತನ ಅವೊಂಜಿ ಪೊಡಿಗೆ ಇಜ್ಜಿ ಆತ ಆಕ್ಚುಲಿ ಅಂಚಿನ ಪೊಡಿಗೆ ಇಜ್ಜಿ ಖಾಲಿ ಒಂಜಿ ಕನ್ಸರ್ನ್ ಪಂಡ ಊರಿಗೆ ಹೋದು ಫ್ಲೈಟ್ ಹೆಚ್ಚಿನ ಅಕ್ಕಲ್ನ ಈ ಕಾರ್ಮಿಕರ್ನ ಒಂಜಿ ಪ್ರಾಬ್ಲಮ್ ಪಂಡ ಊರು ಪವರ್ 25,000 30,000 ಖರ್ಚು ಹಾಕೊಂಡು ಬೊಕ್ಕ ಕೂಡ ಕ್ವಾರಂಟೈನ್ 20,000 ಖರ್ಚು ಅಂದ ಅವು ಒಂಜಿ ಮಾತ್ರ ಒಂಜಿ ಅಕ್ಲಿಗೆ ಕನ್ಸರ್ನ್ ದಯಗಂದ ಒಂಜಿ ರಡ್ಡು ಜನ ಅಂಡ ಹೆಲ್ಪ್ ಕೊಡ್ಕೊಂಡು ಮುಲ್ಲ ಮೂಲ ಬ್ಯಾರೆಂಡ್ ಊರ್ದಕ್ಲೆಗ್ ಅವಡು ಅಥವಾ ಮುಲ್ತ ಪಾಪದಕ್ಲೆ ಅವಡು ಹೆಲ್ಪ್ ಮಸ್ತ್ ಜನ ಉಳ್ಳೇರು ಅಂಡ ಮಲ್ಲ ಸಂಖ್ಯೆ ಬಂದಾಗ 100 ಜನ ಬಂದಾಗ ಏನು ಮಾತ್ರೆಗಳ ಕಾಸು ಕೊರ್ರೆ ಚಾನ್ಸಸ್ ಇಜ್ಜೆವು ಬಾರಿ ಬಂಗ ಅಂಚೆ ಊರುಡು ಐತ ಬಗ್ಗೆ ಅಂತ ಆಲೋಚನೆ ಮಾಡ್ತಿರ್ಲ ಕುಡ್ಲದ ಗಲ್ಫ್ ತಪ್ಪೇನ್ ಮಾಡ್ತಿ ಎಂಕುಲು ಪೂರ ಗಲ್ಫ್ ದಕ್ಕಲು ಪೂರ ಊರ್ದನೇ ಊರು ಎಂಚನಲ್ಲ ಎಂಕ್ಲೆ ಖುಷಿ ಮುಗಿದ ನಂಚಾತ್ರ ಫೋನ್ ದೆಪ್ಪಲ ಕಜ್ಜಿ ಇರೆಗ್ಲ ಬಾರಿ ಮಾಹಿತಿನ ಕೊರಿಯರ್ ಸೊಲ್ಮೇಲೇನು ಪರಂದುಲ್ಲ ನಮ್ಮ ಟಿವಿ ಇಡೀ ಕೂಟದ ಪರವಾದ ಇಡೀ ಕುಟುಂಬದ ಪರವಾದ ಓಲೋಲ್ ಮಾತ ನಮ್ಮ ತುಳುಲೇರ ಕರ್ನಾಟಕದ ಕುಲುಲೇರ ಅತ್ತಂದ್ರೆ ನಮ್ಮ ದೇಶದ ಕುಲುಲೇರ ಮಾತಿರ್ಲ ನಮ್ಮ ಕುಲು ಪೊರ್ಲುಡ ಮಾತಿರ್ಲ ಒಟ್ಟಿಗೆ ಬದುಕಗ ಇನಿ ಬೈದಿನಂಚಿತ್ತಿನ ಸೀಕ್ ಖಂಡಿತವಾದ್ಲ ದೂರ ಆಗುನು ಒಂತೆ ಹೊರತು ಉಪ್ಪರೆ ಅವನ ಕೆಲವೇ ದಿನಕ್ಕೂ ಉಪ್ಪರೆ ಮಾತಿರ್ಲ ಎಡ್ಡೆಡೆ ಉಪಗ ಬಂಗ ಖಂಡಿತವಾದ್ಲ ಬೈದಿನ ಆ ಬಂಗಲಿಗೆ ಪರಿಹಾರನ ನಮ್ಮನೆ ನಾಡೋಡಾಪು ನಮ್ಮ ಆಡಳಿತ ವ್ಯವಸ್ಥೆಗೆ ಬೋಡ್ತಿನ ವ್ಯವಸ್ಥೆ ಮಲ್ಪೇರು ಪಂಪಿನ ವಿಶ್ವಾಸದೊಟ್ಟಿಗೂ ತೂಯಿನ ಪಾತೆರ್ನ ಕೇಂಡಿನ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಲೆ